ಲೋಕದ ಪೆರಿ ಉಂಡು ಮಲ್ತಿನ ಜೋಕುಳಾದ ಮೋಜಿ ಮೂರ್ತಿಲು ಸತ್ಯ ಧರ್ಮನು ಆದಿಯುಗಟು ಅಪ್ಪರಳು ತಾನುದಿತೆ ಪತ್ತಿನ ಕರ್ಪುರಿ ಮಧು ಕೈತವಿರನ ಕೊಪ್ಪು ನುಂಗದೆ ಮೇದಿನಿ ಶ್ರೀಹರಿ ಉದಿಪನ ಮಲ್ತಿದಿ ಶ್ರೀ ಹರಿ ಆ ಆ ಅಪ್ಪೆ ಉಳ್ಳಾಲ್ತಿಗ ನೀಟಪ್ಪ ಅಡ್ಡ ಬೂರೊಂಡೆ ಜಿಂಜಿನಂಚಿತ್ತಿನ ನೀರ ರಾಶಿದ ನಡುಟು ಮೂಜಿ ಮೂರ್ತಿಲ್ನ ಪುಟ್ಟಾಡು ಮೂವೆರುಳ್ಳಾಕುಲು ಎಂಕಲ್ನ ಉದಿಪನ ದಾಯಗಾಂಡು ಪಂಡದು ಎವ್ಬೆಪ್ಪು ದೆಪ್ಪುನ ಪೊರ್ತು ದಿಕ್ಕಿಜ್ಜಿ ದಿಸೆ ಇಜ್ಜಿ ಪಂಡದು ಅಕ್ಕ ಸೊಗೆ ಅಂಗೈನ ದೆರ್ತದ ನಟ್ಟಿನಡೆಗು ಅಪ್ಪೆ ಉಳ್ಳಾಲ್ತಿ ಉದಿತು ಬತ್ತದು ಎಂಕ್ಲೆಗ್ ಮೂವೆರೆಗ್ ಬೋಡಾಪುನಂಚೆತ್ತಿನ ಪುರಾಪು ಇಪ್ಪೆರೆ ಬೋಡಾಪುನಂಚೆತ್ತಿನ ಇಲ್ಲು ಐತೊಟ್ಟಿಗೆ ಬೆರಿಯರೆ ಬೋಡಾಪುನಂಚೆತ್ತಿನ ಕಜ್ಜೊನು ಕೊರಿಯರು ಉಂಡು ಮಲ್ಪುನಂಚೆತ್ತಿನ ಕರ್ತವ್ಯ ಅದು ಬೆರ್ಮೆರೆಗ್ ಜಬದಾರಿನ ಕೊರಿಯರು ನಂಡ ಆರು ಉಂಡು ಮಲ್ತಿನನು ಪಾಲನೆ ಮಲ್ಪುನಂಚೆತ್ತಿನ ಜಬದಾರಿ ವ್ಯಾಪಿಸೈನಂಚೆತ್ತಿನ ವಿಷ್ಣು ಎಂಕು ಕೊರಿಯರು ಆಯೆ ಉಂಡು ಮಲ್ತಿನಕ್ಕೆ ಮುಗಿತಲ ಮಲ್ಪೊಡತ್ತೆ ಐಕ ಬೋಡಾದು ಆ ಜಬದಾರಿನ ಉಳ್ಳಾಯಗ ಕೊರಿಯರು ಮೂವರುಳ್ಳಾಕುಲು ಎಂಕುಲು ಇಂಚ ಇತ್ತುಂಡ ಯಾರುವೋ ಅಪಗ ಈ ಲೋಕ ನಡಪೊಡತ್ತಾನು ಯೋಚನೆ ಮಲ್ತನಂಡ ಸರಿ ಎಂಕ್ಲೆಡು ಒರಿಯಾಯಿನಂಚೆತ್ತನ ಬ್ರಹ್ಮಗ ಒರುವರ ಎಲ್ಲ ಅಂತ್ರಟ ಬತ್ತಂಡು ನೆಕ್ಲ್ನ ಮೂಜಿ ಜನಟ್ ಯಾನೇ ಮಲ್ಲೆ ಪಣಪು ನಂಚೆತ್ತಿನ ಆ ಅಹಂಕಾರ ಬತ್ತು ನಂಚೆತ್ತನ ಪೊರ್ತುಡು ಭಾರೀ ಪೊರ್ಲುಡು ಚದಿ ಕಟ್ಟಿಯೇ ಈ ಚದಿನು ತುಯಿನಂಚೆತ್ತಿನ ಉಳ್ಳಾಯೆ ನಾರಾಯಣೆ ಆಯಿನಂಚೆತ್ತಿನ ನಿನ್ನ ಉಡಲದುಳೈ ಯಾನು ಸೇರುವೆ ಪನ್ನಡು ಎನಡ ಐಕ್ಯಾಯೆ ಆಂಡ ಚದಿ ಕಟ್ಟಿನಂಚೆತ್ತಿನ ಬ್ರಹ್ಮಗೆ ಇಂಚ ಚದಿ ಕಟ್ಟಂಡ ಯಾರಂದು ನಮ್ಮ ಉಳೈ ಏರು ಮಲ್ಲ ಪಣಪುನವಿನ ತೆರಿಯೋಡು ಪಂಡನ ಪೊರ್ತುಡು ಬ್ರಹ್ಮನ ಉಳೈಯಾನ ಪೊಗ್ಗುದು ತುಯ್ಯೆ ತಿರ್ಗಂಡ ದಾದ ತೂಪುನೆ ಬಂಗಾರದ ರಂಗಿಡು ಮೆಂಕುನಂಚೆತ್ತಿನ ಆಯನ ಉಳೈಡು ಮಾತವ ದೇವೆರ್ಕಲ್ನ ಕಲ್ಲ ಮೂಜಿ ಮೂರ್ತಿಲು ಎಂಕುಳ್ಳೋ ಸಕಲ ಚರಾಚರ ಜೀವಿಲ್ಲ ಆಯನ ಉಡಲ ಉಲೈ ಉಳ್ಳ ಆಂಡ ಏರ್ಲ ಚೈತನ್ಯಡಿಜ್ಜಂದಿನಂಚೆತ್ತಿನ ಪೊರ್ತುಡು ಇಮೆನ ಬಂಗಾರದ ರಂಗದ ಉಡಲನು ತೂದು ಇಮೆಗೊಂಜಿ ಎಡ್ಡೆ ಪುದರು ಕೊರಡು ಪಣದು ಪಿದೈ ಬರಡೊಂದು ತುಯ್ಯನಂಡ ಒರುಂಬ ಬಾಕಿಲಿಡು ಎನ್ಮ ಬಾಕಿಲಿನ ಮುಚ್ಚಿದು ತೀರ್ಥದ ಬಾಕಿಲನು ದೆತ್ತಿ ತೀರ್ಥ ಬಾಕಿಲ್ಡು ಬತ್ತದು ಆಯಗೊಂಜಿ ಪುದರಿಯಾನ ಕೊರಿಯನ್ನಂಡ ಬಂಗಾರದ ಗರ್ಭದಾಯೆ ಎಂದು ಪುದರು ಕೊರಿಯಡ ಆಯೆ ಎಂಕಲ ಒಂಜಿ ಪುದರು ಕೊರಿಯೆ ಅಧೋಕ್ಷಜೆ ತೀರ್ಥ ಬಾಕಿಲ್ಡು ಪುಟ್ಟಿನಾಯೆ ಎಂಕ್ ಮಿತ್ತುಲಾತ್ತು ತಿರ್ತುಲಾತ್ತು ಎಂಕ್ ಎಡ್ಡೆಲ ಹಾಳುಲ ಮಾಲಲ ಸರಿಯಿಂದಿದೆ ಗೆರೆ ತಂದು ಅವನಿಯಾನು ಮೋಕೆಡು ದೆತ್ತೊಂಡೆ ದಾಯಿಗೆ ದಾಯಿಗಂದು ಕೇಂಡ ನೀರ ಕಡಲಿಡು ಪುಟ್ಟಿನಂಚಿತ್ತನ ಎಂಕ್ ಎನ್ನ ಅಪ್ಪೆ ಒಲಿದು ಕೊರ್ನಂಚಿತ್ತನ ಜಾಗೆ ಒಂದು ಕೆಂಡ ಪೇರ ಕಡಲು ಪೇರ ಮನಸ್ಸದ ದೇವರಿಯಾನಾವುಡು ನಾಗಪಾಸಡಿಪ್ಪುನಂಚಿತ್ತನ ಯಾನು ಅವೆನ ಸರಿಯಾದ ತೂವಡು ಪಣದು ಗೆರತೆ ಅಂಚನೆ ಎನ್ನ ಉಡಲುದುಳೆಯ ಆಯೆ ಪೊಗ್ಗೊಂಡೆ ಎನ್ನ ಉಡಲುದುಳೆಯ ಆಯೆ ಪೊಗ್ಗುದು ಎನ್ನ ಸಗತಿನ ತೂದು ಆಯೆ ಎಂಕು ಶರಣಾದ ಬತ್ತೆ ಪುಟ್ಟುನವು ಪಾಲನೆ ಮಲ್ಪುನವು ಲಯ ಮಲ್ಪುನಂಚೆತ್ತಿನ ಮೂಜಿ ಸಗತಿಲ ಎನಡುಂಡು ಪಣಪುನವಿನ ತೆರಿಯೇ ಆಂಡ ಉಳಯಿಪೋಯಿನ ಅಯಗು ಒರಂಬ ಬಾಕಿಲ್ಲ ಯಾನು ಮುಚ್ಚಿಯೇ ಪಿದಯಿ ಬರ್ರೆ ಆವಂದಿನಂಚೆತ್ತನ ಪೊರ್ತುಡು ಅಪ್ಪೆ ಉಳ್ಳಾಲ್ತಿನಿ ಎನ್ನ ಗರ್ಭದ ಉಳೈಡೆ ಬಗತಡೆ ಸುಗಿತಿನಡೆ ಪೂವಳದ ಹೊರಟು ಬತ್ತದು ಪೂವಲ ತಾಮರೆಡು ಕುಳ್ಳುದು ಆಯಗ ದೇಕಿ ತೋಯಿ ನಡೆ ಅವಳು ಉಳ್ಳಾಲ್ದಿನ ದಯೊಟ್ಟು ಮಾಯ ಎಂಕ ಬತ್ತದು ಬತ್ತಿನಂಚಿತ್ತನ ನಿದುರೆ ಆ ನಿದುರೆಡು ಯಾನು ಎನ್ನ ಕೆಬಿಟ್ಟು ಬತ್ತನಂಚಿತ್ತನ ಕೆಲಂಬೇರಿನ ದೆತ್ತು ದಕ್ಕಿಯೇ ದಕ್ಕಿನಟ್ಟು ರಡ್ಡು ರಕ್ಕ ಸೇರು ಪುಟ್ಟಿಯೇರಿ ಮಧುಬಕ್ಕ ಕೈಟಬೆ ಪಣಪುನಂಚಿತ್ತನ ಉದರಡು ಬತ್ತೇರಿ ಆಂಡ ಆಕುಲು ರಡ್ಡು ಜನ ರಕ್ಕ ಸೇರಿನ ಯಾನು ಪುಟ್ಟ ಎನ್ನ ಅಂಡ್ಲ ಅಕ್ಲಿನ ಅಂತ್ಯ ಮಲ್ಪೊಡುನ್ನ ಅಂಡ ಎನರ್ದುಲಾ ಯಾರಂದೆ ಪೋಂಡು ಬೆರ್ಮೆರೆಗಲ ಬಂಗ ಕೊರ್ನಂಚಿತ್ತನ ಪೊರ್ತುಡು ಉಳ್ಳಾಲ್ದಿನೇ ಸುಗಿತಿನಡೆ ಉಳ್ಳಾಲ್ತಿ ಅಪ್ಪನೆ ಕೊರಿಯರು ಏರೇನು ಬಿರ್ದ ಬಿರ್ಸಾದಿಗೆಡು ಆಯನ ಅಂತ್ಯ ಮಲ್ಪೆರೆ ಆಪುಜೋ ಮುಗಿತಲ ಮಲ್ಪೆರೆ ಆಪುಜೋ ಐಕೆ ಬಿರ್ಸಾದಿಗೆಡು ಮುಗಿತಲ ಮಲ್ಪೊಡು ಪಂಡಿನಡೆ ಅಕ್ಲೆಗೆ ಬಾಸೆದೆ ತೊಂದು ಎನ್ನ ಜಕ್ಕೆಳ್ಳು ಕುಳ್ಳಾಡು ನೀರುದಾಂತಿನ ಕಲನೆ ಎನ್ನ ಜಕ್ಕೆಲು ಅಕ್ಕಲ ರುಂಡನು ರಟ್ಟಾಂಡ ಯಾರುವೋ ಅಕ್ಕಲ ಬುಳಿತೇರು ಎಂಕಲ ಪುರಾಪು ಈ ಲೋಕೊಡು ಶಾಶ್ವತವಾದ ಒರಿಯೋಡು ಪಂಡಿನಕ್ಕೆ ಮಧುನ ಮೇಧಸ್ಸಿಡ್ಲ ಕೈಟಬನ ಗಟ್ಟಿಡ್ಲ ಭೂಮಿ ಪಣಪುನವೇನು ನಿರ್ಮಾಣ ಮಲ್ತೆ ಅಂಚೆತ್ತಿನ ಭೂಮಿನ ನಿರ್ಮಾಣ ಮಲ್ತಂಡ ಯಾರುವೋ ಬೇರೆ ಪುಟ್ಟು ಮಲ್ಪುನಂಚೆತ್ತಿನ ಜಬದಾರಿ ಆರು ಕೊರ್ನವಿನ ಯಾನ ಪಾಲನೆ ಮಲ್ಪೊಡು ಲಯ ಮಲ್ಪುನಂಚೆತ್ತನ ಕರ್ತಾರಗಳ ಜಬದಾರಿ ಬೋಡು ಅಪ್ಪೆ ಉಳ್ಳಾಲ್ತಿ ಕೊರ್ನಂಚೆತ್ತನ ಜಬದಾರಿನ ಪೊರ್ಲುಡು ನಡಪಾವುಡು ಈ ಮೇದಿನಿಡು ಅಪ್ಪೆ ಉಳ್ಳಾಲ್ತಿನ ಮೈಮೆ ಅವು ಪೊರ್ಲುಡು ನೆಗತ್ತು ಬರುಡುತ್ತ ಐಕ ಬೋಡಾದು ಎಂಕಲ್ನ ಕಜ್ಜದಾದು ಐಕ ದುಂಬತ್ತ ಪಜ್ಜದಿ ಒಂದು ದುಂಬತ್ತು ಪೋಪೆ Oh! ಕಶ್ಯಪ ಬ್ರಹ್ಮನ 13 ಜನ ಬೊಡದಿಯಾರ್ಲೆಡು ಹಿರಿಯರಾಯನ ಎನ್ನಪ್ಪೆ ದಿತಿ ದೇವಿ ಕಿರಿಯರಾಯ ಆಯ್ನಾರು ಅದಿತಿ ದೇವಿ ಆ ದೇವತೆಲ್ಲಪ್ಪೆ ಎಂಕುಲು ರಕ್ಕಸೇರಿ ಪ್ರಾಯೋಡು ಎಂಕುಲು ಮಲ್ಲಾಂಡಲ ಸಿರಿ ಸಂಪತ್ತಿಡು ಆ ದೇವತೆಲು ಮಲ್ಲಾದು ಉಳ್ಳಿರಿ ಆಂಡ ದಾನವಲ್ಪನು ಏನ ಅಪ್ಪೆಗೆ ಒಂಜಿ ಆಸೆ ಆ ಸ್ವರ್ಗಲೋಕನು ಪಡೆಯುವ ನೋಡು ಪನ್ಪಿನ ಉದ್ದೇಶ ಐಕ್ ಬೋಡ ಅದೇ ಅವೇ ತು ರಕ್ಕಸೇರಿನ ಸ್ವರ್ಗಲೋಕ ಕಡಪುಡ್ದು ಕೊರಿಯರಿ ಆಂಡ ದಾನವಲ್ಪನು ಪಲ್ಲೆ ಆ ರಕ್ ದೇವತೆಲ್ಲ ಮೋಸ ಬಲಿಯಾದ ಯಮಲೋಕನು ಸೇರುಂಡೇರಿ ಅವೇರ್ದ ಪಕ್ಕ ಕಶ್ಯಪ ಬ್ರಹ್ಮ ಅಂಚನೆ ದಿತಿ ದೇವಿನ ದಾಂಪತ್ಯದ ಫಲವಾದ ಅರೆಗೆ ಅನ್ನ ಮಗಳಾದ ಪುಟ್ಟೊಂಡೆ ಮಾಲಿನಿ ಪನ್ಪುರ ಪುದರ್ ಇಂಕದ ಇತ್ತೇರಿ ಎನ್ನ ಜೀವನಡು ಒವೇ ರೀತಿಯ ಕೊರತೆ ಪರ ಬಲ್ಲಿ ಬಂದು ಗುರುಮಠಕ್ಕೂ ಕಡಪುಡಿಯರಿ ಗುರುಕೊಳ್ಳ ಬೋಡ್ತಿನ ಚಿತ್ರ ವಿದ್ಯೆ ಬುದ್ಧಿನ ಮಾತು ಕಲ್ತದೆ ಎನ್ನ ಅರಮನೆಯನ್ನು ಸೇರುಂಡೆ ಅರಮನೆಗೆ ಬತ್ತಿ ಬತ್ತಿಪುರಂಚಿನ ಪೊಡ್ತುಡು ಎನ್ನ ಅಪ್ಪೆ ಉಲ್ಲಿರಂದ ತುನಗ ಅಪ್ಪೆ ಅಂತಪುರ ಟುಲ್ಲಿರಿ ತರೆ ಕಂತ ಪಾಡ್ದ ಕಣನೀರು ಜಪಡ ಒಂದಿತ್ತೀರಿ ಅಪ್ಪಿನ ಪೂದು ಕೇಂಡೆ ದಾಯಿಗಪ್ಪೇರಿ ಕಣ್ಣ ನೀರು ಬಂದು ಆ ಪುರ್ತುಡು ಅಪ್ಪೆ ಒಂದು ಪಾತ್ರ ಬಂಡಿರಿ ಸ್ವರ್ಗಲೋಕನು ವಶ ಮಾಲ್ಪುಡು ಬನ್ಪುರ ಉದ್ದೇಶಡು ಅವೇತು ಜೋಕ್ಲೇನು ಕಡಪುಡಿಯೆ ಆ ಜೋಕು ಆ ಜೋಕ್ಲೇನೆ ಆ ದೇವತೆಲು ಮೋಸೋಡು ಕಿರಿದು ಬುಡಿಯರು ಪನ್ಪಿನ ಪಾತ್ರ ಪಂಡಿರಿ ಮನಸ್ಸಿಗೆ ಬೇನೆ ಬೇನೆ ಆಡು ಆ ಪುರ್ತುಡು ಯಾನ್ ಅಪ್ಪಡೆ ಒಂದು ಪಾತ್ರ ಕೇಂಡೆ ಅಪ್ಪೆ ರಕ್ಕಸರ ಕುಲ ಉದ್ಧಾರ ಅವಡುನಾಟ ಅವಕ್ಕೆ ಯಾನು ದಾನ ಮಲ್ಪೊಡೊಂದು ಕೆನ್ನಗ ಅಪ್ಪೆ ಒಂದು ಪಾತ್ರ ಪಂಡೇರಿ ಈ ಇತ್ತೇನೆ ಕಾಡುಗು ಪೋಲ ಬ್ರಹ್ಮದೇವಿಯರನ್ನು ಒಲಿಸಾದು ಮೂಜಿ ಲೋಕದ ಅದೇ ಶಾಪರಂಚಿತನ ಮಗನ ಪಡೆಯುವ ಬಲ ಅಂದ ಅಪ್ಪೆ ಪಂಡದ ಕಡ ಕುಡಿಯಿರು ಅಪ್ಪೆನ ಪಾತ್ರ ಕೇಂದು ಕಾಡು ಮಲ್ಲವನಿ ಕಾಡು ಬತ್ತುಂಕೆ ತಪಸ್ಸು ಆಚರಣೆ ಮಲ್ಪೊಡು ಐಕು ಬೋಡ ಅದು ಪರಪ್ರಂಚಿತನ ನೀರು ಮೀದಾಡು ದೇಹ ಶುದ್ಧ ಮಲ್ತದ ಆಂಡು ತಪಸ್ಸಿಗೆ ಬೋಡ ಏನಾಯ್ತದ ಜಾಗಲ್ಲ ತೂದಾಂಡು ತಪಸ್ಸಿನ ಆಚರಣೆ ಮಲ್ಪನ ದುಂಬು ಎನ್ನ ಬಗ್ಗೆ ಯಾನಿತ್ತು ಒಂದೇ ಯೋಚನೆ ಮಲ್ಪೊಡಾದ್ ಬತ್ತುಂಡು ಯಾನಿತ್ತು ತೂವರ ಎಂಚೋಲೆ ಪಲ್ಲಗೆ ಪೊರ್ಲು ಜಿಲ್ಜಿನ ಜವನತಿಗೆ ತನ್ನ ಮಲ್ಲಿಗೆ ದರ್ಜಿನ ರೂಪೋದಯ ಸಿರಿಗೆ ಜವನತಿಗೆ ಆಗ ಆ ಜವನತಿಗೆ ಯಾರು ತನ್ನ ಮಲ್ಲಿಗೆ ತಂಚಿನ ರೂಪದೈ ಸಿರಿಗೆ ಎನ್ನ ತನ್ನ ಮಲ್ಲಿಗೆ ತಂಚಿನ ರೂಪದೈ ಸಿರಿಗೆ ಜಿಂಜಿನ ಜವನತಿಗೆ ಅದು ನಾನು ಇಂಚನೇ ಪಿರ ಅರಮನೆಗೆ ಸೇರೋಲ್ಯಾ ಆಹಾ ಅಪ್ಪಿಗೆ ಒಂದು ಧೈರ್ಯದ ಪಾತ್ರ ಕೊಡ್ದು ಬೈದೆ ರಕ್ಕಸರ ಕುಲ ಉದ್ಧಾರ ಯಾನ ಮಲ್ಪೆ ಬಂದೆ ಅಂದೆ ಅತ್ತೆ ಹಾ ಎಂಕಲ ಗುರುಕುಲ್ಡ ಅಣಿಮಾದಿ ಅಷ್ಟ ಸಿದ್ಧಿಲೇನ ಅಭ್ಯಾಸ ಮಲ್ತಿನ ಕ್ಲೀಂಕುಲು ವಾ ಪೊರ್ತುಡು ವಾ ರೂಪ ಒಡನ ಮಲ್ತೊನಲಿ ತುಲೆ ಅಲ್ಲಿ ಬಾ ನೋಡ್ರ ರಾವೊಂದುಂಡು ಪಕ್ಕಿ ಆಯ್ತಾ ಆ ಪಕ್ಕಿ ಆವಡತ್ತೆ ಹಾ ಅತ್ತೆ ತುಲೆ ನೀರುಡು ಮೀನ್ ಮೀನು ಈಜು ಒಂದುಂಡು ಇತ್ತೆ ಮೀನು ಆವಡ ಪಂಡ ಮೀನು ಆಪೆ ಅವು ಊಲ ಬುರ್ಚಿ ಆಯ್ತು ಆ ಒಂಜಿ ಪ್ರಾಣಿದ ತಂಟೆಗೆ ಏರ್ಲ ಪೋಯರ ಬಲ್ಲಿ ಸುಲಾಭದ ಒಂಜಿ ಮುರ್ಗದ ರೂಪನ ಯಾನಿತ್ತೆ ಧಾರಣ ಮಲ್ಪೊಡು ಹೂವು ಅವಿತ್ತೆ ತುಲೆಗೆ ಅವೆಂಚಿನ ತೋಜುನು ಎರ್ಮೆನೆ ಅವು ಓ ಹೋ ಹೋ ತುಲೆ ಐಕ್ರ ಒಂಜಿ ಒಟ್ಟಾದ ಮೇಯೊಂದುಲ್ಲ ಆಯ್ತಾ ಅದಕ್ಕೆ ಏರ್ಲ ತೊಂದರೆ ಕೊರಪು ಜೀರಿ ಅತ್ತ ತೊಂದರೆ ಕೊಡು ನಾವು ಬುಡ್ಪುಲ್ಲ ಇಚ್ಚಿ ಅಪ್ಪಗಣ ಯಾನ್ ದಾಯಿ ತಡ ಬಲ್ಪುನು ಅವನ್ ಎರ್ಮೆ ಕೊಣ್ಣತಿ ಅಂಚಾದ ಎರ್ಮೆದ ರೂಪವನ್ನು ಧಾರಣೆ ಮಾಡ್ತದೆ ಬ್ರಹ್ಮದೇವರ ಕುರಿತಾದ ತಪಸ್ಸನಾದ ಪ್ರಶ್ನೆಗೂ ಉತ್ತರ ದಿಕ್ಕುಜಿ ಜ್ಞಾನದೃಷ್ಟಿಡು ತೂಪ ತೂಕ ತಪಸ್ಸಿನ ಮಲ್ಪನು ಮೊಲ್ಲ ಪಂಜಿಡು ಎರುವೇ ಬುಟ್ಟಾಡು ಎರುವೇ ಬುಟ್ಟಾಡು ಗೋನೆನೇ ಬುಟ್ಟಾಟಿ ಆತ ಮಾತ್ರ ಅತ್ತು ಯಾನು ಕೊರ್ನೆಂಚಿನ ಶಾಪಗು ಮೂಜಿ ಮೂರ್ತಿಲೆರ್ದಲ ಪರಿಮಾರ್ಜನೆ ತಿಕ್ಕಂದ ನನ್ನ ತಪಸ್ಸಿಗೆ ಈ ಜಾಗ ಒಂದು ಬೇತನೆ ಜಾಗನು ನಾಡೊಂದು ಮಹಾವಿರುಸೆ. ಪದಿನಾಲ್ಕು ಲೋಕನು ಬಿರಿಸಿ ತಾನ ದಾಳು. ಈ ಕೋಡಿಯೊಳಂದಿಜ್ಜಿ ತಾನೇ ಬಂಡ ಇತ್ತೆ ನಿನ್ನ ಬಂಜಿನ ಗೋಣವೇ ಪುಟ್ಟುವೆ ಪುಟ್ಟನು ಯಾರು ಪಂಡೆತ್ತ ತಾಯಿ ಪಂಡೆ ಅಂತ ಅರ್ಥ ಅಂಡ ದೇವೇರು ಪೂಜೆ ಮನಸ್ಸಾಕದ ಕಡೆಗೆ ಜೋಕರು ಗೊಬ್ಬೈನ ಕಡೆಗೆ ಎಲ್ಲರೂ ಭಾರೀ ಸಮಯ ತುಂಚಿ ಪೂಜೆ ಮಾಡ್ತಂದಿದ್ದ ಏನು ಗೊತ್ತು ನನಗೆ ಸುಪಾರ್ಶ್ವಕ್ಕೆ ಪರಪರ ಋಷಿ ಈ ತಪಸ್ಸು ಮಾಡ್ತಾ ಮುಲ್ಪ ಈ ಕ್ಷೇತ್ರ ಆಗ ಸರಿಯತ್ತಿ ಅಂಚ ತುಯ್ಯೆ ಏನು ದಿನ ತೂರಗ ಈ ಮುಲ್ಪ ಮಹಿಷಿ ರೂಪೊಡಿತ್ತ ಪಂಡ ಎರ್ಮೇಲೆ ರೂಪೋಡು ಅಂಚ ಅದು ಈ ಮಹಿಷಿ ಮಹಿಷಿ ರೂಪೊಡಿತ್ತಲ್ಲ ದಿನ ಬಂಜಿಡು ಮಹಿಳೆಯೇ ಪುಟ್ಟಾಡು ಶಾಪ ಕೊಡ್ತೀನಿ ನಾಯಿ ಆಯನ ಶಾಪನು ದಾಳವಲ್ತರ್ಲ ಸಾಧ್ಯ ಮೂರು ಪೂಜೆ ಮೂರ್ತಿಗಳ ಈ ಶಾಪನು ಪರಿಹಾರ ಮಲ್ಪೇಲೆ ಆವಂದೇ ಭವಾಡು ಭೂತ ಭವಿಷ್ಯತ್ತು ವರ್ತಮಾನ ಕಾಲದ ಮಾತಾ ಸ್ಥಿತಿಗತಿ ತೆರಿನ ಆಯನ ಶಾಪ ಐದು ದಾಳಾಮಲ್ತರ ಸಾಧ್ಯ ಇಜ್ಜಿ ಆ ಪ್ರಕಾರ ಈ ಮಹಿಷನೇ ಪೆದ್ದೊಡು ಆಂಡ ರಕ್ಕಸೆರನ ಕುಲನು ಮಾನದ ಎತ್ತರಗು ಆಯೇ ಗುಡೆ ಆ ಕೀರ್ತಿ ಉಂಡತ್ತ ಆ ಋಷಿಕನ ಶಾಪ ಉಂಡತ್ತ ಕಲ್ಲಡು ಬರೆಯಿನ ಬರವು ಮಾಜೇರ ಪೂಜಿ ಆಂಡಲ ಮಹಿಷೆ ದಾಂಡಲ ರೀತಿಲ್ಲ ಆಯೇ ಪುದರ್ ಕಲಪೆ ನಿಖಿಲ ಪುದರ್ ಒರಿಪವೇ ಒರಿಪವೇ ಒರಿಪವೇ. ಮನಸ್ಸಿಗೆ ಸಂತೋಷ ಆಂಡಿ ಮೂಜಿ ಲೋಕನು ಗೆಂದು ನಂಚಿತ್ರ ಬಗೆನ ಬಂಜಿಡು ಪುಟ್ಟುವೆ ಪನ್ಪುನ ಪಾತ್ರೆ ಬ್ರಹ್ಮದೇವರು ಪಂಡೇರಿ ಈ ಸಂತೋಷದ ವಿಚಾರನ ಯಾನ್ ಒತ್ತಿ ಸಂತೋಷ ಪಡಪುನತ್ತತಿ ಏನ್ ಅಪ್ಪೆಡ ಪನಡು ಪೋಪೆ. ಸೊಲ್ಮೇಲು ಅರಸು ಬರುಪುನಡೆಗೆ ಮಲ್ಲ ಎಂದು ಬರುಪಣ ಅರ್ಥವರ್ ಪುಜಿ ಆ ಮಲ್ಲದಿಗನಾಯ ಒರಿತನುಡು ಪಾತಾಳದ ಮಣ್ ಈ ಲೋಕಡು ಮಧುವನ ಬರ್ಪಣೋಜು ಊರುನು ಯಾನು ಕಟ್ಟಿಯೆ ವಿದ್ಯುನ್ಮಾಲಿ ರಕ್ಕಸೆರಡಿ ಒರಿ ರಕ್ಕಸೆರಡಿ ಒರಿಯಾದ ಒರಿಯರವಲ್ಲಿ ನಿನ್ನೊಟ್ಟು ಜನಕ್ಕಲಿತ್ತಿರ್ದಂಡವು ಕೂಟ ಗಟ್ಟಿಯ ಪುಣ್ಣು వండేರಿ ಐಕು ಬೋಡಾದೆ ಛಿದ್ರ ಛಿದ್ರವಾದಿತ್ತರಂಚಿನ ರಕ್ಕಸೆರನ್ನು ಪುರ ಒಟ್ಟು ಮಲ್ತೆ ಒಟ್ಟು ಮಲ್ತದೊಂಜಿ ಕಟ್ಟು ಕಟ್ಟಿಯೆ ಅಗಲ ಬಂಡೆ ಪಾತಾಳೋಡು ಉಚ್ಚುಲಿ ಪುಣದು ಕೆಲವರು ಅನ್ಪೇರಿ ಏತು ಸತ್ಯ ಅಂತ ಹಿಂಗೆ ಗೊತ್ತುಜಿ ಇತ್ತೆ ಪಾತಾಳೋಡು ಯಾನಿಪುಡು ಮಧುಬನ ಬರಣ ಊರು ಕಟ್ಟೊಂದು ಶೋಣಿತಾಪುರಡು ರಕ್ಕ ರಕ್ಕಸರ ಮೂಲಸ್ಥಾನ ಅಂದ್ ಅವು ಏತದಲ್ಲ ಗೊತ್ತುಜ್ಜಿ ಆಂಡ ಎನ್ನ ಜಾಗಿ ಎಂಕ ಮಲ್ಲೆ ಎನ್ನ ಜನಕ್ಕಲ ಎಂಕ ಮಲ್ಲೆ ಏರೆಗಳ ಒವ್ವುಲ ಕಡಿಮೆ ಆವಂದಿ ಲೆಕ್ಕ ಭಾರಿ ಪರ್ಲು ತೂವೊಂದು ಬೈದೆ ಅನ್ಯಾಯ ಪನ್ಪುನ ಈ ಮಣ್ಣಿಡಿಚ್ಚಿ ಅಧರ್ಮ ಪನ್ಪುನ ಜನಕ್ಕಲು ತೂತುಜೇರು ಅವು ತಾಯೇ ಆಳ್ವಿಕೆ ಭದ್ರತೆ ಹಿಡಿತರ ಮಾತ್ರ ಅವು ತಿಕ್ಕೆರೆ ಸಾಧ್ಯತೆ ಉಂಟು. ಎನ್ನ ಜೀವನೊಡಿಯಾನ ಮಲ್ತೊಂದು ಬೈದೆ ನಾವು ಆಸೆ ಅಪೇಕ್ಷೆ ದಾಲಜ್ಜಿ ಜನ ಸೇವೆ ಜನಕ್ಕೆಲ್ಲ ಸೇವೆ ಮಲ್ಪೋಡು ಇಂಕ್ ಐಕು ಬೋಡ ಅದು ಮಾತ್ರ ಎನ್ನ ಪೆಟ್ಟಿಗೆದೆಲ್ಲ ಇದೇನು ಬೆತ್ತು ಬಿದೇ ಬಾಡುಜಿಯಾನ ಎನ್ನ ಪೆಟ್ಟಿಗೆದವು ಎನ್ನ ಪೆಟ್ಟಿಗೆ ಇಪ್ಪೋಡು ಜನಸೇವೆ ಮಲ್ಪೆಯಾನ ಎಂತ ಜನಕ್ಕೆಲ್ಲ ಕೊಡತು ಕೊರದೇನೆ ಅಕ್ಲೆಗೆ ಪಿರ ಪಟ್ಟುಡಿಯಾನ ಭಾರಿ ನೆಮ್ಮದಿರುಳ್ಳೆ ಭಾರಿ ಸಂತೋಷ ಅವು ಹೇಳು ಹೇಳು ಖರ್ಚು ಮಲ್ದಿರಿ ಎಂಚಿನ ಮಾತ ಮಲ್ದೆ ಈತ ಖರ್ಚು ಮಲ್ತದಿಲ್ಲ ಇಂಚಿನ ಒಂದು ವ್ಯವಸ್ಥೆ ಮಲ್ದಿರತ್ತ ಎಂಕೊಂಜಿ ಯೋಗ ಸಿಕ್ಕಡತ್ತ. ನಮಸ್ಕಾರ. ಓ ಓ ಒಂಜಿ ಒಬ್ಬನಿ ಯಾರು ಮಲ್ಲ ಜನನೊಂಜಿ ತುಯ್ಯರು ನಂಚ ಪೋಪಿ ಇತ್ತೆ ಈ ಒಂಚಿ ಪೋಪುನುಗೆ ನಾನು ಯಾನಿತ್ತೆ ನಿಗಂಟು ಮಲ್ತಜ್ಜಿ ಒಂಚಿಗಂದು ರಟ್ ರಟ್ ನೈಟ್ ಉಳ್ಳೆ ಅವೇ ಮಗ ರಡ್ಡು ಓಡೋಡು ಕಾರದಿಡ್ಡ ಆ ಓಡ ಅಂಚಿಗೆ ಹೋಗ್ಬುಂಡು ಈ ಓಡ ಇಂಚಿಗೆ ಹೋಗ್ಬುಂಡು ಅಣ್ಣ ನಡುಟ್ಟು ಜಾಗ ಉಂಡೆ ನಡುಟ್ಟು ನೀರು ಮುರುಕುದು ಸೈಪ ತೂಕ ಮೀಂದೇರ ಹಾಪುಣ ತೂಕ ಮೀಂದೇರ ಹಾಪುಣ ತೂನಗ ಈ ಸೈತದ ನಿನ್ನ ಹುಣದೆ ಪೂಜಾ ಅವ್ವಲ್ಲಂಜಿ ಏರಲ್ಲ ದೆಪ್ಪ ಏರ ಇಂಜಿ ಬನ್ನ ಪುಣದೆ ಪುಣ ಮಲ್ಲ ಸಂಗತಿ ಅತ್ತಪ್ಪ ಪುಣ ಅಪ್ಪಣತ್ತು ಅತ್ತಾತ್ ಬದುಕದ ನಮದಾದ ಮಲ್ತ ಅಂದ್ವರ್ಮನು ಪುಣ ಏನ್ ಮುಕ್ಕಂದ್ ನೆಂತು ಈ ಪುಣಕ್ಕೆ ಏರ್ಲಜ್ಜೇರೆ ಅಯ್ಯೋ ಈ ಪುಣತ್ತೊಂಜಿ ಅವಸ್ಥೆ ಈ ಪುಣ ಇಂಚ ಯಾರ ಬಲ್ಲಿತ್ತಿದೆ ಈ ಪುಣ ಇತ್ತೆಲ್ಲ ಉಂಡೆ ಆದು ಜನಕ್ಕಲು ಬಂಡ್ರ ಬಲ್ಲಿ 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 ಆಯ್ ನಡೆದ ಹತ್ರ ಅತ್ತೆ ಈ ಕಿದಕ್ಕೆ ಪೊಗ್ಗಿಲೆಕ್ಕ ಪೊಗ್ಗಿಯ ಮಿತ್ತು ತೀರ್ತು ತುಯ್ಯ ಈ ತೀರ ನಿನ್ನ ಆತೆಗೆ ಪೋವೊಂದಿಲ್ಲ ಈ ಬತ್ತಿಂದಾಯಿ ಕೋಪನಾಯಿ ಬತ್ತಿಂದೆ ಅತ್ತತಿ ಯಾನಿಂದ ಕೇಳು ಈ ಕೋಪನಾಯಿ ಬತ್ತಿಂದೆ ಅದು ಯಾನ್ ದಾದ ಗೊತ್ತದೆ ನಿನ್ನ ದಾದ ಗೊತ್ತು ನದು ಯಾನಿಂದ ಕೇಂದ್ರಜಿ ದಾದ ಗೊತ್ತು ನಿನ್ನ ಯಾನು ಕೇಂದ್ರಜಿ ಯಾನು ಕೇಣ್ಣಕ್ಕೆ ಉತ್ತರ ಕೊರು ಪಾತೆರೊಡ್ಚಿ ಯಾನು ಕೇಣ್ಣಕ್ಕೆ ಉತ್ತರ ಕೊರು ಈ ಬತ್ತನ ಈ ನಿನ್ನ ಬಿದಾಡಿಯನ ಈ ಬತ್ತಿಂದಾಯಿ ಈ ಪೋಪಿಂದಾಯಿ ಉಂಟು ಹಾತೆರೊಡ್ಚಿ ಬಂಡತಾನ ಯಾನು ಕೇಳಿನ ಪ್ರಶ್ನೆಗೆ ಮಾತ್ರ ಉತ್ತರ ಓಡಾಯಿ ನಿತ್ಯ ಈ ಬತ್ತನ ಹಿಡಿಯಾಗ ಓಡೆ ಬತ್ತ ಬಾಯಿ ಬರ್ಬಿದ್ಯ ಮೆನಗೆ ಅಗತ್ಯತೆರೇನು ಬಾತೇರು ಪಾತೆರ ತೀರನ್ನಕ್ಕೆ ಕೆಲವರು ಬರೆದು ಒಡ್ಡು ನಾನು ಅದಕ್ಕೆ ನಾನು ಇದಕ್ಕೆ ಅಂದೆ ಅತ ಎಂಕ್ಲ ಇತ್ತಿತ್ತ ಅಂದಾಜಾಯ್ನೆ ಕೆಲವು ದುಂಬು ಕಂದಾಟ ಬರುತ್ತರಿಗೆ ಚಿಕೇನು ಅತ್ಯ ಯಾನು ಕೇಳು ಈ ಬತ್ತನ ಮತ್ತೆ ಈ ನಿನ್ನ ತೆಗೆ ಬಿದ್ದಡಿಯ ಈ ಬತ್ತ ನೋಡಿ ಕಿದೆಕ್ಕ ಅತ್ತೆ ಅರಮನೆತ ಚಾವಡಿ ಅರಮನೆತ ಚಾವಡಿಗೆ ಬತ್ತನ ಹೊರತುಗು ವ್ಯಕ್ತಿತ್ವ ದಿಂಜಿನ ಒಂಜಿ ವ್ಯಕ್ತಿ ಎತ್ತರದ ಪೀಠಡು ಕುಲ್ಲುದರೆ ಈ ತೂತನ ಜನ ಮೂಜಿ ನಾಲ್ ಜನ ಅಲ್ಲ ತುಯ್ಯ ಯಾನು ಜನ ಉಲ್ಲಿಕ್ ಅದು ಇಲ್ಲ ಕುಳ್ಳುದಾರು ಯಾನ್ ಇಂಚನ್ಯ ಎಂಕ್ ಬಂಡ ಒಂಜಿ ಮಲ್ಲ ಜನಟ ಪಾತೆರುಂಡು ಅಧಿಕ ಪ್ರಸಂಗ ಪಾತೆರು ನಿನ್ನ ಅಧಿಕ ಪ್ರಸಂಗ ಪಾತೆರ ಪ್ರಸಂಗಲ ಶುರುವಾತ ಅಧಿಕ ಪ್ರಸಂಗ ಪಾತೆರ ಬಣ್ಣನ ನಿಜಿ ನಿನ್ನ ಅಮ್ಮೆ ಪುಟ್ಟುಂಡೆ ದುಂಬು ಈ ಪ್ರಸಂಗ ಶುರು ಆತ್ರಿ ಹೊತ್ತೋ ಬಾ ಸೇವೆ ತೇವನ ಬಾಸದಾನೆ ನಂಗೆ ಹೂವಾಡದಾನೆ ಹಾ ಇಡಲ್ಲ ಯಾನು ಕೇಳಿನ ಪ್ರಶ್ನೆ ಗೊತ್ತಿಲ್ಲ ಈ ಬತ್ತಾನ ಬತ್ತೆ ಈ ಬಿದಾಡಿಯನ ಬಿದಾಡಿಯ ದಾಯಿ ಬಿದಾಡಿಯ ದಾಯಿ ಬತ್ತ ಪನಸುಕ ಪನೊಡ್ಸಿ ಶಕಯ ಈರ್ನ ತಪ್ಪತ್ತವು ಏನನ್ನು ಕಡಪು ನಾರ್ದಕ್ಕೆ ನೋಡಿತ್ತೇನೆ ಎನ್ನಾಲ ಇಂಚಿನಡಿಗೆ ಕಡಪುಡಿರತ್ತ ಈ ಇಡೆ ಬತ್ತನ ಮೂಲಿ ಜಾಗಿನ ಪುರ ತುಯ್ಯನ ತುಯ್ಯ ಜನಕಲಿನ ಪುರ ತುಯ್ಯನ ತುಯ್ಯ ಇನ್ನೊಂಜಿ ಸಭ್ಯರ್ನ ಸಭೆ ಎಂದು ಗೊತ್ತಾಣ ನಿಕ್ಕೆ ಗೊತ್ತಾಂಡಿ ಒಟ್ಟು ಬತ್ತದ ದಾದಾಣ್ಣ ಮೂಲು ಧರ್ಮ ಕೊರಿಯರ್ದು ತಿಂದದ್ದು ಬೇರೆ ಬೈದಿನಿ ತಿನ್ಪುಂಡ ಇಡೆಗೆ ಅರೋಡ ಅಲ್ಪ ಒಣಸು ತೆನಸುದ ವ್ಯವಸ್ಥೆ ಆಮೆ ಇಟ್ಟಿಜ್ಜ ಆಯ್ನ ಹತ್ರ ಯಾನ ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊರು ಇಂದು ಯಾನ್ ಮಾತಾಡೊಡ್ಚಿ ಈರ್ನ ತಪ್ಪತ್ ಏನನ್ ನೆಕ್ ಲೆತ್ತೆರೆ ತಾರ್ಡವಾತೆರುಡೆ ಅನಿ ಪಾತೆರೊಡ್ಚಿ ಪಂಡ ಪಾತೆರೊಡ್ಚಿ ಅರ್ಥತ್ತು ಬೊರ್ಚಂದನ ಮಾತೇರು ಆ ನಮಟವು ಇಜ್ಜತಿ ಅವಳ ಈರ್ನೆದುರು ಏರಲ್ಲವರಿ ಬೆರ್ಚಾಂದನ ಪಾತೇರುವೇನ ಅಗತ್ಯ ಇತ್ತಿನ ಮಾತೇರು ಅವಳ ಈರ್ಡ ಅಂದಪ್ಪ ಈ ಬೈದಿನ ಉದ್ದೇಶ ಎಂಚಿನ ನಿನ್ನ ತತ್ವ ಎಂಚಿನ ನಿನ್ನ ಮಹತ್ವ ಎಂಚಿನ ಒಲ್ಪರ್ದು ಭತ್ತ ದಾಯ ಪಾಡು ಪಾಡು ಓಪನಾಥ್ ಪಾಡು ದಾಯಂಬೆ ನನ್ನ ಕುಸಾಲ್ದ ಬೊಂಬೆ ಇಜ್ಜಪ್ಪ ನವರಾತ್ರಿದ ಬೊಂಬೆ ತಲೆಗೆ ತೋಜು ಅವು ಪಾತೇರು ತೀರು ಪಾತೇರು ಅಪ್ಪಣೆ ಯಾರು ಬೊಂಬೆ ತೀರ್ದು ಪಿದೆ ಬಾರ್ಲ ಗೊತ್ತು ಜತಿ ಇಂದು ಪಾತಾಳ ಅಂದ ಅನುಮಾನ ಓಡೆ ಬೈದೆ ನಿಮಗೆ ಗೊತ್ತು ಈ ಓಡೆ ಬೈದಿರಿ ಮರಲಿ ಅಣ್ಣ ಯಾರು ಮರಲಿ ಅಂತ ಕೈತಾಡೆ ಹೋಗು ಜೊತೆ ಬೊಕ್ಕ ಈ ಪಾತಾಳಗು ಬರ್ತದೆ ಪಾತಾಳದಾರಡನೆ ಇಂದು ಪಾತಾಳ ಅಂದು ಪಾತಾಳದ ಬಗ್ಗೆ ಈ ಪಾತಾಳದ ಬಗ್ಗೆ ವಿಮರ್ಶೆ ಮಾಡ್ತದೆ ಇಂದು ಪಾತಾಳನ ಇಂದು ಪಾತಾಳನ ಅಂದು ಕೇಂದ್ರ ಈ ಪಾತಾಳದ ಏನ ಈ ಪಾತಾಳಡು ಬಿಡ್ತಾನೆ ಒಂಜಿ 52 ಪಾತಾಳ ಇದ ಪಾತಾಳಡು ನಾಗೆ ಎಂದಿದ್ದೀರ ದುಂಬುದ ನಾಗೇನಾ ಆ ಒಂಜಿ ನಾಗನ ಪಾತೊಂದು ಏತ್ ಕಾಸು ಮಾಡ್ತೀನಿ ಅವು ಅತ್ತಿಯ ಮೂಲು ನಾಗೇನೆ ಇತ್ತೀನಿ ಇತ್ತೆಲ್ಲ ನಾಗೇನೆ ನಾಗ ಲೆಕ್ಕ ಇತ್ತೆ ಕೆಲವು ನಕ್ಕುರ್ಲುಲ್ಲ ಅಂಚ ಅದು ನಾಗಾಗ ದಿಂಜ ಮಹತ್ವ ಇಜ್ಜಿ ಎಂಕ್ಲೇಟ್ ನಾಗಾಗ ಭಾರಿ ಮಾತೋಂಡು ಭಾರಿ ಮಾತೋಂಡು ಎಂಕ್ಲ ವರ್ಷ ಬರ ಸಾಲ ಮಲ್ತಲ್ಲ ಬೇರು ಮೈಪು ಅವರು ನಮ್ಮ ಪಾತಾಳೋಡು ನಿಗಲ ನಾಗನ ಮಾತ್ರ ತೂತೀನಿ ಬೇತೆ ತೂತಾರ ಮೂಲ ಮಧ್ಯಾಹ್ನ ಬೇತೆ ತೂತಾರ ಬೇತೆ ಅಯ್ಯೋ ಬೇತೆ ತೂತಾರ ಬೇತೆ ನಾಗನ್ ತೂತು ಜಪ್ಪ ದನಿಕಲೆ ಒಂದು ಯಾನ್ ವಿಷಯ ದಾದ ಬೇಡ ಪಾತಾಳಡು ಮಧ್ಯಾಹ್ನ ಅಂದೊಂಜಿ ಊರುಂಡ ಈ ಪಾತರಚ್ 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 ವಿಷಯ ಎಂಕ ಪಾತಾಳ ಹೆಜ್ಜಿ ಪಾತಾಳ ವಿಷಯ ಒಂದು ಯಾನ್ ಬ ಈ ವಿಷಯ ಇಂದು ಯಾನ್ ಈ ವಿಷಯ ಇಂದು ಯಾನ್ ವಿಷಯ ಬರಿಯ ಯಾರು ಯಾರು ಬರ್ಬಿಡ ಒಂಜಿ ವಿಷಯ ಯಾರು ಬರ್ಬಿಡ ಒಂಜಿ ವಿಷಯನ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಏರಿಯೇ ಉರ್ದಿನ ಮಾಲ್ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಅಂದಿದ್ದೀರಾ ಉರ್ದಿನ ಮಾಲ್ ಗೊತ್ತುಂಡೇರಿಗೆ ಇತ್ತೆ ಈರೇ ಗೊತ್ತಿಪ್ಪ ನಾವು ಏನೇನು ಮಂಡಿ ಪಾತಾಳೋಡು ಮಧ್ಯಾಹ್ನ ಉರ್ದಿನ ಮಾಲ್ ಅಂಗಿ ಯಾನ ಐಕ್ಯಾನ ಬಾಕಿ ಯಾನ ಬಾಕಿ ಹಿಡಿತನಗಡ ಪಾತೇರು ಜೈಕ್ಯಾನ ಉಳಾಯ ಬೋತ್ವೆ ಹೋತ್ವನ ಏನು ಉಳಾಯ ಬೋತ್ವೆ ಅತ ಎಂಜಿನ ಏನೇನು ಮಣ್ಣಿ ಪಾತಾಳೋಡು ಮಧ್ಯಾಹ್ನ ಪನ್ಪನ ಒಂಜಿ ಊರು ಮಾಡ್ತದೆ ಅಲ್ಪತ ದನಿ ಕುಳಿತೆ ಉರ್ದಿನ ಮಾಲ್ ಮಧ್ಯಾಹ್ನ ಇತ್ತು ಮಧುವನ ಓ ಮಧುವನ ಮಧುವನ ಓದಿ ಜನಕ್ಕೆ ಮಧುವನ ಕುಲ್ಲುಗನ ಪನ್ನಿಟ್ಟು ಕುಲ್ಲುಗನ ಕುಳ್ಳುದು ಬಾತೇರ್ಕ ಮಧುವನ ಗೊತ್ತುಂಡ ಮಧುವನ ಗೊತ್ತು ಜತೆ ನೆಡ್ದುಂಬೋತಾನ ದೆಕ್ಕು ದುಂಬ ಅರ್ಪಣೆ ನೀರ್ದೆ ಈತ ಬಾತೇರುವೇನ ಏನ್ ದೆಕ್ಕು ದುಂಬು ಮಧುವನಕ್ಕೆ ಪೋತು ಇರ್ ಬೇತೇರಲ್ಲ ಮಧುವನದ ಯಜಮಾನನೇ ಯಾನು ಪಾತಾಳದ ದಣಿಕುಳಿಂಚನ ಬೊಕ್ಕ ಇಂಚ ನಿನ್ನೆ ಅಂಚತ್ತೆ ಅತ್ತಿಯ ಈರೆಂತುನದ ಈ ಎಂಜಿನ ಉದ್ದಿನ ಎಂಜಿನ ಉರ್ದಿನ ಮಾಲ್ ಎಂಕ ಈರೆಂಜಿನ ವಿದ್ಯುನ್ ಮಾಲೆ ಯಾನ ಐಕೆ ಯಾನ ಏರೇ ವಿದ್ಯುನ್ ಮಾಲೆ ಮಲ್ಲೇನು ಬರೆದು ಎಣ್ಣ ಮಾತ್ರ ಒಂದೇ ದುಡ್ಡ ನಿಕ್ಕು ಈತೆ ಯಾವನು ಎಂಕ್ಲೆ ಪೂರ ಬರ್ಚಿ ಬೋಡು ನಿಕ್ಕ ಅರ್ಧ ಬೋಡ ಈ ಏತಾಂಡಲ್ಲ ಪೂರೆಟ್ಲ ಹೆಚ್ಚಗೊಂಡು ಪುಣಿ ನಿಕ್ಲೆತ್ತ ನಮ್ಮ ಐತೆ ಪಿರವ್ರದ್ದು ಬಂಗೊಂಡು ಎಂಚ ಪಿರವ್ರದ್ದು ಬಂಗೊಂಡು ಪಿರವ್ರದ್ದು ಬಂಗೊಂಡು ಮೂಜಿ ನಾಲ್ಕು ವಾರದ್ದು ಅವಳು ಪುಡಿಯರ್ನಾಗ ಅಂದಾಜು ಆತನು ತಲಿಕ್ಲೆ ನಾನೇ ಮತ್ತೆ ಮನೆ ಬೆಜ್ಜಿ ಅವರಿಗೆಲ್ಲ ಕಾಲು ತಲಿಕ್ಲೆ ಯಾಕೆ ಬತ್ತನ ವಿಷಯ ಅವನು ಬೆಜ್ಜಿ ಅವೇನು ಫೋನ ಫಸೋ ತಲಿಕ್ಲೆ ಇಂದು ಯಾನ್ ಇರೇನಿದ್ದು ಏರಾತ್ರಿ ಏನಂತುವೇರ ಅಂದ ಏನಂತುವೇರ ಮಸ್ತ್ ಜನ ಬರ್ಪೇರಿ ಅವಕಾಶ ಕೊರ್ಪು ಜಾನ್ ದಯಬಂಡ ನಮ್ಮ ಮಾತರೆಲ್ಲ ತೂವೊಂದಿತ್ತು ಹಗುರಾಪಯ ಅದ ಕಂಡರೊಟ್ಟೆ ದುಣ್ಣ ಉಳ್ಳಾಗಲ್ಲ ಏನು ಹಗುರಾವಯ ಇದ್ದಂತ ಒಂತೆ ಹಗುರ ಆವೊಂದುಲ್ಲಾರ ಪಂಡ್ಯರು ಹೆಂಗೊತ್ತು ಜಿ ಸಪುರ ಒಂದು ಹಗುರ ಒಂದು ಉಳ್ಳೇರು ಅವು ಎನ್ನ ಆರೋಗ್ಯ ದೃಷ್ಟಿ ಆರೋಗ್ಯ ಸಂರಕ್ಷಣಾ ಕೇಂದ್ರ ಉಪಾಯ ಆರೋಗ್ಯ ಸೃಷ್ಟಿ ಅಂದ್ರೆ ಇಂಚನೆ ಅಪ್ಪಡಿ ಆರೋಗ್ಯ ಸೃಷ್ಟಿ ಅಂಡ ಸೃಷ್ಟಿ ಹಾ ಹಾ ಅಂಚ ತನಿಕ್ಲೆ ಯಾನು ಮಿತ್ರದ ಹತ್ತಿರತಿ ಮಿತ್ರದ ಮಿತ್ರದ ಆರೋಗ್ಯ ಎನ್ನ ಆರೋಗ್ಯ ಎನ್ನ ಆರೋಗ್ಯ ಕೈಯೊಂಜಿ ಸಮ ಯೋಚನೆ ಆಲೋಚನೆ ಸರಿಯಾ ನೇರ್ದು ಮಿತ್ತು ನೇರ್ದು ಮಿತ್ತು ನೇರ್ದು ಮಿತ್ತು ನೇರ್ದು ಮಿತ್ತು ಮೂಲಕ ಇದ್ದೆ ಬೆಚ್ಚೈ ಇದು ಬೆಚ್ಚೈ ಬೆಚ್ಚೈ ಐದು ಮಿತ್ತು ಬಾಯ ನಾನು ಐದು ಮಿತ್ತು ಸ್ವರ್ಗ ಎಬೆ ಯಾನ್ ಸ್ವರ್ಗವೇ ಮರ್ಲೊತ್ತಡು ಯಾನ್ ಇಂಚ ಬುಡಿ ಸೈತಲವೇ ಸ್ವರ್ಗದೇ ಆತ ಅತ್ತಪ್ಪ ಸ್ವರ್ಗದೇ ಆತಿ ಸ್ವರ್ಗದೇ ಬನ್ ಬನ್ ಬೂಳ ಕೊಡು ಗೋಡಿ ತಾಪುರ ಗೋಡಿ ಬಿಡು ಗೋಡಿ ಬಿಡ್ತಾರೆ ಉಳ್ಳಿರೋ ಗೋಡಿ ತಾಪುರ ಶೋಣಿತಾಪುರ ನಿಖಿಲಿಂದ ಸರಿ ಮಲ್ಪೋಡು ಎಂಕುಲು ನಿಖಿಲಿಂದ ಸ್ವೀಕಾರ ಮಲ್ಪುನ ಜನಕ್ಕಲು ಬೇತೆ ಸರಿ ಮಲ್ತದ ಎಂಗ್ಲು ಕೊರ್ಪುಡು ಒಂದು ಅಂಚಿನ ಉಂಡು ಒಂಜಿ ರಡ್ಡು ಎತ್ತೊಲ್ಲೆ ನಿಖಿಲು ನಿಖಿಲು ನೆನ್ನ ತೂವೊಂದಿಪ್ಪುಲಿ ನೆನ್ನ ತೂವೊಂದಿಪ್ಪುಲಿ ನಿಖಿಲು ಮೀಸೆ ಕೈ ಬಟ್ಟು ಎಂಕ್ಲು ಲಂಚ ಅಂದ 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 ಅಂದ್ರೆ ಗೊತ್ತಾದ್ಯಾ ಈ ತೆಂಜಿನ ಬಂಡಿನಿ ಯಾನ್ ಗೋಣಿತಾಪುರ ಬಂಡಿನ ಶೋಣಿತಾಪುರ ಸಾರಿ ಮಲ್ತ್ರೆ ಅನ್ನಚ್ಚ ಬಂಡೆರ ಅಂಚನಿ ಆರು ಸಾರಿ ಮಲ್ಪೇರು ಮಾತ್ರ ಆ ಬೊಕ್ಕ ಎನ್ನ ಬಗ್ಗೆ ಅಂಚೆ ಪಾನು ಎನ್ನ ಬಗ್ಗೆ ಅವಳು ಬಾರಿ ಪ್ರಚಾರ ಅಲ್ಪ ಎನ್ನ ಅಮ್ಮ ಬಂಡೇರು ಇವರು ತಿರ್ತುಬೋದಲ್ಲ ಅಂತ ಹೊಡಿಚಿ ಆ ಪೆಂಜಲ್ ಹುಷಾರ್ಲಿ ತೊಂದರೆ ತೋರ ಪುಡ್ಕೆನ ಅದು ತೋರೊಳ್ಳಿ ಎಡ್ಡೆ ತೋಡು ಅಪ್ಪನ ಕೊಡು ತೋಡು ಅದೇ ಏರ್ನಪ್ಪೇನು ನಿನ್ನ ಅಪ್ಪೇನು ಎನ್ನ ಪತ್ತಿ ಎಂಕ್ಲೆಗ ಊರು ನಂಜಿ ಮಾರಾಣಿಂದಿದ್ದೀರ ಅಂದ ರಕ್ಕಸರ್ನಪ್ಪ ರಕ್ಕಸರ್ನ ಅಮ್ಮ ಅಪ್ಪ ಅಪ್ಪೆ ಎನ್ನಾಂಡ ಅಪ್ಪೆ ರಕ್ಕಸರ್ನ ಅಮ್ಮ ಅಮ್ಮ ಆರು ಬಂಡೇರು ಆರು ಬಂಡೇರು ಒಂದು ಆರೆ ಬಂದಿ ಮಗಳು ಸುಮಾರು ಜೋಕು ಸುಮಾರು ಇತ್ತು ಆಯ್ತಾ ಕತೆ ಬಿಡ್ಕಣಮ್ಮ ಅಯ್ಯೋ ಒಂಜಿ ಪೊಣ್ಣುಲ್ಲ ಇಸೆ ಪಾತೆರ್ನ ಒಂಜಿ ಮೋನೆ ಅರಲ್ಲುನ್ನೆ ಸ ಇರ್ ನೆಟ್ಟು ಬಾರಿ ಮಲ್ಲ ಒಂತೆ ಅಧ್ಯಯನ ಮಲ್ದಾರ ಅನ್ನತಿ ಇದ್ಯಾ ಈ ಪಡುಪುಣ ಕೇಳಿನಾಗ ಎಂಗ್ ಓಡೆಗೋ ಒಂಜಿ ದಿಕ್ಕಿಗೆ ಪೋಯಿನ ಒಂಜಿ ಆ ದುಂಬುದ ಮಾತ ನೆಂಪಾಪ್ ನೋಡ ದುಂಬುದ ನೆನಪಾರ ಬರಬೇನವೆ ಅಂಚತ್ತು ಒಂಜಿ ಸಂಬಂಧ ಜಕ್ಕಟ ಜವಾನಿ ಎಂಚ ಜಕ್ಕಟ ಜವಾನಿ ಹಾ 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 ಇನ್ನೆಲ್ಲಕ ಬರಬೇಕು ಅತ್ತಪ್ಪ ಎಂತ ಇಪ್ಪತ್ತ ಒಂಜಾನ್ ಹಾ ಈರೆಗೆ ಏತಾಯಿ 26 ಇಂದು ಮೂಜರ್ಸು ದುಂಬುಳ ಬಂತಾರ ವಿದ್ಯುನ್ ಮಾಲಿಗೆ ಏತು ಅವೇ ಯಾನ್ ಈರ್ನ ವಿದ್ಯುನ್ ಮಾಲಿನ ಆ ವಿದ್ಯುನ್ ಮಾಲಿಗೆ ಎಂಕ ವಂಚಿಂಚೆ ನಿನ್ನ ಪುದರಂಜಬೆ ಏರ್ನ ನಿನ್ನ ಎನ್ನ ಚೆಂಬಾಸುರಿ ಚೆಂಬಾಸುರಿ ನಿನ್ನ ಅಮ್ಮೇರ್ನ ಅಮ್ಮೇರ್ನ ಕೊಡಪನಾಸುರಿ ಮಗನ ಅಂಡಾಸುರಿ ಬುಡದಿನ ಬುದಾರೆ ತಟ್ಟಾಸುರಿ ಮಗಲು ದುಬ್ರ ಈ ಪ್ರಸಂಗ ಇಜ್ಜಾವೆ ಒಕ್ಕಡಿದ್ದಿಲ್ಲ ಕೇಳೊಂದು ಬೋಪುಣ್ಯನ ಅದು ಸಂಸಾರ ಉಂಡ ಸಂಸಾರ ಅಪ್ಪೆ ಉಂಡು ಬಂಡ ಅಪ್ಪೆ ಬುಡೆದುಂಡು ಬಂಡ ಬುಡೆದುಂಡು ಮಗೆ ಉಂಡು ಬಂಡ ಮಗೆ ಎನ್ನಾತ್ ಬೊಕೆ ಇರ್ನ ಬೇ ಬೊಕೆ ಇರ್ನ ಮಗೆ ಉಂಡು ಅಂಡ ಉಂಡು ಅಂಡ ಎನ್ನಾತ್ ಏರೇನೆ ನೀ ಯೋತೊಂಡ ಆ ಯಾನ್ ದತ್ತೋಗದೆ ತೊಂಡಿ ಆ ನಾಯ ಕಡಪಡಿ ಅವು ಬಂಡ ಆರೆ ಒಂಜಿ ಪೊಣ್ಣು ಮಗನ್ ಇತ್ತೆ ಪ್ರಾಯ ಗೊತ್ತೇರು ಏಕ ಪ್ರಾಯ ಬರ್ಬಿಜು ಅತ ತಂದು ಆಯ ಕಾರ್ಯಕ್ರಮ ಬೇತ ಅವು ದಾ ಪೊಣ್ಣುಲು ಪ್ರಾಯಗ ಬತ್ತನೆ ಬರ ಪೊಂಜು ನಕ್ಲು ಸೇರು ಆಂಜೋ ನಕ್ಲತ್ ಐಕು ಪ್ರಾಯ ಬರ್ಬಿ ದಣಿಕ್ಲೆ ದಣಿಕ್ಲೆ ಓ ದಣಿಕ್ಲೆ ಮದ್ಮಲ ಐನೆ ಪ್ರಾಯ ಬರ್ಬಿ ಏ ಮಾ ಅಂದ ವಿಷಯ ಕಳತ್ತದವು ಅವು ಎಂಕ್ಲು ಆನೆ ಕಾರ್ಯಕ್ರಮ ಮುಗಿತದ ಬೊಕ ಈ ಬಂಡ ಪ್ರಾಯ ಬೈ ಬಂಡ ಪೊಣ್ಣು ಪ್ರಾಯಗ ಬರ್ತಾಳೆ ಅಂಚ ನಾನ ಈ ಊರು ಡುಂತೋಚಿ ಈ ಊರು ಬಿಟ್ಟು ಒಡ್ಡೆರೆ ಎಂಚಿನಂಜಿ ದುಷ್ಟತನದಲ್ಲ ಇಚ್ಚೆ ಅತ್ತೆ ಪ್ರಾಯ ಬತ್ತರ ಪೊಣ್ಣನ ಊರು ಬಿಟ್ರೆ ಬಣ್ಣ ಪೊಣ್ಣನತ್ತೆ ಪೊಣ್ಣಗ ಪ್ರಾಯದಲ್ಲಿ ಈ ಊರು ಬಿಡು ಏನನ್ನು ಬನ್ನಿ ನೀನ ಎಡ್ಡೆ ಬೇಲೆ ಎಡ್ಡೆ ಬೇಲೆ ಜವಾಂದಿ ಪೊಣ್ಣು ಲಾಯಿ ಬೆಟ್ಟಿಗೆ ನೀನ ಲೆಕ್ಕನ್ನ ಮೂರ್ಕೆರೆನ ಊರು ಬಿಡುದು ಬನ್ನುಡು ಅಬ್ಬಾ ಇನ್ನುಲ ಪನ್ಪುಣ ವ್ಯಕ್ತಿಯರಿಂದ ಪುಣೆ ಗೊತ್ತಾಂಡ ಅಂಚತ್ತಿ ನಿನ್ನ ಲೆಕ್ಕನ ಕಂದೋಡಿಲಿ ಇತ್ತಂದ ಓಡಿಯ ಪೊಗ್ಗು ಒಂದು ಮಂಡ್ರ ಸಾಧ್ಯ ಯಾನ್ ಅಂಚಿನ ಮನುಷ್ಯ ಅಂಚಾದಿದೆ ಬತ್ತಾನ ಯಾನ್ ಅಂಚಿನ ಮೂಲು ಪೊಣ್ಣುಲಿದ್ದಿ ಅತ್ತ ತನಿಕ್ಲೆಂದು ಅವು ಸೇತ್ತು ಪಣ್ಣ ಪ್ರಾಯ ಗೊತ್ತನ ಪಣ್ಣ ಒಂಜಿ ಮದಿಮೆ ಅವಚ್ಚ ಅಂಚ ಒಂಜಿ ಮದಿಮೆ ಅವ್ರು ನಂಡ ಸರಿಯಾಯಿನ ಯೋಗ್ಯತೆಗೆ ಸರಿಯಾಯಿನ ಜ್ಞಾನ ಕೊಡ್ತ ಅಂಚಾಗಲು ಬಾರಿ ನಾಡಿಯರು ತಲ ವಿತಲ ಸುತಲ ತಲ ತಲ ರಸ ತಲ ತಲ ಮುಟ್ಟ ಇತ್ತಿರ್ದು ಆಡಿಯ ಸ್ವರ್ಗ ಮುಟ್ಟ ನಾಡಿಯರು ನಾಡ್ದನಗ ಒರಿಯರಿಗೆ ಒಂಜೊಂಜಿ ಸರಿ ಇಪ್ಪುಜಿ ಕೈ ಸರಿತ್ನ ಕಾರು ಸರಿತಿ ಕಾರು ಸರಿತ್ನ ಕಣ್ಣು ಸರಿತಿ ಕಣ್ಣು ಸರಿತ್ನ ಬಾಯಿ ಸರಿಜ್ಜಿ ಮಾತಾ ಸರಿ ಇತ್ತಿನ ಕೆಲವದಕ್ಕೆ ಮಂಡೆನೇ ಸರಿ ಇಂಚ ಮಾತಾಡ ಆಕೆ ಈ ಮಾರ್ನ ಮುಖ ಪುಸ್ತಕಕ್ಕೂ ಈರು ನೆನಪಾಯಿ ಮುಖ ಪುಸ್ತಕ ಕೊಡ್ತು ಕೆಲವು ಮುಖ ಪುಸ್ತಕ ಕೊಡ್ಲ ಸರಿ ಪೂಜೆ ಏರೇರ್ನ ಭಾವಚಿತ್ರ ಏರೇರ್ನ ವಿಳಾಸ ಇಪ್ಪುಡು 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 ಯಾರ ಅಂಚಿನವರು ತಿಕ್ಕುಣ ಅಂತ ಅಂಚೆ ಈರ್ನ ಬಗ್ಗೆ ತುನಕ ಬಂದರೆ ಪಾತಾಳಡೋರು ಇಲ್ಲಿ ವಿದ್ಯುನ್ಮಾಲಿಂದ ಆಯಗಿತ್ತೆ ಸರಿ ಇಜ್ಜಿ ಇಜ್ಜ ಏರಿಯ ಅವಳು ನನ್ನ ಕೈಕಾಲು ಕೊಟ್ಟು ಮಾಡಿ ಈರೇ ಸರಿ ಸಾಮಾನು ಜಿಂದ ಸಮಾನತೆ ಸಮಾನತೆ ಇಜ್ಜಿ ಸರಿ ಸಮಾನತೆ ಇಜ್ಜಿ ಬೊಕ ಈರು ಇಂದು ಗೆತ ಬಾರಿಮಲ್ಲ ಶೆಟ್ಟಿಗಾರ್ ಗೆತ ಬಾರಿಮಲ್ಲ ಶೆಟ್ಟಿಗಾರ್ ಎತ್ತಿದೆ ಅದು ಬಾರಿ ಶಕ್ತಿಗಾರ ಅಂಚ ಅಲ್ಪನ ಬೆಟ್ಟಿ ಎಂಕ ಬೆಟ್ಟಿ ಕಮ್ಮಿ ಅಂತ ಹೌದು ನಾನು ತೂಡ ಹೋತ ಅಂಚ ಇಂದು ಈರಡ ಯಾಂದ ಈರಡ ಪಾತೆ ಒಕ್ಕಡೆ ಈರಲ್ಲಿ ಇಂದು ಲೆಕ್ಕರೊಂಜಿ ನಿಮಂತ್ರಣ ಕೊಡ್ತಾರೆ ಎದ್ದಿನ ಆಂತ್ರಣ ಏಕಾಡು ದಿಂಜಿ ಬಗಲು ಒಂದಿಲ್ಲ ಆಮಂತ್ರಣ ಲೆಕ್ಕವಲೆ ಬರೋ ಯಾ ಕೊರಿಯೇ ಏಕಡೆ ಕೊರಿಯೇ ಚೆ ಕೊಡ್ತಿ ಕೊಡ್ತುಜೆ ಮಾರೆ ಈರೆ ಕೊರೋರ ನೆನಪಾಪು ಜಿತ್ತೈತೆ ಮರಳು ಕಟ್ಟು ಕೊರು ಯಾನ್ ಯಾನ್ ಸತ್ಯ ಕೊಡ್ತೇ ಇದ್ದೆ ಕೊಡ್ತುಜಿದ್ದು ಅಣ್ಣ ಅಪ್ಪ ಯಾನ್ ಇದೆ ಮುಟ್ಟ ಕೊಡತ್ತೆ ಓಡಿ ಇದಾನು ಮೂಳೆನೆ ಬರ್ತನದೆ ನೆಟ್ಟು ಇಂಚೆ ಬರ್ತೀನಿ ಅಪ್ಪ ಓದೇ ಓದವು ಎರಡು ಏನು ನಿನ್ನ ಅಮ್ಮಡ ಸೊಂಟೊಳಜಿ ನಾವು ಓರೋರ ಎಣ್ಣವು ಎನದ ಓಲಿ ಪುಡ್ದು ಎಂಕೆ ಗೊತ್ತಿಪ್ಪುಜಿ ನಿನ್ನ ನಾನು ಬೇಲೆ ದೀತೀರ ಓಲುಗುಲ್ಲು ಇಜ್ಜಿ Oh, ಈತ ಬೇಕು ಬರ್ಕೊಂಡು ಬರ್ಕೊಂಡೇನೆ ಯಾರು ಕನಮನಸ್ಸು ಎಣ್ಣೆ ನಾಲ್ಕು ಎನ್ನ ಬಾಲೆ ಮಾಲಿನಿ ತಪಸ್ಸು ಮಾಡ್ತು ಬರ್ತಾರೆ ಆಲು ಪಡಿನೆಂಚಿನ ಆ ವರ ಪ್ರಕಾರ ಐನಾಥ ಬೇಗರಿಗೆ ಮದುವೆ ಮಾಡ್ಕೊಂಡು ತೀರ್ಮಾನಕ್ಕೆ ಬರ್ತೀನ ಯಾನು ಆ ಸಮಯಡು ಏರಿ ಏರಿಂದ ಆಲೋಚನೆ ಮಾಡ್ಕೊಂಡಾಗ ಮಧುವನದ ಅರಸು ಅಧಿಪತಿ ವಿದ್ಯುನ್ಮಾಲಿ ಪುನರಿಗೆ ಆರೇ ಮದುವೆ ಮನೆಯನ್ನು ಆಡುವಂತ ಉದ್ದೇಶಡು ಓಲೆ ಕೊಡ್ದು ದೂತನ ಕಡಪುಡ್ದೆ ಬೇರೆ ಬೈಕ್ ಎಡ್ಡೆ ಉಪಚಾರ ರಾಜವಂಶದ ಕಲೆಗೆ ವಾರೀತಿ ಉಪಚಾರ ಮಲ್ಪೊಡೊಂದು ಜನಕಲಿಗೆ ತೆರಿಪಾದ ಕೊರಿಯಾರು ಸರಿ ಪ್ರತ್ಯೇಕ ಪ್ರತ್ಯೇಕವಾದ ವ್ಯವಸ್ಥೆಯಲ್ಲಿ ಇತ್ತೇನೆ ಬಾರಿ ನೆಮ್ಮದಿ ಆಂಡಿ ವಿಷಯ ಓಲಡಿ ತೆರಿಯ ನನ್ನ ಐತೆ ವಿಮರ್ಶೆ ಮಲ್ಪುನ ಅವಕಾಶ ಹಚ್ಚಿ ಸಂತೋಷ ತಂದೆ ಭಟ್ರನ ಸಮಯ ಸರಿಯಾದ ಬರ್ತದೆ ಈ ಕೆಲಸ ಮದ್ದು ಕೊರಡು ಭಟ್ರು ಬಿಡ್ಚ ಬಾಡಿಗೆ ಹಾಕ ಅಯ್ಯೋ ಭಟ್ರು ಅಂತ ಮಾಡೋದು ಸರಿಯಾ. ಸ್ವಾಮಿ ಕೈ ಮುಗ್ಯಂಡೆ ದೇವರೆಡ್ಡೆ ಮಲ್ಪಡ ನಂಗೆ ಮಾತೆರೆಗಳ ಸಮಯಕ್ಕೂ ಸರಿಯಾದ ಮತ್ತು ಎನ್ನ ಮಗಳನ್ನ ಮದ್ವೆಗೆ ಸಹಕಾರ ಕೊಡೋದು ದಾರಮೈತು ಕೊಡ್ಕೊಂಡು ಕರ್ತವ್ಯ ನಾನು ಹಂಗಂದು ಯಾನು ಓಡೆ ಬಂಡಲ ಆಯ್ನತ್ತು ಬೇಗನೆ ಪೋಪಿನಿ ಇನಿ ಒಂಚೂರು ತಡಾನು ದಾನೆ ಬಂಡ ವಿಷಯ ತೆರಿಯ ಯಾನೊಂದು ಪೂಜೆ ಬೋದಿತ್ತೆ ಮೀದು ಬರೋಡು ಬಂಡದು ಬೆಂದೊಟ್ಟೆ ಹೋನಾಗ ಅವನು ಗುರ್ಕೇಡು ನೀರು ಇಚ್ಚಾಡು ಖಾಲಿ ಗುರ್ಕೆ ಮಾತ್ರ ಇತ್ತು ಏನ ಬಡದಿಲ್ಲಿತ್ತದು ಕೊಡಪನ ರಡ್ಡು ಕೊಡಪನ ನೀರು ಕಾಣ ಅಂದು ಬಂಡೆ ಹಾಲು ಎನ್ನ ಅಜ್ಜರ್ನ ಕಾಲದ ಗುವೇಲ್ದವಳಿ ಪರ ದಂಡೆಗೆ ಕಾರ್ದಿದ್ದು ಗುವೇಲ್ದಲ್ಲ ಐಪೂರಿ ಅಯ್ಯೋ ದೇವರೇ ಇನ್ನು ಎನ್ನ ಗ್ರಾಚಾರ ಬಂಡದ ಪ್ರಯೋಜನ ನನ್ನ ಬೊಬ್ಬೆಗೆ ಎಂಟು ಬೊಬ್ಬೆಗೆ ಎಂಟು ತೂನಗ ಮೊಲು ನೀನೊಂದುಲ್ಲೋನು ಮೊಲೆ ತೆಪ್ಪರೆ ಬಂಡದ ಯಾನು ಪುಟ್ಟಕಲ್ಲ ಹಾಕಿನಿ ಅಲ್ಲ ನೆತ್ತಿಗೆ ಬೋದು ಕಾರ್ದಿ ಇನಿ ಒಂಜಿ ಪುನ ಬೂರ್ದು ನನ್ನ ದೇವರದ ಇಂಟು ಒಂಜಿ ಬದುಕುದು ಬರ್ತೇನೆ ಆರೇ ಕಾತಿನಿ ಅನ್ನ ಆರೆ ಅಮಸಂಡು ಬರ್ರೆ ಬಂಡರು ದಾನೆ ಮಾಡೋದು ವಿಶೇಷ ಇದು ಜನಕ್ಕಳು ಪೂರ ವರಣೆ ಮತ್ತು ಸೇರ್ದೆ ಇರತ್ತ ದಾದಾ ಎಂಕಲ ಊರ್ದಕಲ ಮಾತಾಡೋಲ್ಲೇರಿ ಅನು ಪೂರ ನಮ್ಮ ಊರ್ದಾಕುಲೆ ನೆಟ್ ಪರ ಊರ್ದಾಕುಲೆ ಯಾರಲ್ಲ ಇಜ್ಜೇರನ್ ತೋಜು ನಿಂಕ್ ಪೂರ ನಮ್ಮ ಊರ್ದಾಕುಲೆ ಸರಿ ಸ್ವಾಮಿ ಎನ್ನ ಮಗಲ ಮಾಲಿನಿಗೆ ಮದ್ವೆ ಮಲ್ಪಿನ ತೀರ್ಮಾನ ಮಾಡ್ತದೆ ಈ ವಿಷಯ ಇದಕ್ಕೆ ತಿರುಪದೆ ಸರಿ ಅಂಚನ್ ಆನು ಬೊಚ್ಚ ಬೋಡು ಊರ್ದಾನು ಆಯನ ವಿದ್ಯೆ ಎಂಚಂಡು ರೂಪ ಎಂಚಂಡು ಕುಲ ಕುಟುಂಬ ಎಂಚಂಡು ಇಂದು ಪೂರ ನಮ್ಮ ಸುರುಕು ತೂವನೋಡು ಮಧುವನತ ಅಧಿಪತಿ ಪಂಡ ಯಜಮಾನಿ ಆಯನ ಮಗಲೇ ಮದ್ವೆ ತೀರ್ಮಾನ ಮಾಡ್ತದೆ ಓಲೆ ಕೊಡ್ದು ಪೂರ ನಿಘಂಟು ಪೂರ ಆತು ಪೂರ ನಿಘಂಟು ಆಗಿರ್ಬೇಕು ಏನಂದಾಯಲೆ ಸ್ವಾಮಿ ದಿಪ್ಪಣಲ ಬತ್ತ ಪೂರ ನಿಕ್ಕಲ್ನಾತಿಗೆ ನಿಕ್ಕಲ್ ಮಲ್ತೀನಿ ಹಿಡಿದು ಬಕ್ಕ ಇರ್ಬೇಕ ಏನಲ್ಲೇ ಪುನಃ ಅವು ಕೆಲವು ಕೂರುಡು ಪೂರ ಉಂಡಿಗೆ ಆಯೆ ಮೊಲೆನು ಓಕೆ ಅಲ್ಪನು ಮೋಲು ಆಯನ ಓಕೆ ಮಲ್ತದು ಬಕ್ಕ ಅಪ್ಪೆಮ್ಮ ಗೊತ್ತಾದು ಅಪ್ಪೆಮ್ಮೆ ಜೋರ್ ಮಲ್ಪನಾಗ ನಿಕ್ಕುಲು ಮದ್ವೆ ಮಲ್ತು ಕೊರ್ಚಾಡೆ ಎಂಕುಲು ಬಲಿಪೆ ಅಂದ್ ಪನ್ನಾಗ ಬಕ್ಕ ಅಕೇರಿಗೆ ಉಪಾಯ ಇಚ್ಚಂದೆ ಒಂದು ಈತ್ ಮಲ್ಲಂದೇನು ಪೂರ ಬರೆಯೋದು ಬಾರದು ನಾವು ಗುರು ಹಿರಿಯರಿತ್ತು ನಿಶ್ಚಯಿಸಿರ್ತೇವೆ ಆದ್ದರಿಂದ ನೀವೆಲ್ಲರೂ ಬಂದು ವಧುವರನ್ನು ಆಶೀರ್ವದಿಸಬೇಕಾಗಿ ವಿನಂತಿ ಮೊಗ್ಲು ಆತ ಬರೆದು ಬರ್ತಿಡ ಮೊಗ್ಲು ಬಲಿಪೆ ಸ್ವಾಮಿ ಅಂಚಿನ ನಡವಳಿಕೆ ನಮ್ಮ ಊರುಡು ಅಂಚಿನ ಇಚ್ಚಿ ಸುಸಂಸ್ಕೃತಿ ಯಾನ ಐಕೆ ಬನ್ನಿ ಮಾತಾಡ್ನಾಗ ಅವು ಬೇತೆ ಊರ್ದಾಗಲು ಮಣ್ಣಿನ ನಿಘಂಟವಾಗಿ ಐಕೆ ಸರಿ ನಮ್ಮ ಊರು ಅಂಚಿನ ಊರು ಈತೋರ್ತು ನಡತಿಜಿ ನನ್ನ ನಡಪೆರ್ಲಜ್ಜಿ ನನ್ನ ಬೊಕ್ಕ ನಡತನ ನಮ್ಮ ಜವಾಬ್ದಾರಿ ಖಂಡಿತ ಸ್ವಾಮಿ ಮಧುವನತ ಒಲ್ಲೆ ಜವನಿ ಒಲ್ಲೆ ತಿರುಗಲೆ ತಿರುಗಲೆ ಸರಿ ತಿರುಗಲೆ ಒಂಬೇನಾ ಮೇಲಕ್ಕೆ ತೋಜ್ವೇನೆ ಅವೇ ಎಂಬೆ ನಮ್ಮ ಪೊಣ್ಣಗೆ ತಲೆಂಬಾವ ಬೆಂಬೆಲ್ಲೇ ತೋಬಾಯಿದ್ದೀನಿ ಲಕ್ಕ ಬೊಗ್ಗು ಆಯ್ ಕೂಡ ನಿಲ್ಕು ತೂಪೆ ಕೂಡ ದಾದ ಬಟ್ಟೆ ದಾದ ಮಾತಿರ ಬರೀರಿ ತಿರುವಳಿಕೆ ನೀರಂತೆ ಮಾತಿರ ದಾದಾ ಕೂಡ ತಿರ್ಲಿ ಸರಿ ತಿರ್ಲಿ ದತ್ತಗ ಬಲತ್ತಗ ಬಲತ್ತ ತಿರ್ಲಿ ಅರ್ಧ ಅರ್ಧ ಇತ್ತೇನೆ ಕುಲ್ದಿನ ಅರ್ಪಣೆ ಕತ್ತೆರ್ ಸಾನೆ ಕೊರನುಲ್ಲಿ ಅವು ಅರಸುನ ಲಕ್ಷಣ ಗಾಂಭೀರ್ಯ ಅನ್ನಂದು ಪಾದಕ್ಕೆ ಒಂಚೂರು ಅಹಂಕಾರ ಉಂಡ ಒಂಜಿ ನಮ್ಮ ರಾಜ್ಯದ ಕುಲೋಪುರೈತರು ಬಣ್ಣಗ ಲಕ್ಕದು ಆರ್ನ ಕಾರು ಕೊಂಚ ಅಡ್ಡ ಬುರ್ದು ಒಂಜಿ ಆಶೀರ್ವಾದ ಗಿತ್ತೊಡು ಬಂದ್ಬಿನ ಒಂಜಿ ಸಾಮಾನ್ಯ ಒಂಜಿ ಪ್ರಜ್ಞೆ ಲಜ್ಜೆ ಬ್ಯಾಗ ಒಂಜಿ ಜವನೇರೆ ಅಂತ ಬಣ್ಣಗನೇ ತಯಾರಾದ ಬರ್ಪಿನಿ ನಾನೇ ಹುಷಾರಲ್ಲ ಹುಷಾರದಿಂದ ಜೊತೆ ದಿಪ್ಪು ಜನ ಜೊತೆ ದಿಪ್ಪು ಜನ ಉಸಾರುಜ್ಜನೆ ಕೇಳನ ನಮ್ಮ ಒಂಜಿ ಕಟ್ಟು ಕಟ್ಟಲೆವು ಆಮೇಲೆ ಅವರಿಗೆ ಉಸಾರಿಜನೆ ಜೊತೆ ಉಪ್ಪೇರು ಮೂಲವರಿ ದಮ್ಮು ತೆಮ್ಮದಾರ್ ಜೊತೆ ಉಪ್ಪೇರು ಮೇರೆ ಒಂಜಿ ಮಾತ್ರ ನಿಂಗೆ ನಂಗೆ ಕೇನು ಬರದೆ ಆರ್ಡ ಕೇನು ಆರ್ಲ ಕಷಾಯ ಬರಂದುಲ್ಲೇರು ಮೇರೆ ಆರ್ಡ ಕೇನು ಎಂತ ಉಸಾರುಲ್ಲಾರ ಅಂದು ಕೇನು ಒಂಜಿ ಕ್ರಮ ಆತೆ ಅವು ಪಂಡಿತರ್ನ ಅವ್ರ ಜೊತೆ ಇಪ್ಪುನಾಗ ಅಂದು ಇನ್ನು ಮದುವೆದ ಮಂಟಪ ಅವೇ ಕೇನು ಒಂಜಿ ಕ್ರಮ ಬನ್ನಿ ಮಂಟಪ ಒಂಜಿ ಕೇನ್ನಾಗ ಓಲ್ಪಲ ಕೇನೊಲ್ಲಿ ಚಿರನೇ ಮಂಟಪ ಸ್ವಾಮಿ ಮರ್ಯಾದೆ ಪ್ರಶ್ನೆ ಯಾರು ಪುರೋಹಿತ ಅಲ್ಲೇ ಏರೊಂದು ತೆರಿಯಂದೆ ಮಾತಿರ್ನಪ್ಪ ಯಾವ ಮಗ ಯಾವ ಮಗ ಯಾವ ಮಗ ಒಂದು ವಿನಯನೇ ಮಾರಿ ನಮ್ಮ ಬಾಯಿಡ್ದು ಒಯ್ತು ಕೊರ್ಪಿ ನಿನ್ನೋಡು ಮೇ ಪಾತಿರ್ನಾಗ ತುಂಬುದ ಕೆಲಸ ಮಾಡಕ್ಕೆ ಪೊನ್ನಡ ನಮ್ಮ ಅಭಿಪ್ರಾಯ ಕೇಂದನ ಕೇನಂದೇ ಬೇಕು ನಮ್ಮ ಮದ್ಮೇಲೆ ಪುನಃ ಸರಿಯಾ ಪುನಃ they ಪಂಡ ಹಾಲು ತುಂಬಿ ಏರಿಗಣ್ಣ ಪಾತ್ರೆ ಕೊರದ್ದು ಇರ್ಬೇಕು ಅಂಬೇನ ಮದ್ಮೇಲೆ ಕೊರ್ನಾಗ ಅವು ಬೇಗು ಗೊತ್ತಾದು ಬೇವಲನ್ನ ಬಲ್ದೆ ತೊಂದ್ಬೋದು ಗೋಂಕದ ಪಾಡಿ ಬಲ್ದೆ ತೊಂಡೆ ನಮ್ಮ ಕುಟುಂಬ ಕೊಂಚ ಪುತರ ಆಳತ್ತೆ ಅಂಬೇದೆ ತಾನೇ ಅಂಚಿನತ್ತೆ ಆಯ್ ಬಲ್ಲು ಏರಿಗಳ ಕೊರುವೆ ಆ ಪ್ರಶ್ನೆ ಬಿಟ್ರೆ ಮದ್ಮಲ್ನ ಅಪ್ಪೆ ಯಾನು ಅಂದು ಅಂದೆ ಅಂದು ಯಾನು ಮೊನ್ನೆ ಕೂಡ ಮಗಳ ದಿನಕ್ಕೇನು ನಾ ಮದ್ಮೆ ಅಪ್ಪಿನ ಅಪ್ಪೆತ್ತಕ್ಕೆ ಮಗಳತ ವಿಷಯ ಅಂದು ಅಂಜದ ಕೇಳ ಅಂದು ಹಾ ಓಡ ಈ ಪುಣದುತಾನ ಮಾರ ಪುಣದುತಾನ ಇಜ್ಜಿ ಬಗ್ಗೆ ಕರ್ಮಕ್ಕೂ ಮದ್ಮೆ ಅಪ್ಪಿನ ಗೊತ್ತೊಂದಿನ ಅಪ್ಪೆಂತ ಗೊತ್ತಾಪಡಿ ಈ ಮದ್ಮೆ ಅಪ್ಪಿನ ಅಪ್ಪೇನ ಮಗಳೇನ ಮಗಳೇನೆ ಏನಪ್ಪ ಲಕ್ಷಣ ಕೇಳರಿ ಅಪ್ಪೇನ ಅಪ್ಪೆಗ ಗೌರವ ಕೊರಿಯೆ ಅನ್ನ ವಾಸ ಭಾವದಾರ ನಮ್ಮನೆ ತೆರಿಗೆಂದು ತೂನಗರೆ ಗೊತ್ತಾಪನ ಅಪ್ಪಿ ಮಂಟೆ ಗೌರವ ಮೋನಿ ತೂನಗರೆ ಪಣ್ಣ ಅಪ್ಪಿಗೆ ಪಣ್ಣ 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 ಎಂಚ ಪೊಣ್ಣೆಂಚ ಅವನಿಂದ ಬೆರಿಯ ಬರಿಯ ತಯಾರಾತಿನ ಬೆರಿನ್ ತೂಲ ಹೊಣ್ಣೆ ಹಚ್ಚಿಯಾನು பொண்ணு சொன்னு மோனே தோஜாலே ತಿರ್ಗಾವ್ ಮೋನೆ ತಿರ್ಗಾವ್ ಮೋನೆ ತಿರ್ಗಾವ್ ತಿರ್ಗಾವ್ ಏ ಒಂಜಿ ಕೂಲಿ ಒಂಜಿ ಲಕ್ಕು ಪೊಂಕು ಇದು ಆವತ ಆನೆ ಆವತ ಏನು ಅಪ್ಪಿಗೆ ಒಪ್ಪಿಗೆ ಆಟ ಇಂಕ್ಲು ಒಪ್ಪಿಗೆ ಹಾ ಸರಿ ಅವು ಗಂಟೆ ನಮ್ಮ ಒಂಜಿ ಕ್ರಮ ಜಯಪಂಡ ಅಪ್ಪೆಮ್ಮನು ಮೀರ್ದು ನಮ್ಮ ವಾವ್ಯವರೆಲ್ಲ ಮಲ್ಪೆರೆ ಬಲ್ಲಿ ದಯಪಂಡ ನಮ್ಮನ್ನು ತಾಂಕದು ಮಲ್ಲ ಮಲ್ತು ಕೊರ್ನೆ ಅಪ್ಪೆಮ್ಮೆ ಒಂಜಿ ಪೊಣ್ಣನು ವಾನಾಗ ಮದ್ದೆ ಮಲ್ತು ಮಲ್ತು ಕೊರಡು ಬಂದ್ಬಿನ ಅಕಲಿಗೆ ನೆನಪು ಪೂಜಾ ಅಪ್ಪ ಜೋಕಲ್ಲ ಏಳಿಗೆನೆ ಎಡ್ಡೆತನನೇ ಅಪ್ಪೆಮ್ಮೆ ಬಯಸುನತ ಅಂಚಾದ ಪೊಣ್ಣು ಬಂಡಿನ ಪಾತ್ರ ಸತ್ಯ ಅಪ್ಪೆ ಅಪ್ಪನಾಗ ಒಪ್ಪಿಗೆ ಅಂಡ ಎಂಕ್ ಒಪ್ಪಿಗೆನೆ ದುಮ್ಮದ ಕಾರ್ಯಕ್ರಮದಲ್ಲಿ ಯಾ ಪೂತವಾಲೆ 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 ಈ ಜೀವಮಾನ ಹೊಸತ್ತು ಮದ್ದ ಮೇಲೆ ಕಮಲ್ ಕೋತ ಮಾರ ಎಂದಿದ ಎನ್ನ ಪುಣಕು ವಾಡ್ರೆ ಮತ್ತಿನ್ನ ಅಲ್ಲೇ ಒಣ್ಣನಿಗೆ ಗಿಲಿ ವಾಡ್ರೆ ಆ ಆ ಏ ಲಕ್ಷ್ಮೀ ಸುದಿನ ದೇವತಾರ ಬಲಂ ಚಂದ್ರಬಲಂ ದೇವ ವಿದ್ಯಾಬಲಂ ದೈವಬಲಂ ತದೇವ ಲಕ್ಷ್ಮೀಪತಿ ದೇಂದ್ರ ಸ್ವರಾಮಿ ಮುಖಾನುಡಿ ಮಾರೆ ಹಾಕೆ ಪಾಡಿ ಮಾರಿತಿ ಪಾಡು ಪಾಡು ಪಾಡಿ ಅಲ್ಲ ಕೆಕ್ಕಿಲಿಗೆ ñakk ñay ñakk ñay ಬಲ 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 ಅವು ಬೇಕ ಕುಯ್ಯು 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 ಮತ್ತೆ ಬೇಕ ಈ ಒಳಗೆ ಅವ ಗಡಿ ಬಿಡಿ ಬರ್ಬೋದು ಅದು ಬೇಡತ್ತ ಮದ್ವೆ ಬಿಡಿ ನನ್ನ ಕರಿಮಣಿ ಏರಿ ಕಟ್ಟುನ ಯಾರು ಕಟ್ಟುನ ಲೇ ಆ ನಾಲ್ಕು ಜನ ಸೀರೆ ತುತ್ತಿನ ನಾಲ್ಕು ಜನ ಪುಂಜು ಲಕ್ಕದ ಬರ್ತದೆ ಒಂಜಿ ಕರಿಮಣಿನ ಒಂಜಿ ಸೀರೆ ತುತ್ತಿನಾಗಲೇ ಉಪ್ಪುನು ಕೆಲವರಿಗೆ ಸೀರೆ ತುತ್ತರೆ ಪುರುಸೊತ್ತಿಜ್ಜಿ ಆಯ್ತು ನೀವು ವಾದ್ಯದ ಚೀರ ಬಾಡೊಂದು ಬರ್ತದೆ ಆ ನೀರುಳ್ಳಿದ ಗೋಣಿಲ್ಲ ಕಂಕನೆ ಬಾಡೊಂದು ಬರ್ತದೆ ಎತ್ತರದ ಮುಟ್ಟುನು ಬಾಡದು ಪರಬುಲ್ಲಾಕಲ ಕುಜಲ್ ಕಪ್ಪು ಮಲ್ತೊಂದು ಇಂಚ ಪೋಯರ್ಡ ಇಂಚ ಪೋಯರ್ಡ ಪುಂಜವುಲೇರು ಜವಂದಿಲೇರು ಪರಬುಲೇರು ಗೊತ್ತಾಗುದು ಇಲ್ಲೇ ಕೆಲವರೆ ಪುಂಜನಾಗ್ಲೇ ತುಂಡು ಆಪುಜ ಇದೇನಾ ಪೊಡಿ ಮಾಡ್ತದೆ ನೀರು ಕಲಾಟ ಬರಲ್ಲ ಕಾಣಲಿ ಅರೆ ಅಲ್ಲ ಕೆಕ್ಕಿಲಿ ಪಾಟ್ರೆ ಕಟ್ಟರೆ ಮಾಂಗಲ್ಯಂ ತಂತು ನಾನೇ ಮಮ ಜೀವನ ಹೇತುದ ಕಂಠೆ ಬಂದ ವಿಷಮಿಗೆ ಯಾ ಜೀವತಂ ಶರದ ಶತ ಕೈವತ್ತು ಕುಲ್ಲು ಕೈವತ್ತು ಕುಲ್ಲು ಆರತಿ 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 ಪುತ್ತವ ಆರತಿ ಆರತಿ ಸರಿ ಬರ್ತಾರ ಬಂಗೋಡಿ ಕೊಟ್ಟುಂಟು ಆರತಿ ದೇರು ಫುಲಯ ಮಧುಮಲೆ ಆರತಿ ದೇರು ಫುಲಯ ನಿಕ್ಕ ಪದ್ಯ ಬರೀತಿದ್ದೀರ ಸ್ವಾಮಿ ಕರಿಮಣಿ ಕಟ್ಟದ ಊತಮಾರೆ ಪಾದ ಕರಿಮಣಿ ಮರ್ಮಣ ಕಟ್ಟದ ನಾನು ದುಮ್ಮುದೇ ಕೆಲಸ ಇದ್ದೀರ ಮನೇಲಿ ನಾನು ದುಮ್ಮುದೇ ನಿಜವಾಗ್ಲೂ ಸಪ್ತಪದಿ ದುಂಕೊಡಿದ್ದೇನೆ ಅವು ಪೊರ್ಚಿ ಮಾಡಿದ್ರೆ ಈಗ ಮುಗಿ ನಮ್ಮ ರಕ್ತ ಸೇರಿದ ಒಂದು ಮೇತ ಬಲೆ ಬಲೆ ಮಗ ತುಂಬ ತುಂಬ ಮಾತೆಕ್ಕಲ ನಮ್ಮ ಕೊರ್ತಿತ್ತೊಂದು ಹೋಂಡ ನಾನು ಹೊರ್ತು ನಾಲರತ್ತಿಂದ ಮುಗಿಯಂದು ಸೇರಿದಿನ ಬಂದುಲೆ ಸೇರಿದಿನ ಬಂದುಲೆ ಮೆಗ್ದಿ ಬಲಿಯಲ್ಲೇ ಮೆಗ್ದಿ ಬಲಿಯಲ್ಲೇ ಮಾತಾ ನಮ್ಮ ಕುಟುಂಬಸ್ಥರೇ ಮಾತಾ ನಮ್ಮ ಕುಟುಂಬಸ್ಥರೇ ಇನಿಯಾನು ಇನಿಯಾನು ಕಂಡನಿಲ್ಲಡೆ ಪೋಂದುಲ್ಲೆ ಕಂಡನಿಲ್ಲ ಪೋಂದುಲ್ಲೆ ನಿಕುಲ್ ಮಾತಿರಲ್ಲ ನಿಕುಲ್ ಮಾತಿರಲ್ಲ ಕೈದಿರ್ತು ಆಶೀರ್ವಾದ ಮಲ್ತದು ಕೈದಿರ್ತು ಆಶೀರ್ವಾದ ಮಲ್ತದು ಕಡಪುಡು ಬಂದು ಕೇಳೋದಿಲ್ಲ ಕಡಪುಡು ಬಂದು ಕೇಳೋದಿಲ್ಲ ಉಂತಲೆ ಬಕ್ಕ ಬಟ್ಟಿಗೆ ಹರಿತೇನೆ ಬಲ್ಲೆ ಬಲ್ಲೆ ಇರು ಬಲ್ಲೆ ಇರು ಬಿನ ಉಂತಾರೆ ಬಲ್ಲೆ ಇರು ಬರು ಉಂತಾರೆ ಅಲ್ಲಿ ಮಗಲಿ ಮಗಲಿನ ಜಬರ್ದು ಕೊರ್ಪಿನ ಆತನಮ್ಮ ಒಚ್ಚಿದು ಕೊರ್ಪಿನ ಒಂಜಿ ಕ್ರಮ ಒಚ್ಚಿದು ಏರ ಬಂಡೆ ಫೊಣ್ಣನ್ನು ಒಚ್ಚಿದು ಕೊರ್ಕೆ ಕುರ್ರೆ ಉಂಡ ಅದ್ರ ಫೊಣ್ಣನ್ನು ಜಬಡಾದು ಕ್ರಮ ಬಲೆ ಬಾಲಿನಿ ಓಕೆನಾ ಈ ಅವಳು ಮಲ್ಲ ಅದು ಮೂಲ ಬಾಲಿನಿ ನಿನ್ನ ಊರುಲಿಯ ಒಂಜಿ ಫೊಣ್ಣನ್ನು ಮದ್ಮೆ ಮಲ್ತು ಕೊರ್ನಾಗ ಒಂಜಿ ಪೊಣ್ಣನ ಮದುವೆ ಮಲ್ತು ಪಚ್ಪಚ್ಚಿಯ ಬೆದು ತಾಂಕಿನ ಅಪ್ಪೆಮ್ಮಗ ಕಣ್ಣೀರು ಬರ್ಪಿನ ಸಹಜ ಮಣಿಪರ್ಚಿಯ ನಿನ್ನ ಕೆಪ್ಟಂಡಿಗೆ ಅಂತೀವಿ ಯಾನ್ ನಿನ್ನ ಪಂಡ್ರೆ ಬಂತು ಯಾನ್ ಪಣ್ಪಿನಿ ನಿನ್ನ ಪಂಡ್ರೆ ಬಂತೇನಾ ಪಂಡ್ರೆ ಬಂತೇನಾ ಈ ಬಾಕಿದಾಗಲಿ ಬಾರಿ ಮಾತಿರುವ ಹಾಗೆ ನಾನು ನಿನ್ನ ಪಂಡ್ರೆ ಬಂತೇನೆ ಬಾಯಿ ಬಿಟ್ಟು ತೋಡು ಯಾನ್ ಭಟ್ರ ನೆನಪ ಯಾನ್ ಭಟ್ರೆ ನಿನ್ನ ಕೈ ಚೀರ ಓದೋದು ವೈದ್ಯನೇ ನೆನಪು ಅವ ಆಯ್ ಕೈ ಮುಗಿಲ್ಲ ಕೈ ಮುಗಿ ಕೈ ಮುಗಿ ಕೈ ಮುಗಿ ಎಂದು ಕೈ ಮುಗಿಯ ಹೊರತೆ ಪೂಜೆ ಕೈ ಮುಗಿ ಅಂಚ ಉಂಟು ಒಂದು ಆಣನೆ ಉಂಟಿನ ಕ್ರಮ ಅರ್ತಿ ಬಿಡ್ತಿರ್ ತಾಂಕಿನ ಪಣ್ಣನ್ನು ಕೈ ಎರೆದು ನಿಕ್ಕು ಕೊರೊಂದಿಲ್ಲೇನು ಒಂಜಿ ಕುಟುಂಬದಾಗಲಿಗೆ ಇಲ್ಲಡು ಬುಳಿನ ಪಣ್ಣನ್ನು ನನ್ನ ಕೈಕು ಪಾಡ್ನಾಗ ಅವು ಏತು ಬೇನೆ ಆಪುಲು ಮಂಡದ ಅಪ್ಪೆಗೆ ಮಾತ್ರ ಗೊತ್ತಂದೆ ಬೇತೆರಿಗಳ ಗೊತ್ತು ಪೆರೆ ಸಾಧ್ಯ ಅಂಚಾದು ಅರ್ತಿ ಬಿಡ್ತಿರ್ ತಾಂಕದ ಮಲ್ಲವಂತಿನ ಈ ಪಣ್ಣನು ಪೊದು ಗೂಡು ಕೂಡ್ದು ಬತ್ತಿ ಬೆಟ್ಟಿಗೆ ಗುರುತಾರ್ಥ ಇದ್ದಂದ್ರೆ ಆಣಾಗು ಒಂಜಿನ ಕೈದೇರಿದು ನಮ್ಮ ಕೊರಪ ಅಂದ್ರೆ ನಮ್ಮ ಮುಲ್ಪದ ಕಟ್ಟುಕಟ್ಟಲೆ ಯೋಗಿ ಮಾನ್ಯರ ಗೇನ ತಪಸ್ಸಿಗೆ ಮಾನ ಇಂಬುಲ ಕೊರ್ಪಿನ ಭೋಗ ಭಾಗ್ಯಗೂ ಕೊರೆದಂತೇನೆ ಭಾರಿ ಪೊರುಳುಡು ಮೆರೆ ಒಂದು ಉಪ್ಪನ ಪ್ರಕೃತಿಯಪ್ಪೆ ಪಚ್ಚೆ ಸೀರೆ ತುದ್ದು ಶೃಂಗಾರ ಮುಖ್ಯ ಅದು ಕಿಲ ಕಿಲ ತೆಲಿಕೆ ತೆಲ್ತಂದು ತನ್ನ ದವ್ಯ ಕಾಂತಿಡಿ ಮೆರೆ ಒಂದು ಉಪ್ಪನ ಕಣ್ಮನಕ್ಕೆ ತಂಪು ಕೊರ್ಪಿನ ಪೈರು ಪಚ್ಚದ ನೆಲತ್ತ ಕಲೆ ಈ ನಮ್ಮ ಊರು ನೆಟ್ಟು ಗುರು ಹಿರಿಯರ ನಕಲು ಮಹಾನ್ ಮಹಾನ್ ಶಕ್ತಿರು ಬರ ಸೇರಿ ನಿಂತ ಈ ಸಭೆತ್ತ ನಡುಟು ಈ ಪೊಣ್ಣನ್ನು ಎಂಕ ಕೈದೇರಿದು ಕೊರ್ಪ ಈತು ಈತು ವರ್ಷ ಎಂಕೆಲ್ಲ ಒಟ್ಟಿಗೂ ಗುಳಿನಂಚಿನ ಪೊಣ್ಣು ಅಪ್ಪೆ ಬಂದಿಡ್ದು ಬಿದಾಯಿ ಬರ್ತದು ಐರ್ಬೇಕ ಪ್ರಪಂಚದ ಬಲ್ಪುನು ತೂದು ವಿದ್ಯಾಬುದ್ಧಿನಿ ಕಲಿತದು ಭಾರಿ ಎಡ್ಡೆ ಸಂಸ್ಕಾರನ ಕೊರ್ತಿನ ತಿನ್ನ ಈ ಪೊಣ್ಣ ಬಾಲೆಣ್ಣಕ್ಕೆ ಎಂಕುಲು ಕೊರೊಂದುಲ್ಲ ಕೈದಿರ್ತು ಕೊರೊಂದುಲ್ಲ ಒಂಜಿ ತೆರಿಯಿಂದ ಒರ್ಮ ತೆರಿಯಂದಿನ ಬಾಲೆ ಗಿದಿರ್ದಿನ ತರೆ ಕಟ್ಟರೆ ತೆರಿಯಂದಿನಂಚಿನ ಬಾಲೆ ಒಂಜಿ ಪಾತ್ರ ನೆರ್ದು ಗೊತ್ತುಪ್ಪಂದು ಎಂಕಲಿಗೆ ಒಂಜಿ ಪೆಟ್ಟು ಹಾಕದು ಗೊತ್ತುಪ್ಪಂದು ಎಂಕಲಿಗೆ ಅಂಚಾದು ಎಂಕಲ್ನ ಇಲ್ಲದ ನಂದಲ ನಂದಾದೀಪಾದಿತಿನ ಬದುಕು ಬದುಕಿನ ಈ ಪೊಣ್ಣು ನಿನ್ನ ಇಲ್ಲದ ತಡ್ಡನ ಕಡತದು ನಿನ್ನ ಇಲ್ಲನ್ನು ಬೆಳಗಾರೆ ಬತ್ತಿನ ಪೊರ್ತುಡು ಅಲ್ಲ ಮನಸ್ಸಿಗೂ ಆ ಕಾಣುಗಳ ಬೇರೆ ಬೇನೆ ಮಲ್ಪಂದೆ ಅಲ್ಲಿನ ಪೊರುಳುಡು ತೂಲ ಮಗ ದಯಪಂಡ ಅಪ್ಪೆಮ್ಮೆ ಒಂತೆ ದಿನ ಮಾತ್ರ ನಮ್ಮನ್ನು ತಾಂಕದ ಮಲ್ಲ ಮಲ್ಪೇರು ಅಲ್ಲ ಬದುಕುಗ ಕೇರಿ ಮುಟ್ಟ ಬದುಕು ಕೋರ್ಪಿನ ಈ ಅತ್ತಂದೆ ಬೇತೆ ವಾ ಬಂದುಲ್ಲ ಬರ್ಪುಜೇರಿ ಅಂಚಿನ ಒಂಜಿ ಪತಿವ್ರತ ಧರ್ಮನು ಬದುಕೋಡು ಬಂಡದ ತೀರ್ಮಾನ ಮಲ್ತಿನ ಆ ಪಣ್ಣನ ಮನಸ್ಸಿಗೆ ಬೇನೆ ಮಲ್ಪಡ ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ಅಂದು ಬಂಡೇರು ವಾ ಇಲ್ಲಡು ಪತಿವ್ರತೆ ಪೊಣ್ಣುಲು ನೆಲೆಯಾದ ಉಪ್ಪನ ಅವಳು ದೇವತೆಲ್ಲ ಸಾನ್ನಿಧ್ಯ ಉಂಡು ಬಂಡೇರು ಅಂಚಿನ ದೇವತೆಯನ್ನ ಆ ಪೊಣ್ಣನ ಮನಸ್ಸಿಗೆ ಬೇನೆ ಮಲ್ಪಂದೆ ಅಲ್ಲ ಬದುಕನ್ನು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಿಲಕ್ಕೆ ಮಲ್ಪಡ ಆರ ವಾರದ ಹುದೇನು ನಿನ್ನ ತರೆ ಕದ್ದಿದ್ದು ಎಂಕುಲು ಕಾಣಕೊಡೋದಿಲ್ಲ ಮಗ. ನನ್ನದಾದ ವಿಶೇಷ ನನ್ನದಾದ ಒಂದು ಬಂಡ ಒಂದು ವಿಶೇಷವನ್ನು ಪೂಜಾ ಕಾರ್ಯಕ್ರಮ ಉಂಡು ಉಲಾಯಿಡು ಐದು ಬಕ್ಕ ಬತ್ತಿನ ಬಿನ್ನೆರಿಗೆ ಒಂಜಿ ಮನಸ್ಸು ಮಾಡದು ನಮ್ಮ ಆಕಲಿನ ಪೊರುಳುಡು ಕಡಪುಡುಗ. ಎನ್ನ ಉಡಲ್ದ ಬೇನೆ ಯಾನ್ ಏರಡು ಪನಡು ಆ ದೇವಲೋಕದ ಕದ್ದಿಗೆ ಏಳು ಬೇನ ಉಡಲಾಸೆ ಮನ್ನ ಬರದಿಲ್ಲ ಎನ್ನ ಆಸೆ ಬಗೆರೆ ದೇವತೆಲಂತೆ ನಮ್ಮ ವಂಶನಾಶ ಆನಂದಿ ಆ ದೇವತೆಲೆಂದು ಸೋಪಾದ ಈ ಜಾಗಿನ ಭದ್ರತೆ ಸ್ವಲ್ಪ ಜವಾಬ್ದಾರಿಯನ್ನ ಏನನ್ನ ಗಡಪಡಿಸಿಕೊಳ್ಳಿ. ಜಯ ಶ್ರೀರಾಮ್. ಸೋಪಾದ ಬೇರೆ ಬತ್ತದಾಂಡು ಮಲ್ಪ ಸ್ವರ್ಗದ ಅಧಿಕಾರನು ಎನ್ನ ಕೈಗೆ ತೆತ್ತುಂದಾಂಡು ಏರನ್ನ ಕೈ ತಡೆಪಡಕ್లుಳ್ಳೇರು ತೂಪುಣಂಚಿನ ಸಿಂಹಾಸನನ್ನು ಏರ್ಬೇಕು. ಪಜಿರ್ ಕೊಡಿಪಂದು ಅಂಚನಲ್ಪ ಒಂಜಿ ಪಾಂತೆ ಎನ್ನ ಮೇಕ್ ಬತ್ತದ ಬೂರ್ದ ನಿನ್ನ ಪುಟ್ಟೆಂದೇನ ದಾದಾವ್ಯಾ ದಾಂಪತ್ಯ ಜೀವನದ ಫಲವಾದ ಒರಿ ಮಗಕ್ಕೆ ಜನ್ಮನು ಕೊರ್ತೆ ಮಹಿಷೆ ಬಂತನ ಪುದರಾಯಿಗೆ ದೀತೆ ಬುಳಿದ ಮಲ್ಲಾತಿ ಅಣ್ಣ ಯಾನು ಯೋಚನೆ ಮಲ್ಪನ ಅವತ್ತು ಸ್ವರ್ಗನು ವಶ ಮಲ್ತನ ಬರ್ಪೆ ಪಂದೆನ ಕಂಡನೆ ಪೋಯಿನಾರು ಅವೇತು ಸಮಯ ಕರಿಂಡು ದಾಯಿಗೆ ಬತ್ತಿ ಸೇರಿ ದಾನೆ ಅಣ್ಣಲ್ಪ ತುಕ ಎರಾಳ ಸೇರೊಂದು ಸೀದಾ ಗುರುಪುರ ಹೋಯಿ ಗುರುಪುರ ಸುರಪುರ ಹೋಯಿ ದೇವಲೋಕ ದೇವಲೋಕ ಇರೊಂಜಿ ಪಾತ್ರ ಪಂಡದಿತ್ತಾರೆ ಎಂಡ ಕಂಡನೆ ನೋಟకు ಬೋಡು ಅಲ್ಪ ದಾದ ಮಾತ ಆಪುಡು ವಿಷಯನ ಪತ್ತೆ ಎಂಕ್ ತೆರಿಪೋಡು ಪಂತಿನಂದ ಇತ್ತೆ ಎನ್ನ ಕಂಡನೊಟ್ಟು ಈ ಪೋಯಿನಾಯಿ ಅಂದ್ ಇತ್ತೆ ಅಲ್ಪಾರ್ದ ಬತ್ತೀನಿ ಸುರುಕೀರ್ ಪೋದಿತ್ತಾರ ಲಡೈದಲ್ಪ ದಾದ ಮಾತ ಆವಡು ಬತ್ತು ಪಂಚರತ್ತಿ ಐನ ಪಾನೋಡು ಒಂದು ಬತ್ತೀನಿ ಅಮ್ಮ ಅಯ್ಯೋ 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 ದಾದ ಸಂಗತಿ ದಾದ ವಿಷಯ ನಡತಿನ ವಿಷಯ ಮಲ್ತ ನೋಡೊಂದು ಸ್ವರ್ಗಲೋಕನು ಹೋದಾಡೆಗೆ ಎತ್ತಿನ ಪಗನೆ ಬತ್ತೇರು ಓರಿಯೋರಿ ಏನ್ ಮತ್ತ ಬತ್ತೀರಿ ದೇವತೆಲು ಏರೆ ದೇವತೆಲು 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 ತುಳುವತ್ತಿ ದೇವತೆಲು ಓರಿಯೋರಿ ಬತ್ತೆ ಏನ್ ಮತ್ತ ಸುರುಕ್ ಬತ್ತಿನಿ ಅಗ್ನಿ ಅಗ್ನಿಬತ್ತಿ ಅಗ್ನಿಬತ್ತಿ ಇರ್ನ ಕಂಡನ ಎದುರು ಉಂಟಿನಿ ಲಡಾಯಿ ಲಡಾಯಿ ಬತ್ತಿ ಲಡಾಯಿ ಆದ ಗಲಾಟೆ ಒಂಜೆ ಜೋರ್ ಜೋರಾನ ಜೋರ್ ಜೋರಾದ ಅಗ್ನಿ ಸೋತಿ ಬಾಕಿ ಎನ್ನ ಕಂಡನ ಎದುರು ಉಂತರ ಧೈರ್ಯ ಉಂಡಾಗ ಅತ್ತ ಹಾ ಆಯಪೋಯ್ನ ಆಯನ ಬೆರಿ ವರುಣ್ ಬತ್ತಿ ವರುಣೆ ವರುಣೆ ಬತ್ತಿ ಆ ವರುಣ್ ಬತ್ತಿ ಬತ್ತಿ ಬತ್ತೆ ಇರ್ನ ಕಂಡನ ಎದುರುಂತಿ ಇರ್ನ ಕಂಡನಾಗಲ ಆಗಲ ಭಯಂಕರ ಜೋರ್ ಜೋರಾಣ ಜೋರ್ ಜೋರ್ ಯಾತ್ ಜೋರಾಣ ಪಂಡ ಅಪ್ಪೆ ಜೋರಾಣ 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 ಜೋರಾದ ಜೋರಾದಿಂದ ಸೋತ್ಬೆ ಆಯ್ಲ ಬತ್ತಿ ಆಯ್ಲ ಸೋತ್ಬೆ ಆಯ್ತ ಬೆರಿಕ್ ಉಬೇರ್ ಉಬೇರದೆ ಮರಿಯಲದ ಉಬೇರತ್ತಿಯೇ ಉಬೇರೆ ದುಡ್ಡು ಮಾತ ಕೊರ್ಪೆಗೆ ಉಬೇರೆ ಆಯ್ ಬತ್ತಿ ಆಯ್ಲ ಇರ್ನ ಕಂಡನಡ ಸೋತು ಬಲ್ಟಿ ಆಯ್ಲ ಸೋತು ಸೋತು ಬೈರ್ಲಿ ಒಕ್ಕ ಕಡೆಗೆ ಬತ್ತನ ಅಲ್ಪದ ಏನೆ ಅಧ್ಯಕ್ಷಿ ಅಧ್ಯಕ್ಷೆ ಸೂರಪ್ಪೆ ಬತ್ತೆ ಹಾ ದೇವೇಂದ್ರಿ ಬತ್ತೆ ಆಯ್ ಬತ್ತಿನ ಒಂಜಿ ಪೊರ್ಲು ತೋಡಿತ್ತು ಎಂಚ ಬತ್ತಿ ಉಜಿರಾಯದವನು ಏರೊಂದು ಐರಾವತನ ಕೈಟ್ ಬಾತೊಂದು ಬಸ್ತೆ ಈಗ ತರ ಸರಿ ಉಂಟಾ ಕಣ್ಣು ಸರಿ ಸರಿ ಉಂಟಾ ನಿನ್ನ ಒಂದು ಅಡ್ಡ ಅಡ್ಡ ಉಂಟಾ ಸರಿ ವಜ್ರಾಯುಧನ ಕೈಟ್ ಪತ್ತೊಂದು ಐರಾವತನ ಏರೊಂದು ಬತ್ತಿ ವಜ್ರಾಯುಧಲ್ಲ ಐರಾವತಲ್ಲ ರಟ್ಲ ಅಂದೆ ಎಂಚಲ್ಲ ಬರ ಅವನ ಬನ್ನಗೆ ಸರಿ ಬನ್ನುಡತ್ತೆ ಬತ್ತೆನಾ ಈರ್ನ ಕಂಡನ ಎದುರು ಅಂತಿ ಆಯಲ ಲಡಾಯಿ ಮಲ್ತಿ ಆಗ್ಲೇ ಈರ್ನ ಕಂಡನ ಕೋಪ ಬತ್ತನ ಭಯಂಕರ ಜೋರ್ ಜೋರಾಣ ಲಡಾಯಿ ಜೋರ್ ಜೋರ್ ಲಡಾಯ ಕಡೆಗೆ ಆಯಲ ಸೋತಿ ಆಯಲ ಸೋತು ಬಲ್ತಿ ಅಯ್ಯೋ ಅಮ್ಮ ನಿಕ್ಕು ಮಂಡೆ ಸರಿ ಉಂಡೆಚ್ಚ ಸೋತಮ್ಮ ಸೋತೆಂಡಕ್ಕೆ ಈ ಗುಲಿ ಅದಕ್ಕೆ ಸಂತೋಷದ ವಿಚಾರ ತಂದು ಸಂತೋಷದ ವಿಚಾರನೆ ತಿಳ್ತೊಂದು ಬರೋ ಅಪೂರ್ವ ಅಧಿಕಾರ ಅಧಿಕಾರ ನಮ್ಮ ನನದೇನು ಸಂತೋಷ ತಿಳಿದೋದು ಬರೋ ಅಪ್ಪರೇ ಅಧಿಕಾರ ಅಪರೂಪಕ್ಕೂ ತಿಕ್ಕಿನ ಕಂಡದು ಶ್ರೀನಿವಾಸ ನೋಡಬಹುದು ಗುಲ್ಲೇರು ಪಟ್ಟೋಡಿ ಸಿಂಹಾಸನ ಪಟ್ಟ ಪಟ್ಟೋಡಿ ಗುಲ್ಲೇರ ಗುಲ್ಲುದಾಯಿ ಬೆಟ್ಟಿಗೆ ಮಾತೆರೆಗಳ ಖುಷಿ ಸಂತೋಷ ಹೊಸತು ದಾದಾಲ ಸಾಂಕ್ರಾಮಿಕ ಕಾರ್ಯಕ್ರಮವನ್ನು ಮಲ್ಪೋಡು ಬಂಡದು ತೀರ್ಮಾನ ಗೊತ್ತಿರು ಸಾಂಸ್ಕೃತಿಕ ಕಾರ್ಯಕ್ರಮ ದಾದ ಮಲ್ಪುನು ದಾದ ಮಲ್ಪುನು ಬಂದ ಪ್ರಶ್ನೆ ಅಂದ ಆತನಾಗ ಒರಿ ಬಂಡೆ ರಂಜಾನ್ ಮಲ್ಪುನೆ ತುವೇರ ಪೊರ್ಲು ಅಯ್ಯೋ ಮನೋರಂಜನೆ ಮನೋರಂಜನೆ ಮಲ್ಪುನೆ ಪಂಡದು ತೀರ್ಮಾನ ಮಾಡ್ತೇವೆ ತೀರ್ಮಾನ ಮಲ್ಪುನ ಅಲ್ಲಿ ಪರಪುರ ಉಲ್ಲೆ ಉಲ್ಲೇರೆ ಉಲ್ಲೇರೆ ತಂಬೆ ಊದುಬತ್ತಿ ಮೇಣದ ಬತ್ತಿ ಕಿಲೋಕಿಯ ತುಂಬೆ ಮೇಣ್ಯಕ್ಕ ನಿನ್ನ ನಾನೇ ಇಡಂಚೇರಿ ಬರ್ತೀನಿ ನಿಮಗೆ ಸರಿಬಾನ ರಾಪು ಜತ ರಂಬೆ ಊರುಷಿ ಮೇನಕಿ ತಿಳುತ್ತಮೆ ಮಂಜುಘೋಷಿ ಮುಕುಲ್ ಮೊತ್ತ ನಲ್ಪರೆ ಅಂದ ಬಾರಿ ಪೊರ್ಲಾಂಡ್ ನರ್ತಕಿಯರು ಹಾ ನಲ್ತೊಂಡಿರ್ತೇನೆ ಊರ ನಲ್ತದ ಬಾರಿ ಕುಸು ಟಿಪ್ಪುನಗಪ್ಪೆ ಒರಿ ಬತ್ತಿ ಏರು ರೆಂಕೆ ಉಂಡು ರಡ್ಡು ರಡ್ಡು ರೆಂಕೆ ರೌಂಡ್ ಬತ್ತೆ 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 ಇರ್ನ ಕಂಡಾನಿ ಮಿತ್ತು ಕುಲ್ದೇರತ್ತೆ ಅಂದೆ ಅಡೆ ಬಾತದ ಏಯ್ ಏಯ್ ತಾನೆ ಮೊನ್ನೆ ತೂಪುಂಡ ಒಂದು ಏರ್ ನಿನ್ನ ಅಮ್ಮ ನನ್ನ ಜಾಗ ಈ ಒಂದು ಸಾಧನೆ ಇದ್ದ ಮೂಲುಳ್ಳೆ ಎಕಡೆ ಉಳಿತ ಸರಿ ಏರು ಕುದುಕೋ ಬಾಕಿ ಏರಿಗೆ ಯಾನ್ ಈರೆಗ್ ನೇರ್ ನೆತ್ತು ಕೈ ದೋಜಾದ ಇರ ಈರ್ನ ಕಂಡನಾಗ ಎದುರು ಬತ್ತ ಆಯ್ ಪಾತಿರ್ನಿ ಏರು ಏರು ಪುದರ್ ಗೊತ್ತುಂಡ ಏರು ಬುಕ್ಕುಂಡಗ ಸಿಂಗಲ್ ಆಕ್ಷನ್ ಯಕ್ಷರಾಜ ಯಕ್ಷರಾಜಗೆ ಪಿಂಗಳಾಕ್ಷ ಆತ ಪಾತೆರ್ನಾಗ ಇರ್ನ ಗಂಡನೆ ಬಿಡ್ಪೇರಪ್ಪ ಅರೆಗು ಕೋಪ ಆರೆಗು ಕೋಪನ ಒಂತ ಮೀನಿ ಕೋಪನ ಕೈಕರ್ ಕುಂಬರ ಸುರ ಪಟ್ಟೋಡು ಕುಲನ ಗಾಂಚಿಕೆಂಡ ಬಿಡುವೇರ ಅಪೂರ್ಪಗು ಚಿಗದಿನಾತೆ ಬಿಡುವೇರ ಅತ್ತ ಆತ ಬರ್ತಾನ ಮೇಲೆ ಕೋಪ ಆತನ ಆಯಲು ಗುಳಿಗೆ ಏನ ಗಂಡನ ಕೋಪ ಅಂದ ಜೋರ್ ಜೋರಾಗಿ ಇರ್ನ ಗಂಡನಗಲ ಅಗಲ ಗಲಟ ಜೋರ್ ಜೋರಾಗಿ ಅಂದ ಜೋರ್ ಜೋರಾನಗ ಆಯುಲೆತ್ತೆ ಒಂಜಿ ರಿಂಕೆಡು ಇರ್ನ ಗಂಡನ ಕಪ್ಪಲ್ಗೆ ಒಂಜಿ ಪೆಟ್ವಡಿ ನಿನ್ನ ಗಂಡನಗೆ ಅಂದು ದಾನ ಮಾಡ್ತೀರಿ ದಾಲ ಆತದಪ್ಪ ದಾಲ ಆತಜ ಉಂತಂದಿತ್ತರ ಅಡೇಗೆ ಕುಲ್ಲಿಯರ್ ಕುಲ್ಲಿಯರ ದಾಯಿಗೆ ಕುಲ್ಲಿ ಲಡೈದ ವಿಧಿ ವಿಧಾನ ಎಂಚವನ್ನು ಹೆಂಗ್ ಗೊತ್ತುಂಡೆ ಅಪ್ಪ ಗೊತ್ತಾಂಡೆ ನಾನು ಯೋಚನೆ ಲಡೈ ಮಂತು ಮಂತದೆ ಬಚ್ಚಿ ದಿಕ್ಕುಡರಿ ಅಂಚ ಅಂಚ ಕುಲ್ಲುದು ಕುಲ್ಲುದು ಲಡೈ ಮಾಡ್ಬೇರೆ ಆತ ಬರ್ತಾನಗ ಆಯ್ ಬಿಡ್ಪೇನ ಕುಡ ಜೋರ್ ಜೋರ್ ಅಂದ ಕುಡ ಜೋರ್ ಜೋರ್ ಅಂತ ಬುಕ್ಕೊಂಜಿ ಕಪ್ಪಾಲ್ಗ ನೆನ ಎಡತ್ತಗಾಯ್ತು ಕುಡಂಜಿ ಕುಡಿ ಕೂಡೊಂಜಿ ಪೆಟ್ಟು ಕುಡಿ ಕುಲ್ದಿನ ಲಕ್ಕದ ಹೆಜ್ಜಿ ಕುಲ್ಲುದೇರ ಅಡೇಗೆ ಜೆತ್ತಿ ಜೆತ್ತೀರ ಹಾ ನನ್ನ ಜೆತ್ತೊಂದುದಲ್ಲ ಬದಲಾವಣೆ ಪುಣ್ಯ ಇಪ್ಪುಣಪ್ಪ ಅತ್ತೆ ಬೇತೆ ಬೇತೆ ನಮ್ಮನೆ ಯುದ್ಧಲು ಮಾತು ಇಪ್ಪ ದಾಲ ಆತಜಪ್ಪ ದಾಲ ಆತಜಿ ಆತ ಬರ್ತಾನಗ ಜೆತ್ತೊಂದೇರ ಹಿಂಗೆ ಅರ್ಥ ಉಂಟೊಂಡಿ ದಾಲ ಆತಜಿ ಎನ್ನ ಗಂಡನಿಗೆ ದಾಲ ಆತಜ ದಾಲ ಆತಜಪ್ಪ ಜೆತ್ತೊಂದಿನಿ ದಾನೆ ಅಂತ ಬಂದು ಒಂತ ಕಾತೆ ಯಾಲ ಒಂದು ಚೂರು ಕಾಪುಡು ಕುಳ್ಳೆ ಕಾತದ ಕುಳ್ಳೆ ಕಾತದ ಕುಳ್ಳೆ ಕಾತದ ಕುಳ್ಳೆ ಮೇರೆ ಲಕ್ಕುಣ ಅಂದಾಜ ತೋಜ ದಾದ ವಿಷಯ ದಾದ ವಿಷಯ ಹೋದಿಂಚ ಮೋನದಲ್ಪ ತೂಪೆ ಆಪೆ ಈತು ಉದ್ದ ಇಂಚಿನ ದಾದ ಮನೆ ಚಾಲು ಕೊಡ್ತಪ್ಪ ಈತು ಉದ್ದ ನಾಳಗೆ ಪಿದಾಯ್ಬಾರ್ದು ಇರ್ನ ಕಂಡನಿ ಸೈದೆ ಸ್ವಾಮಿ ಸ್ವರ್ಗನು ವಶ ಮತ್ತೊಂದು ಬರ್ಪೆ ಬಂದು ಏನಡ ಸಂತೋಷಡು ತಿಳಿತೊಂದು ನಲ್ತೊಂದು ಪೋಯ್ನಾರಿ ಈರಿ ಆನೆ ಈ ಪೂರ್ತಿ ಕೇನಿಸಿದ ಪಾತಿರ ಏರು ಬರಂದಿನ ಲೋಕಕ್ಕೆ ಸೇರುಂಡರಿ ಸ್ವಾಮಿ ಬರಂದಿನ ಲೋಕಕ್ಕೆ ಸೇರುಂಡರಿ ಹಿರಿಯ ನಂಬುದಿತ್ರಾಲಿ ಯಾನು ಹಿರಿಯನ ಪೂರ್ತಿ ನಾನು ಎಂಚ ಬದುಕುಡು ಸ್ವಾಮಿ ಎಂಕ ನನ್ನ ಏರು ಗಂದಿ ಸ್ವಾಮಿ ಎಂಕ ಏರು ಕುಳಿತು ಕುಳಿತಿದು ತುಂಬುಗಿನ ಫಲಮಿತಾದಲ ಉಳ್ದು ಬದುಕಿದ ಛಲನು ಕುಡರೆಗೆ ಬಲ್ಲಿ ದೇವತೆಲೆಗೆ ಸರಿ ಬುದ್ಧಿ ಕಲಪೋಳು ಉಡೆದು ಛಲನು ಕಟ್ಟದ ಮಗಿ ಮಗಿ ಛಲ ನಿಲಕಿಲೆಪ್ಪು ಅಲ್ಲದಾಗ ಬಿಸಿಡು ಬರುವೆ ನಾ ಪೊತ್ತು ನಾನು ಎಂಚ ಬದುಕುಡು ಏರಿಗೆ ಬೋಡಾದ ಬದುಕುಡು ಇಚ್ಚಪ್ಪ ಯಾ ದಾಯಿ ಬುಲಿಪುಡು ಯಾ ದಾಯಿ ಕಡನೀರು ಚಪಡಾವಡು ಇಂಕಿ ಗತಿನ ಕಣತಿನಕಲು ಆ ದೇವತೆರು ಎನ್ನ ಕಿಕ್ಕಿಲ್ದ ಕರಿಮಣಿ ಹಣೆತ ಕುಂಕುಮ ಕೈತ ಕಾಜಿನ ಪೂರ ವೈತ ಗೆದ್ದದು ಕಿಂಕಿ ಪಟ್ಟನು ಕೊರಿಯರ ನಿಖಿಲ ಮಲ್ತಿನ ಸರಿ ತಪ್ಪುకు ಸರಿಯైన ಶಿಕ್ಷೆ ಯಾನು ಮಲ್ತಿಜಿಂದಾಂಡ ದಿತಿನ ಮಗಳು ಮಾಲಿನಿ ಯಾನತ್ತು ಮಾಲಿನಿ ಯಾನತ್ತು ನಿಖಿಲಿ ಸರಿಯైన ಪಾಠನ ಯಾನು ಕಲ್ಪಬಿ ಏರೆಡ್ದು ಬೇತೆ ಏರ್ಲತ್ತು ಎನ್ನ ಮಗೆಯುಲ್ಲ ಮಹೇಶೆ ಪ್ರಾಯ ತುಂಬ ಬತ್ತಿರಂಚಿತನ ಮಗಿ ಜೋಕುಲೊಟ್ಟು ಗೊಬ್ಬರ ಬೋಡಾದು ಅವೇತು ಜೋಕುಲಿನ ಒಟ್ಟು ಮಲ್ತೊಂದು ತೋಯಿನಂಚಿತರ ಮಹಿಷನ ಇಲ್ಲಿದ್ದಿದ್ದು ನಡುತ್ತಿರಂಚಿತನ ಘಟನೆ ಮಾತಾಡ ಪಂಡದು ನಿಕ್ಲೆಗೆ ಸರಿಯೈನ ಪಾಠನೆ ಯಾರು ಕಲ್ಪಾವೆ ಯಾರು ಕಲ್ಪಾವೆ ಅಪ್ಪಗಂಡ ತಡಮಲ್ಪುನ್ ಸರಿಯತ್ತು ಎನ್ನ ಬಾಲಿನಿ ಲಿಪ್ಪುವೆ ಬಾಲೆ ಮಹಿಷ ಬಲ ಮಗ ಬಲ ಮಗ ಬಲ. ಶೋಣಿತ ಪುರೋಹಿತ ರಕ್ಕಸಿರೋದು ಭೂಮಿ ಹಿಡಿದ ನಾಗುಳದು ಏರಡಿದ್ದ ಪಡು ಮಗ. ಯಕ್ಷರೇ ಯಕ್ಷ ವಾ ಲಕ್ಷಮ್ಮ ಅಮ್ಮ ಆನ ಲೆಕ್ಕಗೆ ದೀಪಲೇನು ಆನ ಪರಮಾದ ಆ ಮೂಜಿ ಮೂರ್ತಿ ನಡುವರಿ ಮೂಜಿ ಕಣ್ಣಿತ್ರ ಈಶ್ವರೇ ಆ ಈಶ್ವರ ದೇವರು ಇಡ ಬರಡು ಮತ್ತು ದಾನ ಮಹಿಷ ಎಕ್ಕಲಕ್ಕಡೆ ದಾನ ಮಲ್ತದ ಕೇರಳು ಸರಿಯಾದ ಅಂಚಿನ ಉತ್ತರ ಕೊರ್ಪೆ ಮೂಜನ ಕನ್ನಡ ಬೆಗರನ್ನು ಬೆಗರನ್ನು ಜಪಡಬೆ ಅಂಚಿನ ಲಡಾಯಿ ಬರ್ತದೆ ಈಶ್ವರ ಸೋರ್ಬಪ್ಪೆ ಆ ತರ್ತು ಅನ್ಯಾಯ ಬಲ್ತರ ಅಂಚಿನ ಯಕ್ಷನ ಯಕ್ಷನ ನಾಶ ಮಲ್ಪರ ಮಾಡಾದು ಯಕ್ಷನ ಮಗನ ಮಗನ ಪಾತಿರೋಕೇಂದು ಮಾಲಿನಿ ಪೊಗರದಾಯನಿ ಪನ್ಪಲದಗನೆ ಪುಗರದಾಯನಿ ಪನ್ಪಲದಗನೆ ಪಗೆತ ದೇವತೆನಗುಲು ಪಗೆತ ದೇವತೆನೆಗುಲ ಸುಲಭ ನಿಕ್ಕಿದ್ದಿ ಮಗನು ಬಗೆ ಬಗೆದ ಏ ಸೊಡುಲ ಕರಿಯನೇ ಬಗೆ ಬಗೆದ ಏ ಸೊಡುಲ ಕರಿಯನೇ ಕರಿಯನೆ ಪಗೆನಗುಲೆ ಪಕ್ಷೊಡನೆ ಬರ್ಪೆಯ ಪಗೆನಗುಲೆ ಪಕ್ಷೊಡನೆ ಬರ್ಪೆಯ ಲೊಗಡೆ ಬೋ ಮಗ ಬೆಮ್ಮೆರಿನ ಒಲಿಸಾದು ಹೊರಪಡೆಲ ಓ ಮಗ ಬೆಮ್ಮೆರಿನ ಒಲಿಸಾದು ಮಗನ ಪಾತೆರೊಕ್ಕೆ ಮಾಲಿನಿ ಆ ದೇವತೆಗಳಿಗೆ ದೇವತೆಗಳಿಗೆ ಸರಿಯಾದ ಶಿಕ್ಷಣ ಕೊರಪೆ ಬಂದು ಈ ಪಿದಾರ್ದು ಉಂಟೇನ ಮಗ ಬಾಲೆ ನಿನ್ನ ಪಾತ್ರಕ್ಕೆ ಎಂದು ಮನಸ್ಸಿಗೆ ಸಂತೋಷ ಮಗ ಆಂಡ ಈ ಪೊರ್ತುಡಿನ ನಾನು ತಡೆ ತಂದಿಲ್ಲ ದಾಯಿಗೆ ಆ ದೇವತೆಯನ್ನು ಸೋಲಿಪವರನಿಗೆ ಹೆಚ್ಚ ಪೊರ್ತುಗೂಡು ಬಂದಿಚ್ಚಿ ಆಂಡ ನಿನ್ನಡ ದೇಹಡು ಬೋಡೈನ ಚಿತ್ರ ಶಕ್ತಿ ಸಾಮರ್ಥ್ಯ ಮಾತಲ ಉಂಡು ಕೇವಲ ದೇಹದ ಬಲ ಉಂಜಿತ್ತನ ಯಾವನ್ನ ಮಗ ದೈವ ಬಲ ಬಲಲ ಬೋಡು ಯಾರು ಬನ್ನ ದೇವಾಲ ಜಿದ್ದು ಇತ್ರ ಯಾವುದು ಅಂತ ಯಾವಸಿ I ಕೊಡದೆ ಯಾನ್ ಪಣ್ಣ ಚಿತ್ರ ಪಾತ್ರೆ ಕೇನೋಡ್ ಮಗ ಎಚ್ಚಿನ ಮಲ್ಪಡಪ್ಪೆ ಈ ಇತ್ತೇನೆ ಕಾಡಿಗೆ ಹೋಗುಡು ಗೊತ್ತಿತ್ತು ನೀರು ಲೆಪ್ಪುನ ಕಾಣಿ ಏನಾದ್ರು ಆಯ್ನಾತಿ ಬೇಕು ಕಾಡಿಗೆ ಕಡಪು ನೋಡ್ದಿತ್ತು ಮಗ ಕಾಡಿಗೆ ಹೋಡೋಣ ಒಂದು ಕಾರಣ ಉಂಟು. ಕಾಡಿಗೆ ಹೋದು ಆ ಬ್ರಹ್ಮದೇವರನ್ನು ಒಲಿಸಾವುಡು, ಅರೆಯನ್ನು ತಪಸ್ಸು ಮಾಡ್ಕೊಡು. ಒಲಿದು ಬತ್ತಿನ ಚಿತ್ರ ಆ ಬ್ರಹ್ಮದೇವರಡ ಮೂಜಿ ಲೋಕ ಜೈಪುರ ಚಿತ್ತನ ವರನು ಪಡೆಯುವುದು ಈ ಬರುಡು ಮಗ. ತಪಸ್ಸು ಯಾರು ಮೆಚ್ಚಿಸ್ತಾನಂತ ಸಂಪರ್ತುಡು ಇಂಕೋಲ ಬಂಗಾಂಡಪ್ಪ ಅವಳು ಇಚ್ಛನ ಮುರ್ಕೋಳು ಸಾಧ್ಯ ಉಂಡಪ್ಪೆ. ತಪಸ್ಸುಡು ಕಣ್ಣು ಮುಚ್ಚಿದ ದೇವರನ್ನು ಧ್ಯಾನ ಮಾಡ್ತದೆ ಇಪ್ಪನ ಹೊರತುಗು ಕಂಡದು ಬತ್ತದು ಎಲ್ಲ ಮಿತ್ತು ಸಮರಿ ಮಲ್ತಿಂಡ ಅನ್ಯಾಯ ಮಲ್ಪುಣಂಚಿನ ದೇವತೆಲು ಅನ್ಯಾಯ ಮಲ್ತೇರ್ನ ಅಕ್ಲೇನೆ ತಡಪೆರೆ ಬೋಡದು ಒಂಜಿ ಆಯುಧದ ಕೊರ್ನೆ ಅತ್ತ ನಿನ್ನ ಅಪ್ಪೆರ್ನ ಪಟ್ಟದ ಪೆಟ್ಟಿ ಉಂಟು ಒಂದು ನಿನ್ನ ಆತ್ಮದ ರಕ್ಷಣೆಗೆ ಕೂಡ ಆಳು ಮಂದಿ ಮಾತ್ರ ಸಡಿತಾಪುರದ ಮಹಾರಾಣಿದಿ ಆಟ ವಾ ಕಾರಣಗಳ ಬಲಿಪರ ಬಲ್ಯಪ್ಪೆ ಓಕೆ ತಪಸ್ಸಿಗೆ ಮಾತ್ರ ಮಾಡ್ಕೊಡು ಸಂತೋಷ ಹಿಡಿಪಡು ಏಪ ಬರ್ಪೆ ಮಾಡ್ಕೊಡು ಆ ನಿರೀಕ್ಷೆ ಹಿಡಿಪಡಪ್ಪೆ ಅಡ ಅಪ್ಪೆ ಅದು ಹೇಳಿ ಮಲ್ಪುಣಚಿರ ಬೇರುಂಡಪ್ಪೆ ಒಂಜಿ ಆಶೀರ್ವಾದ ಮಲ್ಪರ ಇರು ಎಲ್ಲ ಪೂರ್ಣ ಆಶೀರ್ವಾದ ಏಪ ಆಶೀರ್ವಾದ ಅಂಚಾರು ಆ ದೇವೇಂದ್ರನು ಮಾತನಾಡಿ ಕೆರೆಯ ಬೋಡದ ಶಕ್ತಿ ಆತರು ಐಕ್ ಬರೋದು ಸಾಯ್ತಾರಪುರ ಸೇರು ಕೊಂದು ನಾನಿ ಮಲ್ತೊಂದುಲ್ಲೆ ಆಂಡ ತೂಣಗಡೆ ಆಶ್ಚರ್ಯ ಅಪ್ಪುಡು ಒರಿ ಹತ್ತು ಜನ ಸಾವಿರ ಸಾವಿರ ಜನ ಉಳ್ಳಾರು ಏರಿಂದ ಗೊತ್ತಾಪುಜಿ ನಿಕ್ಲೇನ ತೂಣಗ ಒಕ್ಕಲ ಒಂಜಿ ವಿಚಿತ್ರಣ ಒಂದುಂಡು ಒರಿಯಾಗ ಮೂಕೆತ್ತಿನ ಒರಿಯಾಗ ಕೈ ಇಚ್ಚಿ ಒರಿಯಾಗ ಕಾರೆತ್ತಿನ ಒರಿಯಾಗ ತಲಸರಿ ಇಚ್ಚಿ ಇಂಚಿನ ಬಂದಂಜಿ ಅಂಗಡು ಕಲೆಯೊಂದು ಇಡಮುಟ್ಟ ಬತ್ತದಾರು ನಿಕ್ಲ ಪುತಾರ ಎಂಚ ಊರು ವಾಳು ಬರಿಯರೆ ಕನ್ನಡದಾಳೆ ಅಲ್ಲ ಮಹಿಷಾಸುರ ಮಾದಿನಿ ಮಗಗೇನೆ ಹಿರಿಯ ಕುಲೆಂಗುರು ಹಿರಿಯಗುಳು ಆ ಆ ಮಾದಿನಿ ಮಗಗೇನೆ ಹಿರಿಯ ಚಾವಡಿ ಬಾರದಾಯ ಬತ್ತು ಬಂಡಿನಂಚಿನ ಪಾತೆರ ಕೇರ್ನಗ ಕಾರದ ಬತ್ತನ ಪಿಸಿರು ತರಕ್ಕೆ ಅರ್ದುಂಡು ಒಂಜಿ ಬನ್ಪೇನು ಕಾಂಡೆಡ್ದು ಬಯ್ಯ ಬಿಟ್ಟ ಮಣ್ಣು ತುಂಬುದು ಸಂಬಳದ ತೊನ್ನಾಡ್ಲಾವು ಈ ದೇವೇಂದ್ರನ ಪದವಿ ಅರ್ತಿ ಏಪತ್ತುಂಡ್ಲ ಈ ಮಾರಿ ಸಂತಾನ ಉಪದ್ರ ತಪ್ಪರನೆ ಇಜ್ಜಿ ಇತ್ತೆಲ್ಲ ಒರಿ ಬತ್ತದೆಗೆ ಯಾನೂರಿಯ ತೀರ್ಮಾನ ಮಲ್ಪನತ್ತು ಬರಡಿ ದೇವತೆ ಮಾಲಿನ ಮಗೆಗೆ ಮಹಿಷಾಸುರ ಮನ್ಪುನಂಚಿನ ರಕ್ಕಸೆ ಇಡಮುಟ್ಟ ಬತ್ತದು ನಮ್ಮ ಸಂಪತ್ತಿನ ಸಿರಿನ ಬಯಕದು ಆಳು ಬೇಲೆಗೆ ಬಿದಾಡ್ತಿ ಆಯನ ಅಂಕನ ಆಯನ ತಂಕನ ದೇನ ತೋಡು ಒಂದು ಬಿದಾಂಡಗ ಬೊಕ್ಕೊಂಜಿ ವಿಚಾರಲ ನೆನಪು ಬತ್ತುಂಡು ಕುರಿದಿನ ಕುಂಬುಡಗ ತೆಟ್ಟದಿನ ತಾರಾಯ್ದ ಲೆಕ್ಕ ಆನಿ ಕೈಕಾರ ಬೋಂಡಲ ತಾರೈಜನ್ನಂಚಿನ ಶಂಕ ದೊರಕೇರಿ ಆಯನ ಸೇರೊಂದು ಬತ್ತದೆರಿಗೆ ಆಳಾತನ ಏತು ವಾಸನೆ ಬರ್ಪುಂಡು ಲೋಕ ಗೊತ್ತಾವಡು ಸರಿ ಆಯನ ನಿಯಂತ್ರಣ ಮಲ್ಪಡು ಮಲ್ಪಡ್ತಿನ ನಿರ್ಣಯಕ್ಕೆ ಬರ್ತದೆ ಕೈಟ್ ಪತ್ತೊಂದೆ ವಜ್ರಾಯುಧ ಐರಾವತ್ತೊಂದು ಏರೊಂದೆ ನಿಖಲ್ನ ಕೈದಿಲೇನು ಕೈಟ್ ಪತ್ತೊಲ್ಲ ಮಹಿಷಯಾಳು. ಏರಾಣ್ಲ ಒಂಚೂರು ಮಂಟು ಮಂಡ್ಯದ ಇತ್ತುಂಡ ಆಯನ ಮಾತೆಲ್ಲ ಲೆಪ್ಪು ನೆಂಚ ಗೊತ್ತುಂಡ ದಾನೆ ಮರ ಈ ಗೋಣ ಲೆಕ್ಕ ಮಲ್ಪ ಅಂತ ಈ ಜಿಂಡಲ ಗೋಣಿ ಬತ್ತನೇ ಗೋಣಿ ಅರೆ ಗೋಣೆ ಅರೆ ರಕ್ಕಸಿ ನಿಕ್ಕ ಮಂಡ್ಯ ಸರಿ ಉಂಡ ದಾನೆಂದು ಏರಾಣ್ಲ ಕೇಂಡ ಕೊರ್ಪು ನಂಚಿನ ವಿಷಯನ ಹತ್ತು ದೇವಲೋಕದ ಪೀಠಾದ ಮಂಡದ ಅಲ್ಪ ಕುಲ್ಲರ ಇಂಜಿನ ಕುಕ್ಕದ ಮರತ ಕುತ್ತಿನ ಇರ್ತಾನೆ ಐಕ ಸಾಧನೆ ಮಲ್ಪೊಡು ಗೋಣೆ ಕುತ್ತಿನ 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 ಕುತ್ತಿದ ಮಿತ್ತ ಮಂಗೆ ಕುಲ್ಲಿಲ್ಲ ಕೈ ಕುಲ್ಲರ ಅವು ಪಲ್ಲತ್ತವು ಗೋಣೆ ಕುಲ್ಲರೆ ಐಕ ಐಕೊಂಜಿ ಇಂದ್ರಪೀಠ ಕೊಂಜಿ ಮರ್ಯಾದೆ ಅಂದುಂಡು ಓ ನಿನ್ನನೆ ಬೇತೆ ಕುದುರೆದ ಆಹುತಿ ಓಮ ನೂದು ಮಲ್ಪೊಡು ಅಂದ ಒಂಜತ್ತು ನೂದು ಅವನಿಗೆ ಮರಲು ನಿನ್ನ ಅಮ್ಮಗೆ ಸಯಜ್ಜಿ ಬತ್ತಿ ಪೆಟ್ಟದಿಂದ ಸೈತಿ ಕೇನುಡಾಯಿನೇನು ಕೇಂದ್ರ ಅಕ್ರಮನು ಅಕ್ರಮನು ಅಕ್ರಮಡು ಪಡೆಯರ ಬತ್ತುಂಡ ಹೊರ ಸಕ್ರಮ ಅಂದು ತೋಜು ಬೊಕ್ಕವು ನೆಂಜೆ ಪಿದೆ ಬರ್ಪುಂಡು ಅಂಚ ನಿನ್ನ ಅಂಬನ ಪಿದೆ ಬತ್ತುಂಡು ಅಂಚ ಸೈತೆ ಐನಿಕೆ ನೆರೆ ಈ ಬತ್ತದ ಈ ಬತ್ತದ ಈ ದೇವಲೋಕದ ಪೀಠವನ್ನು ಕೊರ್ರುಂದು ಬಂಡ್ರೆ ಈ ಏತಿ ಯಾಗ ಮಲ್ತದ ಯಾಗದ ಕೊಂಚ ಗಣವಮ ಮಲ್ತಾನ ಸ್ವಯಂ ಶಕ್ತಿ ಬತ್ತ ಯಾರು ಮಂಡ್ಯ ಸಮ ಇದ್ದಂದ್ರೆ ಈ ಓಲ ಮಲ್ಪಂದೆ ಬತ್ತದ ಎಂಕ ಕೊರ್ರುಂದು ಬನಿಯರೆ ದಾನ ಪಿತ್ರಾರ್ಜಿತ ಆಸ್ತಿಂದಿಗೆ ಇರ್ತಾನ ಅಮ್ಮೆರ್ನ ಗಂಟತ್ತು ಈತನೇ ಇಟ್ಟ ಎಂಕಲ್ನೆಟ್ಟವರಿ ತೆನ್ಕಾಯಿಡಿ ಅಮೆ ಎಂದಿತ್ತಿ ಆ ಏ ಪಲ ನಾಲ್ಕು ಅರ್ಧ ಗೋಣನ ಮಿತ್ತು ಹೋಗುನು ಈ ಸರ್ತಿ ನೀನನ್ನು ಕಟ್ಟದು ಬಾರ್ದು ಈ ರಡ್ಡು ಕಾರ್ದ ಗೋಣನ ಮಿತ್ತು ಬರ್ಬಾರ್ದು ಆ ಗೋಣನ ಮಿತ್ತು ಮಾತ್ರ ಅಧಿಕಾರ ನಮ್ಮ ಮೂಜಿ ಲೋಕದ ಅಧಿಕಾರ ಒಂದು ಸಂತೋಷ ಆನಂದಿಕಲು ಮೂಲ ಮಾತ್ರ ತಿಪ್ಪ ಮೂಲಕ ಒಲಪೋಡು ಓಲೋಲು ಹೆಚ್ಚು ಆವದುಂಡು ಓಲೋ ನಾ ದೇವತೆರು ತಿಕ್ಕೆರ್ದಾಳ ಒಯ್ತಂದು ಬಲೆ ಹರಿಯಾಣಿತ್ಯ ಶಿಕ್ಷೆ ಬರಲಿ ಯಾಗ ಯಜ್ಞ ಓಲ್ ಮಲ್ಪರು ಐದು ಮಾತ ಉಂಟಲೆ ದೇವ ದೇವಸ್ಥಾನ ಓಲುಂಡು ಐದು ಪೂರ ಪುಡಿ ಮಲ್ಪಲೆ ಒಂದು ಮಹಿಷಾಸುರನಪ್ಪಳೆ ಓಲೆ ಸರಿಯಾದ ಕೇಳಲಿ ಯಾರು ಪಲ್ಲ ಕಡೆ ಬೂಡೋಳು ಯಾರು ಪಲ್ಲ ಕಡೆ ತೋದಂತೆ ಪೋವಡು ಇಂಚ వాళ్ళ ಅಧಿಕ ಪ್ರಸಂಗ ಬರ್ತಾರ ಪ್ರಸಂಗದ ಉಲಾಯಿನ ಅಧಿಕ ಪ್ರಸಂಗ ಬರ್ತುಂಡ ನೀಕಲ ತರ ಕರ್ತದ ಚೆಂಡು ಚೆಂಡು ಪಾಡ್ವೆ ನೆನಪಿಪಾಡು ಬರ್ಪ ಸೋತಿ ದೇವತನೆ ಪಡೆ ಕೂಡ ಒಂದಾದಿ ಇಂದ್ರೇ ಪಡೆ ಕೂಟದಾದಿ ಇಂದ್ರಿಯೇ ನಡ ನಡತ್ತೊಂದು ಬೆಮ್ಮೆರೆ ಸತ್ಯಲೋಕದ ನಡ ನಡೊಂದು ಬೆಮ್ಮೆರೆ ಸತ್ಯಲೋಕದ ಕಡೆಗಾಗಿ ಬಿದಡು ಮೇಲದಗ ಇಂದ್ರಿಯೇ ದೇವತಲೆ ದೇವೇಂದ್ರ ಪರಿಸ್ಥಿತಿ ಓಡೆಮುಟ್ಟ ಓಡೆಮುಟ್ಟ ಎತ್ತುಂಡು ತೂಲೆಗೆ ಓಲೋಣ್ಲ ಯಾಗ ಆಪುಡು ಉಂದಾಂಡ ಐತ ಸುರುತ ಅಧಿಕಾರ ಪಡೆಪುನಂಚಿನ ಇಂದ್ರೇನ ಯಾಗದ ಹವಿಸ್ಸುನು ಪೂರ ತಿನ್ಪುನಂಚಿನ ನಿಕುಲ ಗತಿದಾಂತೆ ಕಾಡು ಗುಡ್ಡೆಡು ತಿರುಗುನಂಚಿನ ಒಂಜಿ ಅನಾಥ ಸ್ಥಿತಿ ನಮಕ್ ಬತ್ತದ ಪೋಣ ಕಾರಣ ಎಂಚಿನ ಅಂದಕೇಂಡ ಕುರ್ತೇಲ ಮನಸ್ಸದ ರಕ್ಕಸೆರು ನಮ್ಮ ದೇವಲೋಕದ ಮಿತ್ತು ದಾಳಿ ಮಲ್ತದು ನಮ್ಮನ ಅಂಕದ ಕಲಟ್ಟು ಸೋಪಾದು ಬಿಡಿಯರು ಸೋತನಂಚಿನ ನಮಕ್ ನೆಲೈ ಚಂದೆ ಪೋತುಂಡು ಅನಾಥರಾದ ಪೋತ ಇದಕ್ಕೆ ಮಾತ ಕಾರಣ ಎಂಚಿನ ಅಂದೆತ್ತ ಪಿರಾಕದ ನೆಲೆ ಎಂಚಿನ ಅಂದ ತುಂಡ ಒಂಜಿ ಸರ್ರಬಲಟ್ಟೆ ಮಹಿಷಾಸುರ ನಮ್ಮನ ಗೆಂದಿನ ಅತ್ತು ಐದು ಮಲ್ಲ ಬಲ ಒಂಜಿ ಆಯಗುಂಡು ಅವು ಎಂಚಿನ ಅಂದಕೇಂಡ ಬೆಮ್ಮೆರ್ನ ವರಬಲ ಬ್ರಹ್ಮನ ವರಬಲ ಏಪಮುಟ್ಟ ಉಪ್ಪುಂಡ ಅಪ್ಪಗ ಆ ಬ್ರಹ್ಮರ್ನ ಅಧೀನ ಆಯನಂಚಿನ ನಮ ಆಯನ ಗೆಂದರೆ ಇಂಚ ಸಾಧ್ಯ ಉಂಟು ಸಾಧ್ಯ ಕೊರ್ತುನಾರು ಆರಿಂದ ಅಂಡ ದೆಪ್ಪರ ನಮಯರು ಜನ ಅಂಚಾದ ಕೊರ್ತುನಾರುಡನೆ ನಮ್ಮನ್ನ ಕಷ್ಟದ ವಿಷಯವನ್ನು ಪನಡು ಸತ್ಯಲೋಕಕ್ಕೆ ಪೋಯಿ ಸರಿಯಪ್ಪ ಇತ್ತೆ ಬಾರಿ ಪರಿಭವ ಒಟ್ಟು ವೇದನೆಡು ಇಡಮುಟ್ಟ ಇಂಕುಲು ಬತ್ತದ ದೇವತలను ಕೂಡ ಈ ಈ ನಮನುಡು ಬರಡುನ ಕಾರಣವನ ಅಂತ ಅರ್ಥ ಇದೆಯಂಗೆ ಬಾರಿ ಮಲ್ಲ ಒಂಜಿ ಭಂಗ ಬತ್ತದ ಪೋತುಂಡು ದೇವ ನಾದಾಡಪ್ಪ ದೇವಲೋಕದ ಮಿತ್ತು ಈರೇ ವರ ಕೊಡ್ದು ಬಲ ಆಯಿನಂಚಿನ ಮಹಿಷಾಸುರೇ ಪನ್ಪುನಂಚಿನ ರಕ್ಕಸೆ ಸರಿ ಲಡೈಡು ಲಡೈಗೆ ಬತ್ತದ ದೇವಲೋಕದ ಸಿರಿನ ಬಯಕಿ ಸರಿ ಕೊರಿಯರ್ ಆಪುಡ ಪಲ್ಲೆಗೆ ಅಂಕದ ಕಳಕು ಪೋಯೆ ಈರ್ನ ವರಬಲತ್ತ ಎದುರು ಯಾರು ಸೋತದ ಪೋಯೆ ಎನ್ನ ಕುಲ್ಲ ಸೋತದ ಪೋಯೆ ಅಂದಪ್ಪ ದೇವರೇ ಅರ್ಥ ಆಪುಡಿ ಇಂಕ ದೇವಲೋಕದ ಪೀಠ ಕೊಡ್ತನಿಟ್ಟು ಮೂಜಿ ಮೂರ್ತಿಲಿಡು ಈರ್ಲ ಉರಿ ಖಂಡಿತ ಕೊಡ್ತನ ಈರೇ ದೆಪ್ಪರ ಬಲ ಕೊರಂಡ ಎಂಕುಲು ಏರ್ಡ ಪೋದು ಮುಲಿಪಾಡು ಪಲ್ಲೆಗೆ ಈರೇ ಕಾಪುಡು ದೇವರೇ ಈರೇ ವೇದನೆ ಕೊರಿಗೆ ದೇವನರು ಆಯರು ಮುಗಿಪರೆ ಹರಿಯೇ ಪೋಡು ನಿಕ್ಲೆಗೆ ಇಂಚ ಆವಡ ಬರ್ಪುನ ಈ ಅಭಿಪ್ರಾಯ ಯಾನಕ ಆಗ ವರ ಕೊಡ್ತಿಲ್ಲ ಅತ್ತು ದಾದ ಬರ್ಪುನ ಪದಿಗೆ ಆಯ್ ಕೇಂಡಿ ವರ ಕೊರಿಯೆ ಇಂಚನೆ ಆವಡ ಬಡದೊಂಜಿ ಕಾಲ ಗತಿ ಇಪ್ಪುನಗ ಕಾಲ ಚಕ್ರ ತಿರುಗೊಂದು ಇಪ್ಪುನಗ ಐತೆ ಸರಿಯಾದ ನಿಕ್ಕಿಲ್ಲ ತಿರುಗೋಡ ಹಾಕೊಂಡು ದೇವೇರ್ ನಕಲ ಇಂದ ಎಂಕಿಲ್ಲ ತಿರುಗೋಡ ಹಾಕೊಂಡು ವರ ಮಲ್ಲನ ಕೈಗೆ ಕತ್ತಿ ಕೊರ್ಲೆ ಅಂಚನೆ ಆತದು ಆಂಡ ಒಂಜಿ ಹಗೆಗಳಿಗೆ ವರ ವೀವರಿಬ್ಬರು ರಡ್ಡು ಜನ ದೆಪ್ಪುನವರಿ ತೆಗೆಯ ಹರಿಯರು ಕೊಟ್ಟ ವರಗ ತೆಗೆದು ಕೊಡುವ ಸಮರ್ಥ ರಾರಿ ಜಗದಿ ಪಕ್ಷಿವಾಹನ ಮಾತ್ರ ಅಂಚಾದಿ ಪರಗ ನಮ್ಮ ಮಾತೆಲ್ಲ ಕುಡಿದು ವೈಕುಂಠಕ್ಕೆ ಹೋಯ್ ಸರಿ ಹೋಯ್ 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 ಬಾವಾ ಸೊಲ್ಮೇಲು ಪ್ರತಿ ಸೊಲ್ಮೇಲು ಬಾವ ಒಳ್ಳೆಗಿರಿ ಮಾಡನು ಜತ್ತು ಬತ್ತಾರೆ ತಾದಿ ತತ್ತದು ಬತ್ತಾರ ತಪ್ಪು ಸಾದಿಡು ಬತ್ತಾರ ತಾದಿ ತತ್ತದೇ ಪತ್ರಿ ಮನೋಲಿ ದಿಕ್ಕು ತತ್ತದು ಬತ್ತಾರ ತಪ್ಪು ದಿಕ್ಕಿಡು ಬತ್ತಾರ ದಿಕ್ಕು ತಪ್ಪಾದೆವರಿ ಐಕಬೋಡಾದ್ಯಾನ ಬರುಡಾದ ಅಂಚಿತ್ತಿನ ಸಂಗತಿ ಅಧಿಕಾರಿಯಾದುಲ್ಲೇ ಆ ಮಹಿಷೆ ಆ ದುರುಳ ಮಹಿಷೆ ಅಂದ್ ಆಯನ ಕೆರಡು ಪನ್ಪಿನ ಉದ್ದೇಶಕ್ಕೆ ಬೋಡಾದು ವಾ ರೀತಿಯ ಕೆರೋಲಿ ಇಂದು ಯೋಚನೆ ಮಲ್ಪರ ಪಿದಾಡ್ನಿ ಆನ್ ಐಕು ಬಡಾದಿಂಚಿ ಆನ್ ಬತ್ತು ಕೊಂಬು ತಾಡೆಲೆ ಮೈಸರಕ್ಕಸನ ಅಂತ್ರಟ ಮೂಜಿ ಲೋಕೊಡ್ಲ ಆಯನ ಸುದ್ದಿಯ ಇಪ್ಪುನು ಅಪಗ ತುಳುವೆರೆ ಆಯನು ಪೂರ ಬರಿಕೊಂದು ನಲ್ಕಾತಂಡು ತುಳುವೆರೆ ಆಯನುಡು ಮೈಸರಕ್ಕಸನೆ ಅಂತ್ರಟ ಆಪುಣು ನಂಡು ಅವೇನು ನಮ್ಮ ಮೂಲು ಕುಳುದು ಪಾತಿರ್ನ ವತ್ತು ತೋಜುಂಡತ್ತ ತುಹಿನಾದ್ರಿದ ಗುಡ್ಡೆ ಐತ ಮುದೆಲ್ಡುಂಡು ಚಂದ್ರಕಾಂತ ಪಣಪುನಂಚಿತ್ತನ ಬೊಲ್ಕಲ್ಲ ಪಾದೆ ಸಂಪಿತ್ತಿನ ಬೊಲ್ಕಲ್ಲ ಪಾದೆ ನಮ್ಮ ತರತ ಬೆಪ್ಪು ಜಪ್ಪುಡುಂದಂಡ ಲೋಕದ ಬೆಪ್ಪು ಜಪ್ಪುಡುಂದಂಡ ಆ ಸಂಪಿತ್ತಿನ ಚಂದ್ರಕಾಂತ ಬೊಳ್ಕಲ್ಲದ ಪಾದೆಡು ಕುಳ್ಳುದು ಆಲೋಚನೆ ಮಲ್ಪುಗ ದೇವೇಂದ್ರ ಬ್ರಹ್ಮದೇವರ ಕೇಂದ್ರ ಅಂಬರವಾಣಿನಿ ಎಂಚಿನವು ವಿಷ್ಣು ವೈಕುಂಠಗೂ ಪೋಯ ವೈಕುಂಠೋಡು ನಾರಾಯಣ ದೇವರಿಗೆ ಕೈಲಾಸೋಡು ಅವಳು ಈಶ್ವರ ದೇವರಲ್ಲೇ ಈ ಒಂಜಿ ಪಾತೆರ ಉಂಟು ಈ ಪಾಪ ಹೆಚ್ಚ ಮಲ್ತಿನ ಪೋಯಿನವಳು ಮೊರಂಪು ಬುಟ್ಟನೆ ನೀರು ಎನ್ನ ಒಟ್ಟಾರೆ ಹಣ ಬರ ಸರಿ ನಿಕ್ಕ ಅಂಬರವಾಣಿ ಕೇಂದ್ರ ಮನೆಗೆ ತುಹಿನಗಿರಿಟ್ಟು ಚಂದ್ರಕಾಂತ ಶಿಲೆಟ್ಟು ಹರಿ ಹರರ್ ಮಂಡ ಈಶ್ವರ ಎಲ್ಲ ವಿಷ್ಣು ರಡ್ಡು ಜಲ್ಲ ಆಲೋಚನೆ ಮಲ್ತೊಂದುಳ್ಳೇರಿ ಅಪಗ ನಂಗೆ ಬಾರಿ ಎಡ್ಡಾಡ್ ರಡ್ಡು ಜಲ್ಲ ಒಂಜೇ ಕೃತಿ ಕಿಲಕಾಡು ಒಯ್ಕ್ ಬಿಲ್ಲೆ ಕೊಡ್ತಿಲ್ಲ ಆಕಾಶವಾಣಿ ಕೊಂಜಿ ಬಿಲ್ಲೆ ಕೊರು ಅವು ಖಂಡಿತ ಕರಡು ನಮ್ಮ ಅದೇ ಹೋಯ್ ಬಲ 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 ಲಕ್ಕೋನಿ ಲಕ್ಕೋನಿ ದಾನೆ ಓಡು ದಾನೆ ಬತ್ತಾರೆ ನಾರಾಯಣ ದೇವರೇ ಓ ಮಲ್ಪಣಂದು ಗೊತ್ತಾಪುಜಿ ಅದೇ ದೇವಂದ್ರ ದೇವತೆಗಳು ಮಾತ್ರ ಒಟ್ಟಿಗೆ ಬೈದೇರಿ ಮಹಿಷಾಸುರನ ಉಪದ್ರ ತಡೆಯಲಿದ್ದೀರಿ ಅಂಚಾದ ಆಯನ ದೆಪ್ಪೆರ ಒಳದು ದಾದ ಮಲ್ಪಣಂದು ಆಲೋಚನೆ ಮಲ್ತು ಮಲ್ತದ ನಿಖಿಲ್ನ ಇಬ್ರು ಇರುವೆರ್ನ ಅಭಿಪ್ರಾಯ ಕೇಳುಗ ಮಾಡ್ತು ಇಡೇ ಮುಟ್ಟ ಬರ್ತೀನಿ ದಾದ ಮಲ್ಪುಡಿ ಮೈಸರಕ್ಕಸನ ಅನ್ಯಾಯನಾಚಾರ ನಡಪುಂಡು ಅಂಚಿತ್ತಿನ ಮಹಿಷರಕ್ಕಸೆ ಈ ನೆಲಟ್ಟು ದೇವೆರ್ಕ್ಲೇನು ಸಾದಿ ತಪ್ಪಾವೆ ಸೂರ್ಯ ಚಂದ್ರನನ್ನು ಇನೆ ತಪ್ಪಾವೆ ನಂಡ ಎನ್ನ ಉಳ ಇತ್ತಿನ ಅಂಚಿತ್ತಿನ ಸತ್ವ ಶಕ್ತಿನ ಅಕ್ಕಸೊಗು ದಕ್ಕದೆ ದಾನೆ ಹಾಕೊಂಡು ತೂಕ ನಮ್ಮ ಮಾತೆಲ್ಲ ನಮ್ಮುಳೈದ ಶಕ್ತಿನ ಅಕ್ಕ ಸೊಗದಕ್ಕಿ ನಡೆ ಮಿತ್ ಅಕ್ಕ ಸೊರ್ದು ಮಾಮಲ್ಲ ಸಗತಿ ಕೊಣ್ಣ ಒರುವಾದ ತೀರ್ಥ ಜತ್ತೊಂದುಳ್ಳೇರೆ ಮೂಜಿ ಮೂರ್ತಿಲೆ ಮೋನೆ ದುರಿತಿ ನಂಚಿನ ದಿವ್ಯ ತೇಜ ದೇವತೆ ನಕ್ಲೆ ಪೊನ್ನನಾಕೃತಿ ತಳೆದು ಪೊನ್ನನಾಕೃತಿ ತಳೆದು ಭೂಮಿಗ ಜನ ಜತ್ತ ಬರ್ಪಿಗಳಿಗೆ ಪೊನ್ನನಾಕೃತಿ ಭೂಮಿಗ ಜನ ಜತ್ತ ಬರ್ಪಿಗಳಿಗೆ ನಮ್ಮ ನಟ್ಟಿನಲ್ಕನೆ ಅಕ್ಕ ಸೊಗದಕ್ಕಿನ ಶಕ್ತಿ ಒಂಜಾದೆ ಊತಳಗು ಜತ್ತು ಬರಂದುಳ್ಳೆರತ್ತ ಉಳ್ಳಾಲ್ತಿ ಅರೆಗೆ ಗೆಲ್ಪಾವಡೆ ದೇವಿ ಪಾವನ ಚರಿತಿಯೇ ಅಮ್ಮ ಅಮ್ಮ ಉಳಿಪು ಬಾಲೆಗೆ ಅಪ್ಪೆ ತರ್ಕೆಲೆ ಆಸರೆ ನನದಾಯ ಕಡಸಾವ ಉಳ್ಳಾಲ್ತಿ ಬಳ್ಳ ಅಂದ ನಟ್ಟಿನಡೆ ಬತ್ತರತ್ತ ಅಪ್ಪೆರೆ ಎಂಕುಲು ಮಾತೆರ್ಲ ಉಂಜಾದು ಸೊನ್ನೆ ಸಂದಾಯ ಗೆಲ್ಪಾವಳೆ ಗೆಲ್ಪಾವಳೆ ಮೂಜಿ ಮೂಜಿಲ ಬೊಕ್ಕ ದೇವತೆನ ಮೂಜಿಸಿ ಲಗ್ಲೆ ಮೂಜಿ ಮೂಜಿಲು ದೇವತೆನ ಗುರು ದುಃಖ ಕೊಡುದಿನಿ ಪತಿ ಕಷ್ಟನು ಬಲ್ಲೆ ದುಃಖ ಕೊಡುದಿನಿ ಪತಿ ಕಷ್ಟನು ಪಕ್ಕ ಬಲ್ಲೆ ನಾರಾಯಣ ಅಪ್ಪೆರೆ ಈಶ್ವರ ಅಪ್ಪೆರೆ ದೇಂದಾದಿ ದೇವತಲೆ ಲೋಕದಪ್ಪ ವಿಕ್ಕಿನ ಮನ್ಮುನಿಕ್ಲೆ ನಿಖಲ ಮಾತೆಲ್ಲ ಸೇರಿದು ನಿಖಲವಲ ಈ ದೆಂಗದೆತ್ತಿನ ಏನನು ಶಕ್ತಿದ ಹೊರಟು ಅಕ್ಕ ಸಗದಕ್ಕಿಯರಿ ಆ ಶಕ್ತಿ ಪೂರ ಒಂಜಾದ ಬಾನಮಂಡಲಡು ಪೊಣ್ಣ ವರುವಾದು ಎನ್ಮ ಕೈತಾಲಾದು ನಿಖಲ ಕಣ್ಣೆದುರುಡು ತೋಜಿದ ಬೈದ ಜೋಕ್ಲೆ ನಿಖಲ ಕೆನ್ನಿನ ತೋನಗ ಕಣ ನೀರ್ದ ಕೆದುವಾದ ಬೋತುಂಡು ನಾಲಾಯಿ ಮಗರೊಂದಿಜ್ಜಿ ಕೈಕಾರು ನಡ್ಗೊಂದುಂಡು ಏರೇಡಿದ ಕಷ್ಟ ಬತ್ತುಂಡು ದಾನಿ ಈ ಬುಲಿಪು ನಾಯಕ ಬೋಡಾದ ಏನನ್ನ ನೆನೆತ್ತಾರೆ ಪಲ್ಲೆ ಜೋಕ್ಲೆ ಪಲ್ಲೆ ಅಪ್ಪೆರೆ ಮಗಿದರಕ್ಕತೆ ತಾನು ಬೆಂದರೆ ಬರದ ಮೈ ಮೇಡಿಯೇ ಅಮ್ಮಾಯೇ ಕೇಳದ ಪೆರೆ ಮಗಿದರಕ್ಕತೆ ತಾನು ಬೆಂದರೆ ಬರದ ಮೈ ಮೇಡಿಯೇ ಹಾನಿ ಮನ್ಪುವೆ ಲೋಕ ಶಾಂತಿ ಕೇಳೋದಾತೆ ಹಾನಿ ಮನ್ಪುವೆ ಲೋಕ ಶಾಂತಿ ಕೇಳೋದಾತೆ ಅಮ್ಮಗೆ ಅಪ್ಪೆರೆ ಎಕ್ಕಲ್ನ ಕಣ್ಣದ ಕಡವದಕ್ಕೋಗ ಒಲಿದ ಬತ್ತರ ಅಪ್ಪೆರೆ ದುಷ್ಟ ರಕ್ಕಸೆ ಆಯಿನಂಚಿತ್ತನ ಕೊಂಬು ತಾಡೆಲೆ ಮಹಿಷ ರಕ್ಕಸೆ ಶೋರಿತ ಪುರತ ಮಹಾರಾಣಿ ಆ ಮಾಲಿನ ಗರ್ಭಡುಂಡಾದ ಬತ್ತೆ ಬೆರ್ಮೆರ್ನ ಕೈಟು ವರಬಲನು ಪಡೆವಂಡೆ ಆ ಕೊರ್ನಂಚಿತ್ತನ ವರಪಲನು ಎಡ್ಡೆಪ್ಪುಗು ಗಲಸಂದೆ ಲೋಕಬಾರಿ ಮಂದೆಲೆಗೆ ಅನ್ಯಾಯ ಅಂತ್ರಟ ಗೊಬ್ಬೆರೆ ಪಿದಾಡಿಯೇ ಮೂಜಿ ಮೂರ್ತಿಲೆಗೆ ಕಂಟಕಾದುಂತೊಂಡೆ ಪಾತಾಳಗು ಜತ್ತದು ನಾಗ ಸರ್ಪಂಕುಲ್ನ ತರೆನು ತೊರ್ತೆ ಮಂಡಲಾಧಿಪೆರ್ನ ಮಂಡೆನ ಬಗ್ಗಾಯೆ ಮೂಜಿ ಮೂರ್ತಿಲೆನ ದಿಕ್ಕು ತಪ್ಪಾಯೆ ಸೂರ್ಯ ಚಂದ್ರನ ಅಜ ತಪ್ಪಾಯೆ ಈ ರೀತಿ ಅಂತಟೊಡ್ದ ಅವರ ಲೋಕ ಪನ್ಪುನಂಚಿತ್ತನ ತೇರು ಪೊರ್ಲುಡು ಪೋವಂದೆ ಅಜ ತತ್ತೊಂಡುಂದಪ್ಪೆರೆ ಅಂಚಿತ್ತಿನ ದುರುಳ ಆ ದುಷ್ಟ ರಕ್ಕಸನ ವಧೆ ಮಲ್ತದೆ ಲೋಕಗು ಗೆಲ್ಮೆನ ಕೊರಡಪ್ಪೆರೆ ಗೆಲ್ಮೆನ ಕೊರಡ ಕಂಜಿ ಕೈ ಕಂದಿಲಗಿ ಜೋಕ್ಲು ಬಾಲಲೆಗೆ ಪೊಂಜೋಲೆಗೆ ಪೂರ ಅನ್ಯಾಯ ಮಲ್ಪೇರೆ ಸುರು ಮಲ್ತೇನ ಹೊರ್ತು ದೇವೇರು ತಿಂಗಳು ದೇವೇರನ ಸಂಚಾರ ಗಡ್ಡಿನ ಕೊಡತ್ತೇನ ನಿಕ್ಲೆಗೆ ಪೂರ ಕಷ್ಟ ಅಣ್ಣ ಜೋಕ್ಲೆ ಹುಲಿಪಡೆ ಕಣ್ಣನೀರು ದಪ್ಪಡೆ ಆ ದುಷ್ಟ ನಂಚಿನ ಮಹಿಷಾಕ್ಯನ ಕೇಳ್ತೆ ನಿಕ್ಲೆಗೆ ಬತ್ತಿನ ಕಷ್ಟ ಯಾನು ಪರಿಹರ್ತದ ಕೊರ್ಪೆ ಧೈರ್ಯ ಮಲ್ತೊಲ್ಲೆ ಆಯನೊಟ್ಟಿಗೆ ಶಂಕಾಸುರೆ ದುರ್ಗಾಸುರೆ ಬಿಡಲಾಸುರೆ ದುರ್ಗಾಸುರೆ ಬಿಡಲಾಸುರೆ ಮುಂತಾಯಿನ ರಕ್ಕಸಿರಾಯನ ಒಟ್ಟಿಗೆ ಉಲ್ಲೇರ ಅನ್ಯಾಯದ ಪರಂಪರೆಯನ್ನು ಮಲ್ತೊಂದುಲ್ಲೇರ ಅಂಚಿನ ದುಷ್ಟರನ್ನ ತಲೆನ ನಿಕ್ಲೆಗೆ ಸುಖನು ಒದಗಾವೆ ಧೈರ್ಯ ಮಲ್ತೊಲ್ಲೆ ಧೈರ್ಯ ಮಲ್ತೊಲ್ಲೆ ಜಯ ಜಯದ ಪಂಡಿತ ಜಯ ಜಯ ಪಂಡಿತ ವಿಷ್ಣು ಚಕ್ರನು ಶ್ರೀ ವಿಷ್ಣು ಚಕ್ರನು ದಾತೈತರೆ ಕೊರವಿ ಕಬರಿಸೂಲನು ಈತರೆ ಕೊರುವೆ ಕಬರಿಸೂಲನಿಗೆ ವಿದಾತಿ ದಂಡನು ವಿದಾತಿ ದಂಡನು ದೇವತೆ ನಗುನು ಸರ್ವಾಯುಧನು ಕೊರುದು ಕೈ ಮುಗಿದು ಜಯ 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 ಬೆರ್ಮೆರೆ ಉಳ್ಳಾಯ ಇಂದ್ರಾದಿ ಸುಮನಸರೆ ದೇವರೇ ಅಪ್ಪೆ ಉಳ್ಳಾಲ್ತಿ ನಮಗೆ ಒಲಿದ ಬತ್ತನಂಚಿತ್ತಿನ ಪೊರ್ತುಡು ಅಂಚಿತ್ತಿನ ಪೊರ್ಲವರುತ ಅಪ್ಪೆಗೆ ಒವೇ ರೀತಿದ ಒಳ್ಳಿ ಬಂಗಾರ ದುತ್ತೈತದ ಅಗತ್ಯ ಇಚ್ಚಿಂದ ಅಂಡ್ಲ ವಿಶ್ವಕರ್ಮೆರು ಬತ್ತೇರಿ ಅರೆಗೆ ಬೋಡಾಪುನಂಚಿತ್ತಿನ ಪತ್ತೆ ಈ ದುತ್ತೈತವನು ಕಣತೇರಿ ದೇವರ್ಕಲ್ನ ಒಡೆದೆಲ್ಲು ಬತ್ತದು ಬಾರಿ ಪೊರ್ಲುಡು ದುತ್ತೈತ ಮಲ್ತಿನ ಅಪ್ಪೆನ ಪೊರ್ಲುನು ತುಯ್ಯರೆ ನಂಗೆ ಕಣ್ಣು ಯಾರಂದು ಅಪ್ಪೆಗೆ ದುತ್ತೈತ ಮಲ್ತುಂಡ ಯಾರುವೋ ಅಕುಲು ಪೂರ ಕೊರಿಯರಿ ನಮದಾದ ಅಂಡ್ಲ ಕೊರೊಡ್ಚ ಅಪಂಡ ದಾದಾಂದು ಕೊರ್ಪುನೈ ಅಪ್ಪೆನ ಅಂಚಿತ್ತಿನ ಪೊಣ್ಣವರುತ ಅಪ್ಪೆಗೆ ಆ ಎಣ್ಣಮ್ಮ ಕೈಕಲೆನ ಪತೊಂದಿನಂచెತ್ತನ ಅಪ್ಪೆನ ಕೈಕ ಸರಿಯಾಯಿನಂచెತ್ತನ ಕೈದಲನು ಕೊರಡಾಯಿನವು ನಮ್ಮ ಧರ್ಮ ಅಪಗ ಅಪ್ಪೆನೇ ಕೊರನಂచెತ್ತಿನ ಸೊತ್ತು ಎನ್ನ ಕೈಟುಪ್ಪುನ ಈ ಚಕ್ರ ಪಂಪುನಂచెತ್ತಿನ ಈ ಕೈದನ ದುಷ್ಟೆ ರಕ್ಕಸನ ಕೆರಿಯರ ಬೋಡಾದು ಅಪ್ಪೆಗೆ ಯಾನು ಸಂದೈತ ಮಲ್ತೊಂದಿಲ್ಲ ಮಹಿಷನ ಕೆರಿಯರ ಬೋಡಾದು ಎರಡಿಪ್ಪುನ ಶೂಲನು ಕೊರ್ಪೆ ಮಹಿಷವದಕ್ಕೆ ಬೋಡಾದಿ ಬ್ರಹ್ಮದಂಡನು ಸ್ವೀಕಾರ ಬರ್ಕೊಡಪ್ಪೆ ದೇವತೆಲ್ಲ ಕಣ್ಣನೀರು ವಜ್ರ ವಿದಂಡೆಂಚಿನ ಇರಗು ವಜ್ರಾಯುಧನು ಕೊರ್ತಮ್ಮ. ಅಧರ್ಮನ ಅಳಿಪೆರೆ ನಮ್ಮ ಮಾತ ಅಪ್ಪೆಗೆ ಸೇವೆ ಮಲ್ತ ಅಪ್ಪೆ ಇಂಚನೆ ಆ ದುಷ್ಟ ರಕ್ಕಸನ ಕೆರಿಯರೆ ಪೋಪುನ ಕಾಲಿ ನಡತೊಂದು ಪೊಂಡ ಯಾರೊಂದು ಅಪ್ಪಗ ಆ ಮಲೆ ತರಸು ಆಯಿನಾಯೆ ಸಿಂಗದ ಒರುವಾದ ಬರೊಂದುಳ್ಳೆ ಅಪ್ಪೆ ಸಿಂಗ ತೇರಿಡು ಪೋಬಡು ಸಿಂಗ. ಶುಭ ಮುಹೂರ್ತ ಪರ್ವತ ರಾಜನೇ ಕೇಸರಿಯಾದ ವೈದೆ ಆಯನ ಬೇರೆ ಬತ್ತದ ಆಯನ ಬೇರೆ ನೇರ್ದು ಕೃಷ್ಣನಂಚಿನ ಮಹಿಷಾಕಿನ ಕೆರಿಯರೆ ಸಿಂಗದ ನೇತ ಮೆತ್ತ ತೇರೋನ್ವೆ ಸಿಂಗದ ಸಿಂಗನೇರೋನ್ವೆ ಸಿಂಗನೇರೋನ್ವೆ. ತೋಜೊಂದಿಲ್ಲ ದಾಯ ಪಂಡ ರಕ್ಕಸೆರಡ್ದು ಕಡೆ ತೋಜೊಂದಿಲ್ಲ ಒಂಜಿ ರಡ್ಡ ನಾಲ್ಕು ಕೈತಾಯಿ ಆದಿ ಕೈತಾಯಿ ಅನ್ಸುತ್ತೆ ಆಂಡ ಎನ್ಮ ಕೈತಾಳಿ ಆಳೈ ಮತ್ತದಿ ಮೈಸೂರು ಕಿರ್ತನ್ ಮಾಡ್ಬಿಡ ಯೋಚನೆ ಬರ್ತಾರ ಆ ಆಸೆ ಬಿಡ್ಲ ತಾಯಿ ಗೊತ್ತಿಲ್ಲ ಎಕ್ಕು ಗೊತ್ತಾಳ ಎಲ್ಲ ಕಡೆ ಸಂಕದುರ್ಗೇರ ಮಾತ್ರ ಕೇರ್ದು ದುಂಬಾದ ಬತ್ತದ ಏರಿ ತಾಯ ಬತ್ತ ನಾಳೆ ಬಗ್ಗೆ ಈ ಪ್ರಪಂಚದ ಮಾತಾ ಸ್ಥಿತಿ ಗತಿಕ್ಲೇಗಿ ಅಧಿಕಾರಿಣಿ ಯಾರಾದುಲ್ಲ ಎಡ್ಡೆ ಪಾತರಡು ಮಲ್ತಿನ ತಪ್ಪಾಂಡು ಬಂಡಿದೆ ಕಾರು ಅಡ್ಡಬೂರಿಯ ಬದುಕಿರೆ ಅವಕಾಶ ಸಶಂಖಚಕ್ರಂ ಶರಶೂಲಧಾರಿಣಿ ತಾಂ ದಿವ್ಯಯೋಗಿನೀಂ ಸಾಜಾತ ವೇದಸಿ ದುರ್ಗಾ ಸದಾ ಶರಣಹಂ ಪ್ರಪದ್ಯೆ. ಅಪ್ಪೆರೆ ರಕ್ಕಸಾಯಿನಂಚಿನ ಮಹಿಷಾಸುರನು ಕೆರ್ನಗ ಇನ್ನ ಉಗ್ರ ರೂಪನು ತೂದು ಮೂಜಿ ಲೋಕದ ಜನಮಂದಿಲು ಪೂರ ಪೋಡಿದ ಪೋತರು. ಶಾಂತ ರೂಪನು ಕೈಕೊನಡಮ್ಮ, ಶಾಂತ ರೂಪನು ಕೈಕೊನಡು. ದೇವೇಂದ್ರ ಸುರಪನು ಕೆರೆ ಕೇಳೆ ಜಾಂದಿನೆ ಕೊರಿಯಲಿ ಭಕ್ತಿದ ಧಾರಣೆಯನ್ನ ಕಾರಮುದೆಯಲ್ಲಿಗೆ ತೇತ ಎನ್ನ ಉಡಲಿಗೆ ತೇತ ಆಯನ ಅವರ ಸಂತೃಷ್ಟಿಯಾದ ಸಮಾಧಾನ ಮನಸ್ಸಿನಲಾದಿ ಅದೋ ನಿನ್ನ ನಿನ್ನ ಎದುರು ಪೊರ್ಲೂಡೆ ಅನ್ನು ತೋದಿದ ಬೈದೆ ಆಡ ದುಷ್ಟ ಆಯನಂಚಿನ ರಕ್ಕಸೆ ಮಹಿಷೆ ಮಹಿಷೆ ಆಡ ಒಂಜಿ ದಿನತ 2 ದಿನತ ಲಡಾಯಿ ಅತ್ತು 9 ದಿನತ ಲಡಾಯಿ ಮಲ್ತದೆ 10ನೇ ದಿನತ ಲಡಾಯಿಡ ಆಯನ ತಲೆಯನ್ನು ಕಟ್ತಿದ್ದೀನಿ. ವರ್ಮ ನಮೂನೆದ ಅವತಾರ ಒರುನು ತಾಳ್ದೆ ಅಂದಪ್ಪ ಆಯನ ಕೆರಿಯರ ಬೋಡಾದು ಶೈಲಪುತ್ರಿ ಬ್ರಹ್ಮಚಾರಿಣಿ ಚಂದ್ರಘಂಟ ಕೂಷ್ಮಾಂಡಿನಿ ಸ್ಕಂದಮಾತ ಕಾತ್ಯಾಯಿನಿ ಕಾಲರಾತ್ರಿ ಸಿದ್ಧಿದಾತ್ರಿ ಐದು ಬಕ್ಕ ಮಹಾಗೌರಿ ವರ್ಮ ನಮೂನೆದ ಅವತಾರಡು ಒರುಟು ದುಷ್ಟನು 10ನೇ ದಿನ ತನೆ ಆಯನ ಕೆರ್ತೆ. ಆಂಡ ಈ ನಡತಿನಂಚಿನ ಲಡೈ ಆಯನಂಚಿನ ಗೆಲ್ಮೆ ಪ್ರಪಂಚದ ಮೋನೆಡೆಯಿಂದ ಶಾಶ್ವತವಾದ ಒರಿಯೋಡು ಐಕು ಬೋಡಾದ ನನ್ನ ದುಂಬುಗು ಆ ವರ್ಮನಿದ ಲಡೈ ಮಲ್ತಿನಂಚಿನ ದಿನ ಈ ಲೋಕುಡು ನವರಾತ್ರಿ ಪನ್ಪುರಂಚಿನ ಪುದರಡು ಪುಗರ್ತನೆ ಪಡೆಯಬಾಡಿ 10ನೇ ದಿನ ವಿಜಯದಶಮಿ ಬಂಡದು ಏರಿ ಎನ್ನ ಬಗ್ಗೆ ಪೂಜಾದಿ ಸತ್ಕರ್ಮನನ್ನು ಮಲ್ತೊಂದು ಬರ್ಪೇರ ಅಥವಾ ಏನನ್ನು ಸುತಿತ್ತೊಂದು ಬರ್ಪೇರ ಅಂಚಿನಕ್ಲ ಜೀವನಡು ಬರ್ಪುರಂಚಿನ ಕಷ್ಟ ಅನಿಷ್ಟನ್ನು ದೂರ ಮಲ್ತದೆ ಅಂಚಿನಕ್ಲ ಇಷ್ಟಾರ್ಥನಿ ಈಡೇರಿ ಸಾಧು ಕೊರ್ಪೆ. ದೇವೇಂದ್ರ ದಾನೆ ಅಪ್ಪೆ ಓ ಏರು ಮಾತ ಆಸ್ತಿಕೇನ ಏರು ಮಾತ ಈರ್ಡ ಭಯಭಕ್ತಿ ಉಂಡ ಅಕುಲು ಪೂರ ಈರೇನು ಎಣ್ಣಿದ ದಸರ ಮಲ್ಪಿ ರಕ್ಕಸನ ಪೂರ ಮಹಿಷಾಸುರನ ಎಣ್ಣಿದ ದಸರ ಮಲ್ಪಿ. ಅಪ್ಪೆ ಇತ್ತ ರಕ್ಕಸನ ಬಾಧೆ ಇಂಕಲೆಗೆ ಪೋಂಡು ಆಂಡ ನನದು ಬುಗು ಬರಿಯರೆ ಬಲ್ಲಿ ಮಣಿಯರೆ ಉಂಡೆ ಪತ್ತೆಂಡ ದಾದ ಮಲ್ಪುನ ಅಪ್ಪೆ ಓಡಿ ಹೊಡ್ಚಿ ವಾ ಕಷ್ಟ ಬತ್ತಿಂಡಲ್ಲ ಎತ್ತಿಕೇನೇರಿ ಅಪ್ಪೆ ಉಲ್ಲಲತ್ತ ಜೋಕ್ಲಿಗೆ ಕಷ್ಟ ಕಾರ್ಪಣ್ಯ ಬಂದಾಗ ಅಪ್ಪೆನ ಕಾರ ಮುದಲಿಗೆ ಇಂಚ ಬಾರಬಾರದು ಬರ್ಪೇರು ಅವೇ ನಮೂನೆ ತುಹಿನ ಬನ್ಪುನ ಬಂಡ ಇನ್ನೊಂದು ಮೈಂದದ ಗುಡ್ಡೆ ಈ ಗುಡ್ಡೆಗೆ ನಿಖಲು ಬರುಡು ಉಡಲ ಭಕ್ತಿಡೆ ನೆನಪೋಡು ಆ ನಿಖಲ ಭಕ್ತಿಗೆ ಇಂದೇ ನಮೂನೆ ಯಾರು ನಿಖಲ ಕಣ್ಣಿಗೆ ಗೋಚರಿತದೆ ನಿಖಲಿಗೆ ಬತ್ತನೆಂಚಿನ ಕಷ್ಟನ್ನು ದೂರ ಮಲ್ತದೆ ನಿಖಲ ಇಷ್ಟಾರ್ಥನು ಒದಗಾವೆ ಸೀದ ಬೋಲ ಮಿತ್ತ ಮಿರಿಲೋಕದ ಆ ಸಿರಿಸಿಂಗದಣ ನಿಕ್ಕ ಕಾತೊಂದುಂಡು ಐತು ಮಿತ್ತು ಕುಲ್ಲುಲ 33 ಕೋಟೆ ದೇವತೆಗಳನ್ನು ಪೊರ್ಲೂಡ ಆಳ್ವಿಕೆ ಮಲ್ತೊಂದು ಬಲ್ಲ ಎನ್ನ ಸಂಪೂರ್ಣ ಅನುಗ್ರಹ ನಿಕ್ಲೆ ಗುಪ್ಪಾಡು. ಮಹಿಷಾಸುರ ವಜಾಯಿ ನಡೆಗೆ ದೇವಿ ಮಾತ್ಮೆ ಮುಗಿದಿಜ್ಜಿ ಕೆಲವರ ಮತ್ತೆ ಅಡೆಗೆ ಮುಗಿದಿನದೇನಿದೆ ನನ್ನಲ್ಲ ಉಂಡು ಒಂದು ಎಂಕಲೆಗೆ ಮಾತ ಒಂಜಿ ಸೂಚನೆಯನ್ನು ಕೊರಿಯ ಕಾತೋಂದು. ಸರಿ ಸರಿ. ಇತ್ತರ ಚುಮ್ಮಗಳ ಮೆಕ್ಕನ ರೀತಿ ಈರ್ವೆಲ್ಲ. ಪಂಪೇರು ವರ್ತಮಾನ ಕಾಲೋಡು ಈ ಚಂಡ ಮುಂಡಾರಗೆ ಮರಣನೇ ಇಜ್ಜಿ ಮಾತ್ರ ಅತ್ತು ನೆನೆತ್ತಿನಾಡೆ ಪೋಪಿಚ್ಚಿ ಮನೋವೇಗ ನಮ್ಮ ಪಾಲಿಗೆ ತಿಕ್ಕಿದಿರತ್ತ ಸರಿ. ಬೋಂಟೆ ಮಾಸ ತಿನ್ನೋಡು. ನಮ್ಮ ದಿನನಿತ್ಯ ದೇರಂದು ಅಜ್ಜಿ ಬಾಜಿ ಮಾಂಸವನ್ನು ತಿನ್ನೋದಿದ್ದಾಗಲಿ ಹೊಟ್ಟೆ ದೇರಂದೆ ಸಮಯ ತಾದು ಹೋಯ್ತು ಸಮಯ ಸಾರಿ ನಮ್ಮ ಭಕ್ತದ ಸೇರ್ದನ ಭಕ್ತ ಜಾಗುವವು ಕದಂಬವನ ನಡನದಾಯೇ ಮಹಮಾಯೇ ದಾದಾಶ್ಚರ್ಯ ಮುರಾಣಿ ಮುರಾಣಿ ನಡತನ ಘಟನೆಯಿಂದ ಮನ್ಪುಲಕ ಉಂಡು ದುಷ್ಟಾಯನಂಚಿನ ಮಹಿಷಾಸುರನ ಕೆರನಂಚಿನ ನೆನಪು ಆಂಡ ಕೆಲವೇ ಸಮಯ ದೇವೇಂದ್ರ ದೇವತೆಯಲ್ಲಿ ಪೂರ ಸೇರೊಂದು ಈ ಗುಡ್ಡೆಗೆ ಬರ್ತದೆ ನನ್ನ ಭಕ್ತಡೆ ನೆನೆತ್ತ ನೆನೆತ್ತದ ಪಂಡಿನಂಚಿನ ಪಾತೆರೆ ಇಂಚಿನವು ಮಹಿಷಾಸುರ ವಾ ಲೆಕ್ಕಲತ್ತಿಗೆ ಆಯರ್ದಿಲ್ಲ ಏತೋ 100 ಪಟ್ಟು 1000 ಪಟ್ಟು ಬಾರಿ ಮಲ್ಲ ಬಿಕ್ಕಿನಾಯೆ ಬಾರಿ ಮಲ್ಲ ಬಿಕ್ಕಿನಾಯೆ ಶುಂಬೆ ನನ್ನ ಮಂಚಿನ ರಕ್ಕಸೆ ಆಯ್ ವರಿಯತ್ತಿ ಆಯನೊಟ್ಟಿಗೆ ಆಯನ ಬಗ್ಗೆ ಅಂಜಿನ ಶುಭೆ ಬೊಕ್ಕ ಏತೋ ಜನ ರಕ್ಕಸೇರಿ ಅಕ್ಲಿನ ಪೂರ ಒಟ್ಟು ಸೇರ ಒಂದು ಮಿರಿಲೋಕಕ್ಕೆ ಬರ್ತದೆ ದೇವೇಂದ್ರಾದಿ ದೇವತೆಯನ್ನು ಲಡಾಯಿಡು ಸ್ವಲ್ಪ ಅದು ಅಲ್ಪದ ಸಿಂಹದನ್ನ ಮಿತ್ತು ಕುಳಿದು ಆಳಿಯೊಂದುಲ್ಲೆಗೆ ಮುಕ್ಲೆಗೆ ದಿಕ್ಕದ ಸೈಜಂದಿನ ಸ್ಥಿತಿ ಆತಂಡಿ ಆನೆಯ ಮಂಟೆ ಪೋಡಿಡ್ಚಿ ಯಾನುಲ್ಲೆ ಅಂದು ಆ ಪಾತೆರಾಯಿಗೆ ಧೈರ್ಯ ಅಂದು ಇಡಗೆ ಬತ್ತಿ ಭಕ್ತಿದ ಉಡಲುಡಿ ಏನ ನೆನಪಿನ ಶುರು ಮಾಡ್ತೆ ದಾದ ಮಗ ಅಂದು ಕೇಂಡಿ ಪೆಟ್ಟಿಗೆ ವಿಚಾರನ್ನು ಪೂರ ತಿರಿಪಾಯಿ ಆಂಡ ಆಯಗೆ ಅಭಯ ಪ್ರದಾನ ಮಲ್ತೆ ಪೋಡಿಯಾಡ ಯಾನುಲ್ಲ ಪೋಲ ಆಂಡ ಓಡೆ ಬೋಪ ದೇವಲೋಕಡು ಶುಂಭನಿ ಶುಂಭಾದಿ they ಆ ರಕ್ಕ ಸೇರಿಲ್ಲೇರಿ ಅಪ್ಪಣ ಬದುಕುನಿ ಎಂಚಪ್ಪೆ ಅಂದು ಬಂದಾಗ ದಾ ಉಪ್ಪನಂಚಿನ ಇಂದುವೇ ಗುಡ್ಡೇಡಿ ಅವೇತೋ ಗುಹೆಕ್ಕಲಿಲ್ಲ ಅವೇತೋ ಜಾಗೆಲು ಪೂರ ಉಂಡು ತೆಂಗದು ಕುಲ್ಲೇರೆ ಆ ಜಾಗೆಡು ಇತ್ತಿದು ನಿಕ್ಲಿನ ಜೀವನ ನಿಕ್ಲು ಒರಿತುಲ್ಲೆ ಕಾತೊಂದು ಪುಲ್ಲೆ ಆ ದುಷ್ಟೇರ ಆ ರಕ್ಕ ಸೇರಿ ಅಕ್ಲೇನೆ ಯಾರು ವಾನಮನಿಡಿ ಕೆರ್ಪೆ ವಾನಮನಿಡಿ ಅಕ್ಲಿಗೆ ಯಾರು ಶಿಕ್ಷಣ ಕೊರ್ಪೆ ಪನ್ಪುನಂಚಿನ ಎನ್ನ ಲೀಲಾ ವಿಲಾಸನು ತೂಲೆ ಎನ್ನ ಮಹಾತ್ಮೆಯನ್ನು ಪೂರ ಕಣ್ಣನೀಲಿಕ್ಕೆ ತೂಲೆ ಅಂಚಿ ಇಂಚಿ ಬೋರ್ಡ್ ಅಂತ ಬಂಡಿದ ಭಯ ಪ್ರದಾನ ಮಲ್ತೆ ಪನಿಯರ ಸುಲಭ ಅಂಡಿ ಪಂಡಿನ ಎಂಕೆ ಆಲೋಚನೆ ಮಲ್ಪುನ ಸ್ಥಿತಿ ಬತ್ತಂಡತ್ತ ದಾದ ಮಲ್ಪುನೆ ವಾನಮನಿಡ ಅಕ್ಲಿಗೆ ಕೆರ್ಪುನೆ ದಾಯಿ ಗೊತ್ತುಂಡ ಏರಾವಡಿ ಅಕ್ಲ ಅಕ್ಲಿನ ಕ್ಷೇತ್ರ ಅಕ್ಲಿ ಬಲಿಷ್ಠರಾದೇ ಉಪ್ಪೇರಿ ಅಕ್ಲಿ ಇತ್ತಿನಂಚಿನ ಜಾಗೆಗೆ ಯಾನೇ ಬೋದು ಅಕ್ಲಿನ ಲಡಾಯಿಗಳಿತ್ತದೆ ಅಕ್ಲಿನ ಲಡಾಯಿ ಮಲ್ಪುನಿಯಾ ಬಲ್ಲಿ ಎನ್ನ ಯೋಗ್ಯತೆಗೆ ಸರಿಯಾದ ನಿಂತಿನ ವ್ಯವಹಾರ ಅತ್ತು ಐಕು ಬಡ ಅದು ದಾನೆ ಮಲ್ಪೋಡು ಯಾನ್ ಇತ್ತಿನ ಅಡೆಗೆ ಅಕ್ಲಿನ ಬರ್ಪಾವಡು ದಾಯೇ ಈ ಪಾಂತೆ ಒಂಜಿ ಪೊರ್ಲುದ ಬೊಲ್ಪು ಒಂದು ಬಂಡದು ಸೂನು ತೂದು ಐತ ಆಸೆಡ ಅಡೆಗೆ ಪೋಪುಡು ಪೋದು ದಾನೆ ಹಾಪುಡು ಅವೇ ಸೂಕು ಬೂರ್ದು ಪಾಂತದ ನಾಮಾವಶೇಷ ಪಂಡ ಜೀವನ ಕಳೆ ಉಂಡು ಈ ರಕ್ಕ ಸೆರೆಗಳ ಅವೇ ಗತಿಯಾವುಡು ಪಂಡಿದು ಆಲೋಚನೆ ಮಲ್ಪುನೆ ಮೊಕ್ಲಿನ ಕೆರ್ಪುಣೆ ಅಂಚ ಮಹಮಾಯೆ. ಆಂಡ ಯಾನು ಪುನಂಚಿನ ಜಾಗೆ ಅಲ್ಪನೆ ಕೈತಲು ಪುನಂಚಿನ ಮಲ್ಲ ಮಲ್ಲ ಮರಕಲು ಪೂರಾ ಉಪುನಂಚಿನ ಇಂದಕ್ಕೆ ಈ ಮರಕಲಿಗೆ ಕದಂಬ ಅಂತೀರಿ ಐತ ದೈ ಅಥವಾ ಮಲ್ಲ ಮಲ್ಲ ಮರ ಉಪುನಂಚಿನ ಜಾಗೆ ಈ ಜಾಗೇನು ನಾನು ಇಂದುವೇ ಆವು ಅಕ್ಕಂದು ಕೆರಿಯರ್ ಎಂದು ಆಯ್ಕೆ ಮಲ್ತೊಂದೆ ದಾಯೆ ಕಾರಣ ಉಂಟು ದುಷ್ಟರಕ್ಕ ಸೇರಿ ಅಪಗ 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 ಈ ಮಲೆಕ್ ಬರ್ಪೇರಿ ದಾಯೆ ಮುರುಘ ಒಂಟೆ ಮಲ್ಪೇರೆ ಒಂತೆ ತಿರುಗಾಡಿಯರೆ ಜಾಗೆ ಏತಿಲ್ಲ ಉಂಡತ್ತ ವಿಹಾರ ಮಲ್ಪಂಚಿನ ಉದ್ದೇಶ ನೀಡಗೆ ಬರ್ಪೇರಿ ಆ ಪೊರ್ತುಡು ಅಕ್ಲೇನು ಮೋಸದ ಅತ್ತು ಮೋಹದ ಉರುಳು ಆ ಉರುಳು ಬಾಡೋಣ ಎಂಚ ಮೋಹ ಪನ್ಪುನಂಚಿನ ಬಲೆಯನ್ನು ಬೀಜ ಅದು ಕೊಡೆ ಆ ಬಲೆಕ್ಕೆ ಒರಿಯೊರಿಯೇ ಬರ್ತದೆ ಬೂರ್ನಾಗ ಎಂಕ ಕೆರಿಯರ ಸುಲಭವಾಯಿನ ಸಾಧ್ಯ ಆಪು ಐಕು ಬಡಾದು ಇಂದುವೇ ರೂಪಡು ಪೋಪುಲ್ಲತ್ತಿ ಇಂದುವೇ ರೂಪಡು ತೋಜುಲ್ಲತ್ತಿ ಯಾನ್ ಅಕ್ಲಿನ ಕೆರಿಯರ ಬೋಡಾದು ಅಕ್ಲಿಗೆ ತೋಜರ ಬೋಡಾದೆ ಆಲೋಚನೆ ಮಲ್ತದೆ ಆಲೋಚನೆ ಮಲ್ತಿ ಬೆಟ್ಟಿಗೆ ಪೊರ್ಲ ಗಂಟದ ಒರು ಒಡ್ಡಾರಡು ತೋಜಿದ ಬೈದೆ ಇದು ಪೊರ್ಲ ಗಂಟದ ಪೊಣ್ಣು ಪೊಣ್ಣೊಂದು ಬಂಡ ಯಾವ ಲೆಪ್ಪೇರು ಪುದಾರ್ ಬಡ್ಚ ಕೌಶಿಕೆ ಒಂದು ಬಾಕಿ ಪೊರ್ಣ ಪುದಾರ್ ಯಾನೇ ಒಂದ ಪುದಾರಿ ಕೌಶಿಕೆ ಅಂತ ಪನ್ಪುನಂಚಿನ ಪುದಾರಿಡಿ ಈ ಕಾಡಿಡಿ ಇತ್ತೇಂದಾಂಡ ಅಕ್ಲು ಬರೆಯಲು ಸಾಧ್ಯ ಉಂಡ ಇಜ್ಜಿ ಐಕೆ ದಾನೆ ಮಲ್ಪುಡು ಒಂದು ಬಂಡಿದು ಎಲ್ಲ ಆ ಮಾಯದ ಬಲೆಟ್ಟಿ ನನಲ ಅಕ್ಲಿನ ತಿಕ್ಕಾದ ಬಾಡುಡು ಅಂತ ಉದ್ದೇಶ ಇಡಿ ಒಂಜಿನೇ ಸರಿ ದೇವರು ಭೂಮಿನ ಮಿತ್ತಿ ಇಡೀ ಪ್ರಪಂಚಕ್ಕೆ ಒಲ್ಪು ಕೊಡ್ಪೇರು ಅಂಚಿನ ಕೋಟಿ ನೇಸರ ದೇವರು ಒರನೆ ಉದಿತು ಬತ್ತೇರ್ನಾಂಡ ಆ ಪ್ರದೇಶ ಇಂಚ ತೋಜಿ ಅಂಚ ಕೋಟಿ ಆ ನೇಸರ ದೇವರು ಉದಿತಿನಂಚಿನ ಪ್ರಭೆ ಎನ್ನ ಮೋನಡೆ ತೋಜಿದು ಬರೋಡು ಅಪಗ ಅಕ್ಲಿಗೆ ಒಂಜಿ ಆಲೋಚನೆ ಆಪುಂಡು ಈ ದಟ್ಟ ಕಾಡಿಡಲ್ಲ ಅವೇ ಆ ನೇಸರ ದೇವರನ್ನ ಒಂಜಿ ಅಂಶಲ ಪ್ರವೇಶ ಮಲ್ಪನ್ನಂಚಿನ ಈ ಕಾಡಿಡು ಕೋಟಿ ಸೂರ್ಯರು ಎಂಚ ಬತ್ತೀರಿ ಪಂಪುರಂಚಿನ ಪ್ರಶ್ನೆ ಹಾಕಲ್ಲ ಉಡಲಿಡು ಮೂಡುಂಡು ಅಪಗ ನಾಡೊಂದು ಬರ್ತೀರಿ ನಾಡೊಂದು ಬಂದಾಗ ಹಾಕಲ್ಲ ಮೂಂಕುಗು ಎನ್ನ ಸರ್ರಡಿ ಬಿದಾಡ್ನಂಚಿನ ಕಮ್ಮೆನದ ಅಂಶ ಆಕಲ ಮೂಂಕುಗು ಸೋಂಕೊಡು ಅಪಗ ಬೊಕ್ಕಲ ಮರಲಾಪೇರಿ ಎಲ್ಲ ಬೊಲ್ಪುಲ ಉಂಡು ಕಮ್ಮೆನಲ ಉಂಡು ಈ ಕಮ್ಮೆನ ಒಯ್ಯಿಟ್ಟು ಬತ್ತುಂಡು ದಾದಿಟ್ಟು ಬತ್ತುಂಡು ನಾಡಿಯರ ಸುರುಮಲ್ಪೇರಿ ನಾಡೊಂದು ದುಮ್ಮು ಬನ್ನಾಗ ಬೊಕ್ಕಲ ಹಾಕಲ ಕೆಬಿಕಿಲಿಗೆ ದಾಯಬಂಡ ಪಂಚೇಂದ್ರಿಯಲ್ಲಾಗಿ ಸುಖ ಕೊರ್ಪುನಂಚಿನ ವ್ಯವಸ್ಥೆ ಅವರು ಅಕಲ ಕೆಬಿಕಿ ವಾನಮನೆಡು ಸುಖ ಕೊರ್ಪುನೆ ಆಲೋಚನೆ ಮಲ್ತದಾನ ಗೊಂಜಿ ನೆನಪಾಂಡಿ ನಮ್ಮ ಕಂಠ ಸಾಮರ್ಥ್ಯದ ಬಗ್ಗೆ ನಂಗೆ ವಿಶ್ವಾಸ ಉಂಟು ದಾಯಂಗ ಮಂಡ ನಮ್ಮ ನೆಟ್ಟ ಕುಲ್ಲುದು ಪಣ್ಣಂದ ಏತು ದೂರಗ್ಲ ಕೇನು ಕೇವಲ ಕೇನುನವೇ ಉದ್ದೇಶ ಕೇನು ಲೆಕ್ಕ ಪದ ಬನ್ನೋಡು ಕೇನು ಲೆಕ್ಕ ಪದ ಉಪ್ಪೋಡೆ ಐಕ್ ರಾಗಲನ್ನು ಬಳಕೆ ಕೊಡು ವಾ ನಮನೆದ ರಾಗಲು ಪೂರ ಉಂಡು ಎಂಕು ಗೊತ್ತಿದ್ದನ್ನ ರಾಗಲು ನಾನಾ ನಮನೆದ ರಾಗ ಬಳಕೆ ಮಲ್ಪೋಡು ಐನು ವರ ಮಿತ್ತ ಸ್ಥಾಯಿಗೂ ವರ ತಿತ್ತ ಸ್ಥಾಯಿಗೂ ಪನ್ಪುಂಡ ಆರೋಹಣ ಅವರೋಹಣ ಅಂತ ಆ ಸ್ಥಾಯಿಗೂ ಕೊಂಡು ತಿರ್ಚ ಜಪಡಾದಿ ಪದ ಪನ್ನಾಗ ಇಂಗು ತಿಂದಿನ ಮಂಗಲ ಕಾಪಿರ್ ಮುಖ ಛೇ ಪದಲ ಉಂಡು ಕಮ್ಮೆನಲ ಉಂಡು ಬೊಲ್ಪುಲ ಉಂಡು ಪಂಡಿದು ನಾಡೊಂದು ಬರ್ಪೇರಿ ನಾಡೊಂದು ಬಂದಾಗ ಎನ್ನ ಪೊರ್ಲ ಗಂಟದ ಸುದ್ರೂಪಾಕನ ಕಣ್ಣಿಗೆ ತೋಜುಡು ಪೊರ್ಲ ಗಂಟದ ಪುಣ್ಯಾನು ಎನ್ನನ್ನು ತೂದಾನಗ ಮನ್ಪದ ಕೊಲ್ವೇರಾಕ್ಲಿ ಐಕು ಬೋಡಾದ ಆಸೆ ಪಡೆಪೇರಿ ಐಕು ಬೋಡಾದು ಯಾನಪಣ ಪಂಡೆತ್ತ ರಾಗ ಯಾನ್ ಕುಲ್ಲು ನೋಲು ಒಂದು ಆಲೋಚನೆ ಛೇ ಗುಡ್ಡದ ಮಿತ್ತಿ ಕಲ್ಲ ಬಂಡದ ಮಿತ್ತು ಕುಲ್ಲುನಿಯ ಎನ್ನ ಯೋಗ್ಯತೆಗೆ ಸರಿಯಾದ ವ್ಯವಹಾರ ಮಲ್ಕೊಡು ಸಂಕಲ್ಪ ಮಲ್ತದೆ ಅಲೇ ಅಕ್ಕ ಸೊರದೆ ತಿರ್ತು ಜತ್ತು ಬತ್ತು ನೆಂಚಿನ ಬಂಗಾರದ ಉಜ್ಜಾಲ ತೋಜು ನೆತ್ತ ಕೊಡಿಯೋಲು ಕಡೆಯೋಲು ಕಡೆಯೋಲು ಕೊಡಿಯೋಲು ಏರಾಗಿಲ್ಲ ತೆರಿಯನ್ನ ಏನು ಸಾಧ್ಯ ಇಜ್ಜಿ ಬೊಕ್ಕ ದುಷ್ಟರ ಅಕ್ಕ ಸೇರೆಗೆ ಅರ್ಥ ಅವ ಅಕ್ಲಿಗೆ ಅರ್ಥ ಅಂಡದಾನೆ ಅರ್ಥ ಆಯ್ಜಿಂಡದಾನೆ ದಾದನೇ ಉಪ್ಪಡಿ ಅಕ್ಲೆ ಈ ನಮನಡಿ ಬರ್ತದೆ ಎನ್ನನ್ನು ತೂದಾನಗ ಅಕ್ಲೇನ ಮಂಕು ಮರ್ಮಳ್ಳಿ ಮಲ್ಪಿರ ಬೋಡಾದು ಏನೇನು ಆವಡ ಇನ್ನು ಪೂರ ಆಲೋಚನೆ ಮಲ್ಪೆ ಮನಿ ಪಂದ ಕುಲ್ಲುಜಿ ತೋಜುನಂಚಿನ ಬಂಗಾರದ ಉಯ್ಯಾಲನ್ನು ಏರ್ದೆ ಕುಲ್ಲು ದುಡ್ದು ತಿಂದ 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 ತಿಂದ. ಮೇಗಿ ಅಣ್ಣನ ಚಾಕರಿ ಮನ್ಪೋಡು ನಿನ್ನ ಚಾಕರಿ ಮಲ್ಪೊಲಿ ಅಂಡ ಯಾನು ಬಿಜಂಚಿನ ಗಾಳಿಗೆ ಯಾವಳ ಯಾವಳು ಯಾರುಡ ಯಾರಂತ ಯಾರುಡ ನಮ್ಮ ನಮ್ಮ ಚಾಕರಿ ನಮ್ಮ ನಮ್ಮನೆ ಮಲ್ತೊಂಡಿ ಎತ್ತು ಚಾಕರಿ ಮನ್ಪೆಂದು ಜನಕ ಮಕ್ಕಳು ಏನು ಎತ್ತರದ ಜಾಗ ಉಂಡು ತುಹಿನಾದ್ರಿಯ ತುತ್ತ ತುದಿ ಆಯಲ್ಲೇ ಮಾರುತ್ತೆ ಅಂದ ನಮ್ಮ ಆಜ್ಞೆ ಪಾಲಿಸವನೇ ಆ ಗಾಳಿ ಸೇವನೆಗೆ ಬರೋದು ಏರ್ದ ತುಹಿನಗಿರಿ ಮತ್ತೊಂದುಂಡು ಗಾಳಿ ತಂಪು ತಂಪಾಯಿನ ಗಾಳಿ ಮತ್ತೊಂದುಂಡು ಅಣ್ಣ ದೂರದಲ್ಲಿ ಸ್ವರಕ್ಕೇನೊಂದು ಸ್ವರ ಸ್ವರ ದಾದಾದಿ ಕಾಡಿಡು ಸ್ವರ ಸಾರ ಕೇಳು ನಿಕ್ಕುವ ಸ್ವರ ಕೇಳ ಬಿಟ್ಟು ಅಲ್ಲ ಇಂಪ ಏನೊಂದು ಗಾಯನಕ್ಕೆ ಒಂದು ಉಂಟು ಯಾನು ಚೂರು ಕೆವಿ ಕೊರ್ಪೆ ಕಿವಿ ಕೊರ್ಲ ಆ ಆ ಆ ಆ ಆ ಆ ಅಲ್ಲ ಅಲ್ಲ ಮಿತ್ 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 ಬೋಂಡು ಮಿತ್ ಬೋಂಡು ಅಲ್ಲ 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 ಮಿತ್ ಜತ್ತ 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 ಏತು ಮಿತ್ತುಗಳ ಒಬ್ಬನೇ ತಿರ್ತದ ಜಪ್ಪು ಇಂಚಿನ ಓ ಸುಶ್ರಾವ್ಯವಾಯಿನಂಚಿನ ಒಂಜಿ ಗಾಯನ ಶುದ್ಧಿ ಲಯ ತಾಳಬದ್ಧವಾದ ಉಂಡು ಅಪ್ಪ ಗಂಡ ಎಡ್ಡೆ ನುರಿತ ಕಲಾವಿದರ ಆದಿಪೋಡು ಸಂಗೀತದ ಬಗ್ಗೆ ಎಡ್ಡೆ ಪರಿಜ್ಞಾನ ಇತ್ತನ ಕಲಾವಿದರ ಆದಿಪೋಡು ಅಲ್ಲ ಮಾರ್ರೆ, ಈ ಪ್ರಪಂಚದ ಸಂಗೀತದ ಪ್ರಾವೀಣ್ಯತೆಯನ್ನು ಪಡೆಯನಂಚಿನ ವ್ಯಕ್ತಿ ಏನೆಂದು ನಿಕ್ಕದ ಆಧಾರ ಗೊತ್ತುಂಡ ನಿಕ್ಕ ತೆರಿಯಂತ ಯಾನು ತೆರಿನ ಮಟ್ಟಿಗೂ ವರ್ತಿಯುಳ್ಳ ವಾಣಿ ಈ ರೀತಿ ಬೇಗ. ಪದರಂಗಿತನು ಗೇನೊಡು ಪದರಂಗಿತನು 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 ಪದ ಗೇನೊಡು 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 ಪದರಂಗಿತನು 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 ತಾನೆಂದು ವಿರ್ಮನಸಿರಿದ. ನಾರದೆ ಅದಿಪ್ಪಂದೆ ಬಹುಶಃ ಆಯ್ ಅದಿಪ್ಪು ತುಂಬುರ ನೊಟ್ಟಿಗೆ ಕುದುರೆ ಮಾರದಾಯೆ ತುಂಬುರೆ ಅಂದು ಆಯನೊಟ್ಟಿಗೆ ಬುಕ್ಕೋರಿ ಚಿತ್ರಸೇನೆ ಚಿತ್ರಸೇನೆ ಅಕ್ಕಲ್ನ ಗಾನ ವೈಭವ ಕೇನಿಯರ ಬಾರಿ ಬುರ್ಲಿಗೆ ಅವಾಗ ತುಂಬುರೆ ಚಿತ್ರಸೇನೆ ಇರುವೆರು ಒಟ್ಟಾದ ಬತ್ತು ಪೋಡ ಒಟ್ಟಿಗೆ ಹೋಪನು ಹಿಮ್ಮೇಳಗೆ ಇರೋದು ಕೇಂದ್ರ ಹೋಪನು ಅಕ್ಕಲ ಅದಿಪ್ಪಂದೆ ದಯ ಗೊತ್ತುಂಡ ಅಕ್ಲಿ ಇರುವೆರ್ನ ಗಾನ ವೈಭವ ಬೋಡು ನಾನ ಅವನು ನಾಟ್ಯ ವೈಭವ ಬೋಡು ರಂಬೆ ಊರ್ವಶಿ ಮೇಲಕ್ಕೆ ತಿಲೋತ್ತಮೆ ಇದು ಅಕ್ಲು ಉಳ್ಳ್ಯಾರ ಮೂಲು ನಮ್ಮ ಇದ್ದನ ಮೂಲು ಅವಾಗ ಅಕ್ಕಳತ್ತು ಆಲತ್ತು ಮೋಲತ್ತು ಆಯಲತ್ತು ಮೇಲತ್ತು ಬೆಕ್ಕಿ ಏ ಆಯನ ಮೇನೊಂದು ಏರು ಏರಿಂದು ನಮದಾಯಿ ಓ ಏರು ನಾಯಿನಾತ ಬೇಗ ಚಕ್ಕುವೆ ಈ ಏರು ನಾಯನ ಬಗ್ಗೆ ಮಲ್ಲ ಮಂಡೆ ವಯಸ್ಸು ಅನ್ಪರ್ಚಿ ಏರು ಅದು ಪೋ ಪ್ರಶ್ನೆಗೆ ಉತ್ತರ ಬೋಡತ್ತ ತಿಕ್ಕೋಡು ನಾಡ ನಮ್ಮ ಒಂಜಿ ವೇಳೆ ಮನ್ಪೋಡು ನಂಕಲ ಕೆಲಸ ಬೋಡು ಪತ್ತೋಡು ಸ್ವರ ಸ್ವರೂಪದ ಸ್ವರಪತದ ನಾಡೊಂದು ಸ್ವರಪತದ ನಾಡೊಂದು ಪರಿಮಳದ ಅನುಭವದ ನಾಡೊಂದು ಬಂದಾಗ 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 ಪರಿಮಳ ಪರಿಮಳ ಪರಿಮಳದ ಅನುಭವಗ ಪರಿಮಳ ಪರಿಮಳ ನಾಡೊಂದು ಹೋಯ್ ಪರಿಮಳದ ಅನುಭವಗ ಮಲ್ಲದ ಅರಳಿ ಸಾಧ ವಿಚಿತ್ರ ಪಂಡದ ಮನಗಳ ತುಂಬುವು ಮೇರೆ ಪಿ ಬಂಗಾರ ದುಜ್ಜಲಿಡಿ ಬಂಗಾರ ಉಜ್ಜಲಿಡು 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 ನೇ ಸರಸ ಕೋಟಿ ತೇಜ ಜಿಂಜಿದು ನೇ ಸರಸ ಕೋಟಿ ತೇಜ ಜಿಂಜಿದು मेरे भी ಐಸಿರದಲಿನ್ ತೂಂದಿಂಚ ಮೇರೆ ಬಿ ಐಸಿರದಲಿನ್ ತೂಂದಿಂಚ ಚಂದಿರ ಮೋನದಾಲ ತಾಮರೆ ಕಣ್ಣು ಆ ಚಂದಿರ ಮೋನೆ ಚಂದಿರ ಮೋನದಾಲ ಮೋನದಾಲ ತಾಮರೆ ಕಣ್ಣು ಆ ತಾಮರೆ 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 ಆ ತಾಮರೆದ ಕಣ್ಣು ಪೊಟ್ಟು ಕಣ್ಣು ಈ ಪೊಟ್ಟು ಆ ಚಂದಿರ ಮೋನೆದಾಲ ಚಂದಿರ ಮೋನೆದಾಲ ಚಂದಿರ ಮೋನೆದಾಲ ತಾಮರೆ ಕಣ್ಣು ತಾಮರೆ ಕಣ್ಣು ತಾಮರೆ ತಾಮರೆ ಕಣ್ಣು ಪರುಲು ದೈಸಿರ ಪೂರ ಜೊತೆ ಸೇರಿದ ಪರುಲು ದೈಸಿರ ಪೂರ ಪರುಲು ದೈಸಿರ ಪೂರ ಜೊತೆ ಸೇರಿದ ಪೂರ ಜೊತೆ ಸೇರಿದ பொன்னானொருவாத குருடுண்டு கொஞ்சாது பொன்னொருவாத குருதுண்டு பொன்னொருவாது ஒருவாது பொன்னானொருவாத குருதுண்டு கொஞ்சா கொஞ்சாது ಆಶ್ಚರ್ಯದ ಉದ್ಗಾರ ಚಂಡ ಮಂಡ್ಯರ ಬಾಯಿಡ್ದು ಇನಿ ತಿನೇಟ ಬೈದಿನೇ ಅರಾರೆ ಪನ್ಪಡ ಬದುಕು ಈ ತಿನೇಟ ಅವಕಾಶನೇ ಇಜ್ಜಂದೆ ಆಗಲೇ ಕೆರ್ಲೆ ನೋಪುಲೆ ಇದೆ ತೂಯಿ ಸಾತಿಗೆ ಇಂಚಿನೊಂಜಿ ಪದ ನಮ್ಮ ಬಾಯಿಗೆ ಬರೋಣ ಕಾರಣದಾನೇ ನಮ್ಮ ತೂಯಿನಂಚಿನ ದೃಶ್ಯ ದೃಶ್ಯ ಸುರುಟು ಪರಿಮಳ ಅವೆ ಅವೆ ತುಂಬು ಗಾಯನ ಪರಿಮಳ ಗಾಯನ ಒಟ್ಟಿಗೆ ಪತ್ತೊಂದು ತುಂಬು ಬಂದಾಗ ನಮ್ಮ ಮುಂಕು ಹಾಕಿ ಎಂಚಿನ ವಾಸನೆ ಪರಿಮಳ ಮುಂಗು ಬಿಡ್ರೆ ಈ ವಾಸನೆಗಳ ಪರಿಮಳಗಳ ವ್ಯತ್ಯಾಸ ಉಂಟು ಉಂಡು ಸುವಾಸನೆ ಬಂಡ ಪರಿಮಳ ಪರಿಮಳ ದುರ್ವಾಸನೆ ಬಂಡ ಅವನೇನು ವಾಸನೆ ಅಂಚ ಅದು ಒಂಜಿ ಪರಿಮಳ ಅಣ್ಣ ನಮ್ಮ ಮುಂಕು ಕನತ್ತೊಂದು ಭ್ರಮೆ ನಿಜ ನಿಜ ವಾಸ್ತವ ನಮ್ಮ ವಾಸ್ತವ ಉಲ್ಲ ಹೊರ ತುಯಿಸಾತಿಗೆ ನಮ್ಮ ಆ ಭ್ರಮೆಕ್ಕೆ ಪೋಯಿನಿ ಅಂದು ಭ್ರಮ ಲೋಕನ ಸೇರ್ನೆ ಅಂದು ಕೆಲವು ಮಾತ ಜನಗಳು ನಮ್ಮ ಕೆಣ್ಣು ಕಣ್ಣೆದುರು ಬರ್ತದಿನಿ ಅಂದು ಆಂಡ ಮೋಲು ಅಗ್ರ ಮಾತಿರ್ನ ರೂಪವನ್ನು ಮೀರಿ ಸಾಯಿನಂಚಿನ ಒಂಜಿ ರೂಪರಾಶಿ ಮಿತ್ತ ಮಿರಿಲೋಕದಳ ತಿಪ್ಪಡ ತೋಡಾಗೆ ರಂಬೆ ಉರುಷಿ ಮೇನಕೆ ತಿಲೋತ್ತಮ ಕೃತಾರ್ಥಿ ಮಂಜುಘೋಷೆ ಕಿರಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕಿ ಪಂಡಲ ತಪ್ಪಾದ ಪೋಯ್ತ್ರಂಡ ಒಂಜಿ ಸೂರ್ಯ ಕೋಟಿ ಸೂರ್ಯನ ಪ್ರಭೆ ಕೋಟಿ ಸೂರ್ಯನ ಪ್ರಭೆ ಮೋಳನ ಮೋನೆಡು ಬರುಣಾಡ ಮೈಯ ಕಾಂತಿನ ಇಡೀ ಗೊಂಡಾರಣ್ಯನ ಪ್ರಜ್ವಲಿಸುವುದು ಉಪ್ಪೊಡನಾಡ ಅವೆ ಕೊಂಜಿ ದಾದನ ಒಂಜಿ ಹಿನ್ನೆಲೆ ಮಿತ್ತ ತೂಲ ತಿರ್ತು ತೂಲ ಕಡೆ ಓಲು ಕೊಡಿ ಓಲು ಗೊತ್ತಾವಂದಿ ಬಂಗಾರದ ಉಜ್ಜಾಲೆ ಆ ಉಜ್ಜಾಲ ಒಟ್ಬಾರ್ದು ಜೈದಿನಿ ಉಜ್ಜಾಲ ಒಟ್ಬಾರ್ದು ಜೈದಿನಿ ಓಲು ಕಟ್ಟಿದಿಪ್ಪೇರು ತೋಜಿಜಿ ತೋಜಿಜಿ ಬಾನಗು ಮುತ್ತು ಕರ್ಪಣೆಂಚಿನ ಕದಂಬ ವೃಕ್ಷದ ಕೊಡಿಕು ಈ ಉಯ್ಯಾಲೆಯನ್ನು ಕಟ್ಟಿದ್ದೀನಿ ಅಂದ ನನ್ನದ ತೊಟ್ಟಿಲಿ ಅವೆ ನಿಮಿತ್ತ ನಿರ್ವಿಕಾರವಾದ ಹಾಲಿನಾತಗೆ ಕೊಡಂದು ಮನಸ್ಸನ್ನು ಒಂಜಿ ರೀತಿದ ಪ್ರಫುಲ್ಲತೆನ ಹೊಂದುದು ಅಂಡ ಜೀವನ ಆನಂದದ ಪರಮಾನಂದ ಬಾರಿ ಮಲ್ಲಿಗೆ ಆ ಪರಮಾನಂದನೇ ತನ್ನ ಜೀವನ ಸರಿಯೊಂದುಳ್ಳಾಲ ಪಂಪಿನ ರೀತಿ ಕುಲ್ಲುದು ವೀಣೆ ಮಿಡಿಸ ಒಂದುಳ್ಳಾಲು ವೀಣೆ ಬಾರ್ಸ ಒಂದುಳ್ಳಾಲು ಪದ ಪಣ್ಣೊಂದುಳ್ಳಾಲು ಬಾನ ನಡುಟುಲ್ಲ ತೆಲ್ಪು ಚಂದ್ರನ ಕೇನ ಮಾದವು ಪೊಣ್ಣು ರೂಪಲ ದಾನೆ ಐಸಿರ ಮೀನ ಕಣ್ಣದ ಪೊಣ್ಣು ಪೊರ್ಲು ತೂನಗಾಸೆ ಹಾಕೊಂಡು ಪಾತರಿಗಳ ಬಂದು ತಾವರೆ ಕಣ್ಣದ ಪೊಣ್ಣುಲೆ ರಾಶಿಗೆ ಮೂಲುರ್ತಿ ಚಿಲಕ ಇತ್ತಲೇಕ ಅಂದು ಅಂಚಿನ ಈ ಪೊಣ್ಣನ ತೂದಾನಗ ವರ್ಣನೆ ಮನ್ಪೋಡೊಂದು ಕಣ್ಣಿನ ಆಸೆ ಒಂದೊಂದು ವರ್ಣನೆ ಮನ್ಪೇರು ನಮ್ಮ ಈ ಭಾಷೆಡು ಪದ ತಿಕ್ಕು ಜೊತ್ತಾಯ ತಿಕ್ಕುಜಿ ತಿಕ್ಕುಜಿ ಅಂದು ತಿಕ್ಕದಾದಲ್ಲ ತಿಕ್ಕುಡ ಏನ್ ಪಂಡತ ಅವಾಗ ಬರ್ಚಿ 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 ಅವೇನು ಬುಡ್ಕ ಇದೆ ನಮ್ಮ ಇತ್ತೆ ಒಂಜಿ ತೀರ್ಮಾನಕ್ಕೆ ಬರ್ಕ ಎಂಚಿನ ಆಳೆಡು ತೊಯ್ನ ಹಿಡಿದು ಉರ್ದು ಭಯರ ಆಪುಜಿ ಏನಕ್ಕೆ ಮಸ ಮನಸ ಅಡೆ ಪೋಡು ಪಾತ್ರೆ ಅಂದ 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 ಯಾನ್ ಪೋಪೆ ಅಡೆ ಪೋದು ಅಣ್ಣ ಬುದರಿ ಇಂಚ ಅಂದಕೇನು ಯಾನ್ ಈ ಅಂದು ಅಂದು ಇಲ್ಲುವಲ್ಪ ಸೈಪನ ನೀರು ಯಾನ್ ಅಂದು ಈತು ಬೇಗ ಈ ಪುನಗ ಯಾನಿತ್ತು ನೀನಾಡ್ದು ದುಂಬು ಬೋಡುಂದ್ರೆ ಕಾಚ ಅಂಚತ್ತೆ ಬೈದಿನೇಲ ಒಟ್ಟಿಗೆ ಪೋಪಿನೇಲ ಒಟ್ಟಿಗೆ ಪೋಪಿನ ದುಂಬು ನಮ್ಮ ಮನ್ಪೊಡೆಯ ಬೇಲೆ ಇಂಚಿನ ಮನ್ಪಡಿದ ಬಗ್ಗೆ ಒಂಚೂರು ಆಲೋಚನೆ ಮನ್ಪೊಡು ಬ್ರಹ್ಮದೇವರನ ವರದಾನೆ ಅಖಂಡವಾಯಿನ ಬ್ರಹ್ಮಚಾರಿತ್ವ ನಂಕು ಬರ್ತೇನೆ ನಮ್ಮ ಬ್ರಹ್ಮಚಾರಿತ್ವ ಯಾವಾಗ ತೊಂದರೆ ಬರ್ಪಡ ಆವಾಗ ನಂಗೆ ಮರಣ ಬಂತೆ ಚಂಡಮುಂಡರಿಗೂ ಸಾವು ಪೊಣ್ಣನ ಒಂಜಿ ವಿಷಯ ಚಂಡ ಮುಂಡೇರ ಸೈತ್ಯರಿಗೆ ಅಂತ ಎಲ್ಲದ ಜನಕ್ಕಳು ನಮ್ಮ ನಿಂದಾನೆ ಮನ್ಪೇರವಲ್ಲಿ ಲೋಕಾಪವಾದವರವಲ್ಲಿ ಅಂಚೊಂದು ಪೊಣ್ಣನ ಮುಡಿಯರ ಆಪುಜಿ ದಾದ ಮನ್ಪುಣಿ ದಾದ ಮನ್ಪುಣಿ ಒಂಜಿ ವೇಳೆ ಅನ್ಪುಗ ನಮ್ಮ ಶುಂಭದಾನವೇ ಆಯ್ಕೆ ಸರಿಯಾಯಿನ ಪೊಣ್ಣು ಸುದ್ದಿ ಮುಟ್ಟಾಯರೆ ಅಮೂಲ್ಯವಾಯಿನ ಬಂಗಾರ ನಮ್ಮ ಭಂಡಾರ ಸೇರುಡು ಯಾರು ಬಾಬೆ ಬಿರಾಡು ಪೈ Thank you. ಉದ್ದೇಶಡು ಎನ್ನ ಕುಲತಕಲಿನ ಪೂರ ಎನ್ನ ಕೈತನ ಸೇರ್ಸೊಂದು ಎನ್ನ ಎನ್ನ ಸಾಮ್ರಾಜ್ಯವನ್ನು ಕಟ್ಟೊಂದು ಬತ್ತೆ ಐಕೆ ಶೋಣಿತಾಪುರ ಪನ್ಪುನ ಪುದರಣ ಒಂದು ಬತ್ತೆ ಭಾರಿ ಪೊರ್ಲದ ಆಲಿವಿಕೆ ಅಂಚಂದು ರಟ್ಟೆಡು ಬೋಡಾಯನತ ಬಲ ಉಂಡು ಅಂಚನ ಭಕ್ತಿ ಬೋಡು ಐಕ್ ಶಕ್ತಿ ಬೋಡು ಪನ್ಪುನ ಉದ್ದೇಶಡು ಸೀದಾ ಕಾಡುಗು ಸೇರುಂಡೆ ಬ್ರಹ್ಮನ ಭಜನದ ಮೂಲಕ ಏನು ಅವೇತ್ತ ವರವನ್ನು ಪಡೆಯುಂಡೆ ಮರಣನೇ ಇಜ್ಜಿ ಪನ್ಪುನ ವರನು ಗುರಿಯರು ಬ್ರಹ್ಮದೇವರು ಸಂತೋಷ ಆಂಡು ಆ ಬ್ರಹ್ಮದೇವರ ಕೊರನಂಚಿನ ವರಬಲ ಉಪಯೋಗ ಆವಡು ಪನ್ಪುನ ಉದ್ದೇಶಡು ಸೀದಾ ಪಾತಾಳ ಲೋಕ ಉಪಯ ಉಜ್ಜಲನ ತಲೆಕ್ಕೆ ಮೋಟದು ಆ ಪಾತಾಳ ಲೋಕವನ್ನು ಕೈ ವಶ ಮಂತೊಂಡೆ ಅಂಚನ ಭೂಮಿನೆಯನ್ನು ಕೈ ವಶ ಮಂತೊಂಡೆ ಒಕ್ಕೊಂಜಿ ಲೋಕ ಹತ್ತಿರ ಸ್ವರ್ಗ ಲೋಕ ಎನ್ನ ಅಪ್ಪನ ಆಸೆ ಲಂಜಿ ಆ ಸ್ವರ್ಗನು ಪಡೆಯುವ ಪನ್ಪುನ ಉದ್ದೇಶಡು ಅಂತ ಸುರೇಂದ್ರನ ಗಿಡ ಸ್ವರ್ಗದ ಪೀಠ ಎನ್ನ ಕೈಗೆ ಸೇರನು ಮೂಜಿ ಲೋಕಲ ಎನ್ನ ಕೈಗೆ ವಶ ಆದ ಬತ್ತನು ಅಪಯೋಚನ ಮಂತ್ರ ಒಂಜಿ ಈ ವರ್ತಮಾನ ಕಾಲೋಡು ಸುಮ್ಮನ ಆಡಳಿತವ ರೀತಿ ಉಂಡು ಹೆಜ್ಜೆ ಉಂಡು ಅಂತ ತೆರಿಯರಬೋಡಾದ ಚಂಡ ಮುಂಡೆರನ್ನು ಲೋಕ ಪರ್ಯಟನ ಕಡಪಡೆದು ಕೊರಿಯ ಅಪುಲ್ ಪಣ್ಣಂಚಿನ ವಿಚಾರ ಕದಮವನುಂಟು ದಾದಳವರ್ತಿ ಪೊನ್ನುಲ್ಲಲೆ ಅಲೆನ ಮದುವೆ ಆವುಡು ಪಂಪನ ವಿಚಾರಣ ಮಂಡೇರಿ ಅಪ್ಪ ಉಡಲ್ಲೊಂಜಿ ತೀರ್ಮಾನ ಮಂತೆ ಮೂಜಿ ಲೋಕಲನ್ನ ಕೈವಶ ಇತ್ತಿನ ಆ ಕದಮವನುಂಟು ಆತ ಪೊರ್ಲದ ಪೊನ್ನುದಾಯ ಅವು ಎನ್ನ ಕೈತಲೆ ಮತ್ತು ಸೇರುಡು ಯಾನೇ ಮದುವೆ ಅವಡು ಬಂದು ತೀರ್ಮಾನ ತೊಂಡೆ ಐಕ್ ಬಡದು ಯಾನು ಪೊಂಡ ಎನ್ನ ಜೀವನದ ಉದಾಲ ಬೋಡೆ ಅಲ್ಲ ಐಕ್ ಬಡದು ಸುಗ್ರೀವನ ಕಡೆ ಪಡೆದು ಕೊರಿಯ ಸಂಧಾನ ಮಂತದ ಅಲ್ಲೇನು ತಂದು ಬಲ ಭಾರಿ ಬರೋಲ್ಲ ತಂದು ಬಲ ಅಂದ ಅಂಡ ತಿರಸ್ಕಾರದ ಬಾತೀರ ಅಚ್ಚನಾಲೇನು ಬಿಡಲ್ಯಾ ಖಂಡಿತ ಬಿಡ್ರ ಬಲಿ ಬಂದ್ಬಿಡ ಯೋಚನೆ ಮಂತೆ ಆತ ಗರ್ವದ ಪೊಣ್ಣನು ಆ ಕದಮವನ್ನು ಬಿಡ್ರವಲ್ಲಿ ಐಕೆ ಯೋಚನೆ ಬೇತದಲ್ಲತ್ತು ಎನ್ನ ಇಲ್ಲತ್ತ ಧೂಮ್ರ ರಕ್ಷೆ ಬಲ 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 ತೀರ್ಮಾನ ಬರ್ರಕೇನು ಜಲ ಅಲ್ಲ ಇದು ಜಟ್ಟಡಿ ಬತ್ತದ ತಂದು ಬಲ ತಂದು ಬಲ Oh! ಸರಿಯಾಯಿನ ಪೊಣ್ಣು ಅಂಚ ಅದು ಬರ್ತದೆ ಉಚ್ಚರಿಡಿದ ಜಪ್ಪುಲ ಎನ್ನ ಅರಸುಲು ಮದ್ಮೇಲ ಆಯ್ನ ಅಂತ ಬೇಗ ಬಲ ಬತ್ತಿಜಿಂಡ ನಿನ್ನ ತಾರೀಕು ಕೈ ಪಾಡ್ದ ಜಯ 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 ಕಾಳಿಕಾಂಬೆ ಭಕ್ತರನ್ನು ಕಾಪುಲಪ್ಪೆ ಜಯ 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 ಕಾಳಿಕಾಂಬೆ. ಮಹಾಕಾಳಿ ಶಕ್ತಿ ಸಾಮರ್ಥ್ಯ ಉಂಡು, ದೇಹ ಬಲ ಉಂಡು, ದೈವ ಬಲ ಉಂಡು. ಬೊಕ್ಕದಾಯಿ ಬೋರ್ಡ್ಗೆ ತಡ ಮನ್ಪುಣತ್ತು ಹೇರವಳು ರತನ ಸಿದ್ಧಾರ್ಥ ಮನ್ಪುಳೆ ಯಾಣ. ಖಂಡಿತ ಬುಡ್ಪೂಜಿ ಎಂಕ್ಲೆ ಇದ್ದಾನೆ ತಂಕ ತಾಕತ್ತಿಜ್ಜ ಪಂಪನ ಉದ್ದೇಶಡು ಧೂಮ್ರಾಕ್ಷನ ಕಡಪುಡ್ದು ಬೋರಿಯೆ ಧೂಮ್ರಾಕ್ಷಲ ಬತ್ತಿಜೆ ದಾದನ ಎಂಚಿನ ನಾಲು ಯಾಯ್ ಪೊತ್ತದ ಬಾಯಿಗೆ ಪಂಪನ ವಿಚಾರಣ ಕೇಂಡೆ ಅಡಗೈ ಬುಡ್ಜಿ ಅವಲೇನು ಏತ್ತಿಗೆ ಶಕ್ತಿ ಇತ್ತನ ದಾನೆ ಅಂಡು ಅಲ್ಲೆಲ್ಲ ಹೋಯ್ತೊಂದು ಬರಡು ಅನ್ಪಡ ಉದ್ದೇಶಡು ಚಂಡ ಮುಂಡೇರ್ನ ಕಡಪದ ಕೊರಿಯೆ ಚಂಡ ಮುಂಡೇರ್ನ ಅಕ್ಲ ತಲೆನೆ ಕಾಡ್ತದೆ ಚೆಂಡನು ಗೊಪ್ಪೊಂದು ತಲೆಗೆ ವಿಷಯನ ಕೇನಂಚಿನ ಯಾನು ನನ ಬುಡ್ರೆ ಬಲ್ಲಿ ಯಾನು ನನ್ನ ಬುಡ್ರೆ ಬಲ್ಲಿ ಬಂದ್ಬಿಡ ಉದ್ದೇಶರು ಯಾನು ಏರಿ ಹೆಂಚಿನ ಬಂದು ತೆರಿಪೇರ ಬೇಡದು ರೋಡಿ ಆದ ಯಾನೆ ಪಿದಾದೆ ಪೋಪೆಲ್ಲ ಹೋಯ್ತೊಂದು ಮತ್ತು ಮದುವೆ ಅಪ್ಪೆ ಒಂದು ಪಾತ್ರಕ್ಕೆ ಆದವು ಅತ್ತ ಐದ ಬಗ್ಗೆ ತೆರೆದಿ. ಮಲ್ಲುಂದು ಪನ್ಪೇರು ಮನುಮತೆ ಪನ್ಪುನವರಿ ಆಣ ಪೊಣ್ಣನು ಒಂಜಿ ಮಲ್ಪುನ ಕೆಲಸನು ಮಲ್ಪೇರೆ ಆಡೆಪ್ಪುನಂಚಿನ ಪೂಪಕರಿನ ಬಿಡ್ದು ರಟ್ಟಿ ಜನತ ಮನಸ್ಸನ್ನ ಚಂಚಲ ಬರ್ತದೆ ಒಂಜಿ ಗೂಡಿಸವನ ಕೆಲಸ ಮನ್ಮಥರ್ದು ನಡಪುಡು ಸೃಷ್ಟಿ ಕಾರ್ಯಕ್ಕೂ ಅವಶ್ಯಕತೆ ಉಂಡು ಕೊಂಡದು ದೇವರ ಸೃಷ್ಟಿಗೆ ಈರೇ ದೇವರೇ ಮೂಜಿ ಲೋಕಲು ಕಾಪುಣ ಯಜಮಾನೇ ಈ ಲೆಕ್ಕನಾರಿ ಸಾಮಾನ್ಯ ಪೊಣ್ಣು ಪಂಡದು ಎನ್ನದು ಆಲೆನ ವಶ ಸ್ವಾಧೀನ ಮಲ್ಪಡು ವಶ ಮಲ್ಪಡು ಕಣಪುಣಂಚಿನ ಭ್ರಮೆಗೆ ಒಳಗಾತರತ ಇದು ಏತ ಸರಿ ಈ ಕಾಡಿನ ತೂಯಿನಂಚಿನ ತೆರಿನಂಚಿನ ಪೊಣ್ಣು ಆಲೆ ಕೇವಲ ಪೊಣ್ಣತ್ತ ಪೊಣ್ಣ ಪೊಣ್ಣು ಕದಂಬ ಕಾಡು ಸಾಮಾನ್ಯ ಕಾಡತ್ತು ತುಲೆ ಖಂಡಿತ ಒಂಟಿ ಪೊಣ್ಣು ಆ ಜಾಗಡು ಉಪ್ಪರೆ ಸಾಧ್ಯ ಉಂಡ ವಿವೇಚನೆ ಮಲ್ಪಡೆ ಎಲ್ಲವರ ಯೋಚನೆ ಮಂತೆ ಯೋಚನೆ ಮಲ್ತ ನೀರಿಗೆ ಉತ್ತರ ತಿಕ್ಕೊಡಿದ್ದೇನೆ. ಅದೇ ಆದಿಮಾಯಿ ಭಕ್ತನ ಉದ್ದೇಶ ನಮ್ಮಕ್ಕೆಲ್ಲ ಅಟ್ಟಹಾಸ ಹೆಚ್ಚಾಣೆ ಈರ್ನ ಆಡಳಿತದ ವೈಪರೀತ್ಯನೇ ಆವೊಂದುಂಡು. ವರ್ಷ ಬರೋಡಾಯನ ಹೊರತುದು ವರ್ಷ ಹೆಚ್ಚು ವರ್ಷ ಅಗತ್ಯ ಇದ್ದದ ಹೊರತುದು ಧಾರಗುಟ್ಟುದು ವರ್ಷ ಬರ್ಪುಡು ಕಾರಣ ಏರಿ ಒಂಜಿ ಮಲ್ಲ ಭಾಷೆಡೊಂಜಿ ಪಾತ್ರನು ರಾಜ ಕಾಲಸ್ಯ ಕಾರಣಂ ವರ್ಷ ಬರಡಿ ಬುಳೆ ಸೊಳೆವಡಿ ಕ್ಷಾಮ ಬರಡಿ ಬರಗಾಲ ಬರಡಿ ನಿಕ್ಕೆ ಕಾರಣ ಏರಾಪೆ ಅಧಿಕಾರರು ಪೀಠಡು ಕುಲ್ಲುಡ ಯಜಮಾನನೇ ಕಾರಣ ಆಪೆ ಪುಣ್ಣುರ್ತಿನ ಕಣನೀರು ಜಪ್ಪೆರ ಅವಕಾಶ ಇಪ್ಪೆರವಲ್ಲಿ ಸೌಜನ್ಯನು ನಮ್ಮ ದೌರ್ಬಲ್ಯ ಅಂದು ಎನ್ನಿದನ ದಾನ ಸೌಜನ್ಯಗೂ ಏಪಲ ಬೆಲೆ ಉಂಡು ಯಜಮಾನ್ರೆ. ಸೌಜನ್ಯನ ಪ್ರತಾಪ ಇನ್ಯತ್ತು ಎಲ್ಲಾಂಡಲ ಗೋಚರದು ಬರ್ಕೊಂಡು ಸೌಜನ್ಯದ ಮೂರ್ತಿಯಾದುಲ್ಲ ಕಾಡಿಡು ಕದಂಬ ಕಾಡಿಡು ಆ ಪೊಣ್ಣು ಅಲ್ಲ ಆದಿಮಾಯ ಸತ್ಯ ಶ್ರೀದೇವಿಯೇ ಭಕ್ತರನ್ನು ಉದ್ಧಾರ ಮಲ್ತದೆ. ನಮ್ಮ ದುಷ್ಟ ಪರಂಪರೆಯನ್ನು ನಾಶ ಮಲ್ಪರೆ ಬೋಡದಾಲು ಬತ್ತನಾದ ಸರಿ ಒಂಚೂರು ಯೋಚನೆ ಮಲ್ಪಡೆ ನಿಮ್ಮ ಮೂಲಿ ಏತ್ ಜನ ಇತ್ತೀರಿ ಸುರು ಸುರುಟ್ಟು ಒಳ್ಳೆ ರಕುಲು ಅದ್ರ ಒಳ್ಳೆರಿ ಪೋಯರ ಪಿರಾಕಲೇನು ಈ ಜಾಗೃತಿಯರ ಸಾಧ್ಯ ಇತ್ತು ಅಪ್ಪ ಇತ್ತ ಇತ್ತನಾತೆ ಅಂಡಲ ಒರಿತೋಡು వచ్చ ನಮ್ಮ ನಮ್ಮ ದೀಪದ ಪಚ್ಚೆವು ತಪ್ಪು ಪಜ್ಜಾಯರ ಬಲ್ಯತೆ ನಮ್ಮ ಪರಂಪರೆಯನ್ನು ದುಂಬು ಕೊಣದು ಹೋಗೋಣ ಶಕ್ತಿ ಚೈತನ್ಯಲು ಮುಕುಲು ಒಂಜಿ ಸ್ವರೂಪಡು ಊಲಿತ್ತನಕಲು ದೇವಿ ಸ್ವರೂಪದಕಲು ದೇವತೆ ಸ್ವರೂಪದಕಲು ಮುಕುಲ ಭಾವನೆ ಈರ್ನ ಇದೇ ಬರ್ತದೆ ಫಣೆರಾಪಿಟಿ ಕುಲ್ಲು ನಲ್ಪ ಆಲೋಚನೆ ಮಾಡ್ತೊಂದುಲ್ಲೇರಿ ಮುಕ್ಕಳಿಗೊಂದು ಬೋಡಿತ್ತಿಲ್ಲ ಒಂದು ಬೋಡಿ ಅಂಚೆ ಎಣ್ಣಿನನೇ ಒಂದು ಶಕ್ತಿ ಅದೇ ಇನ್ನು ನಂಗೆ ಈ ರೀತಿಯ ಸಂಕಷ್ಟನು ಎದುರು ಕಡತದು ಬೀಜ ಮಂಡ್ರೆ ಅಂಚಾದೆ ಆ ಪೊಣ್ಣನ ಅಸ್ತಿತ್ವನ ಏನು ಪ್ರಶ್ನೆ ಮಲ್ಪರ ಕೂರ್ಚಿ ಸಾಕ್ಷಾತ್ ಶ್ರೀದೇವಿಯೇ ಆ ರೂಪಡು ನಮ್ಮ ಮಕ್ಕಳಿಗೆ ತೋಜಿದ ಬತ್ತಲಿ ಒಂದು ಸತ್ಯ ರಕ್ತ ಬೀಜ ಆ ಪೊಣ್ಣನೇ ಈ ಪುಗಾರನ್ನುಲ್ಲ ಪುಗಾರ್ ಯಥಾರ್ಥದ ಬಣ್ಣ ಆಂಡ ಅಲೆಗಿಪ್ಪನ ಶಕ್ತಿದಾದ ಆಲು ದೇವಿಯೇ ಅಂದ ಪಣಪುಣಕ್ಕೆ ಸಾಕ್ಷಿ ಇರಗಬೋಡೆ ದಾದಯ ಅಲ್ಪನೇ ಪಾತ್ರರಲ್ಲ ನನ್ನಲ್ಲಿ ಇವರಿಗೆ ಭರವಸೆ ಬರ್ಪು ಜೊತೆ ಖಂಡಿತ ಇಚ್ಚಪ್ಪ ಕಾಡಲಿ ಪುಳಚ್ಚಿನ ಪೊಣ್ಣು ಅಲ್ಲಿ ಶಕ್ತಿ ದೇವತೆ ಪಣಪುನಲ್ಪ ಇವರಿಗೆ ವಿಶ್ವಾಸ ನನ್ನನ್ನು ಬತ್ತೊಂದಿಚ್ಚಿ ಪುರಪ್ಪು ದಾದ ಸರಿಯಾದ ಪುರಾವೆನ ಕೊರ್ಪೆ ಚಂಡ ಮುಂಡೇರಿ ಓಂಟೆಗೆ ಪೋಯಿನಕಲು ಅಖಂಡ ಬ್ರಹ್ಮಚಾರಿಲು ಬ್ರಹ್ಮಚಾರಿನ ಮನಸ್ಸಿನೇ ಉಂತಾದೆ ಅಕ್ಕಲಿನ ಆಕರ್ಷಣೆ ಮಲ್ಪೊಡ್ದಾಡ ಇಂಚಿನ ಶಕ್ತಿಯು ಸಾಮಾನ್ಯ ಶಕ್ತಿ ಚಂಡ ಮುಂಡೇರಿ ಪೊಣ್ಣನ ಬಗ್ಗೆ ಬರ್ತದೆ ಗುಣಗಾನನ ಮಲ್ತೇರಿ ರೂಪ ಲಾವಣ್ಯನು ವರ್ಣನೆ ಮಲ್ತೇರಿ ಈ ಅಡಿ ತಪ್ಪಾಯಿನಕುಲು ಅಕುಲು ಚಂಡ ಮುಂಡೇರಿ ಐದು ಬಗ್ಗೆ ಇರ್ತೆ ತೊಲಂಚಿನ ದಿಟ್ಟ ನಿರ್ಧಾರವು ಆ ಪೊಣ್ಣು ಬೋಡುಂದೆ ಅದೇ ಈರು ಮನಸ್ಸು ಮಲ್ತದಾಡ ವಾ ಪೊಣ್ಣುಲ್ಲ ಬರ್ತದೆ ಈರ್ನ ಆಸರೆಯನ್ನು ಪಡೆಯರೆ ಸಾಧ್ಯತೆ ಉಂಚಿನ ಅಧಿಕಾರ ವ್ಯಾಪ್ತಿ ಇರ್ನ ಮೂಜು ಲೋಕಡೆ ಪೆಂಚ ಸುವಸ್ತು ಈರ್ನ ಅಂಕೆಗೆ ಒಳಪಟ್ಟು ನಾವು ಆ ಪೊಣ್ಣನ್ನು ಪಡೆಯೋಡು ಪಣ್ಪಡ ಉದ್ದೇಶಡು ಇರು ಸುಗ್ರೀವ ಪಣ್ಪಡ ಮಂತ್ರಿನ ಕಡಪುಡಿಯಾರು ಎಡ್ಡೆ ಬುದ್ಧಿವಂತೆ ಸುಗ್ರೀವದಾನೆ ಜೀವಂತವಾದಿ ಬದುಕುದು ಬತ್ತೀರ್ ತೈತಿನ ಪಿರ ಬದುಕಿ ಈರ್ನನ ಕೇಳುವೆ ಇನಿ ಮುಟ್ಟ ತೈತನ ಕಲೆಯಲ್ಲಿ ಒರಿಯಣ ಅಂಡಲ ಈರಿಗೆ ಬದುಕಾರೆ ಅಂತ ಬದುಕೇರ ಸೃಷ್ಟಿ ಮನ್ಪೇರ ಸೃಷ್ಟಿ ಇರಂದತ್ತು ಯಾವ ನಾಲ್ಕು ಬಾಕಿ ತಗಲು ಮಾಡ್ಬೇರೆ ಮದಿಮೆ ನೀರು ಅವ್ವತ್ತೆ ತೈತನ ಏನು ಬದುಕಾರೆ ಸಾಧ್ಯ ಉಂಡಾ ಹೂವು ಅಪ್ಪಾಜಿ ಹಾಲು ಬದುಕದಲ್ಲಿ ಕಣ್ಣೆದುರೆ ತೈತನಂಚಿನ ಸುಗ್ರೀವಾಗಿ ಪಿರ ಜೀವ ಕೊಡ್ತಾನೆ ಬದುಕಾದ ಸರಿ ಉಂತಾದೆ ಸುತ್ತಿಡೆ ಕಡಪಡ ವ್ಯವಸ್ಥೆ ಮಾಡ್ತದೆ ಕೆರ್ಪುಣಲ ಒರಿಪುಣಲ ಬದುಕವನಲ ಆ ಶಕ್ತಿ ಏರಿಗಿಪ್ಪಣೆ ಮಹಾದೇವಿ ಶ್ರೀದೇವಿಗೆ ಮಾತೆ ಒಂಜಿ ವಿಚಾರ ಧೂಮ್ರಾಕ್ಷಿ ಆನ ಕನ್ನಡಿಗೆ ಫಲ ಪುಗೆದಿಂದಿದ್ದನು ಪಗೆನಗಳು ಎದುರು ಬರ್ತಾರದಾನ ಆ ಕಣ್ಣನ್ನು ಬುಳೆಯಿಂದಾನ ಇಡೀ ಪ್ರಪಂಚನೇ ಪುಗೆ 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 ಪುಗೆದಿಂದಿದ್ದು ಗೋಪುಡು ಅಂಚಿನ ವಿಶಿಷ್ಟವಾಯಿನ ವರುಣು ಪಡೆಯನಂಚಿನ ಧೂಮ್ರಾಕ್ಷಿ ಆನ ಎದುರು ಕಣ್ಣು ಬುಲದು ಹೂಂಕಾರ ಮಲ್ಪುಣಗ ಆ ಹೂಂಕಾರುಡು ಅವೇ ತೂವಾದ ಪೋದೈಟು ಪೊತ್ತುದು ಭಸ್ಮಾಯಿ ಅದೇ ಚಣ್ಣ ಉಂಡೇನ ರಡ್ಡು ಜನತ ಪರಾಕ್ರಮಿಲು ಅಂಚನ ವಿಕ್ರಮಿಲ್ನ ರಡ್ಡೆ ಜನತ ರುಂಡನು ಕಾಡ್ತದೆ ಚೆಂಡಾಟ ಗುಬ್ಬೊಡ್ದಾರ ಅಲ್ಲಿ ಏರ್ ದೇವರೇ ಅಲ್ಲಿ ಆದಿಮಾಯೆ ಶ್ರೀದೇವಿ ಜಗತ್ತಿನ ಉದ್ಧಾರ ಮಲ್ಪರ ಬತ್ತನಂಚಿನ ಆ ಮಹಾದೇವಿ ಸಿರಿದೇವಿ ಆದೆ ಯಜಮಾನ್ರೆ ಯಾನೇನ ಕಡೆ ತೊಂಜಿ ಪ್ರಾರ್ಥನೆ ಮಾಡ್ತದೆ ಹೀರೆ ರಾತ್ರ ಒಂದು ತಪ್ಪು ಕಾರ್ಯ ಪಣಪಣಂಚಿನ ಪಾಪ ಪ್ರಜ್ಞೆ ಹೀರೆಗೆ ಬತ್ತನಾಡ ಐದು ಮಿತ್ತದ ಪ್ರಾಯಶ್ಚಿತ ಬಹುಲೈಚಿ ಯಥಾರ್ಥ ವಿಚಾರಡು ಇರಗೆ ಹೊಂಡನಾಡ ಯಾನು ಪಣಪುಡ ತಾದಿ ನೀರು ಪತ್ತೆರನಾಡ ನಮ್ಮ ಮಕ್ಕಳಿಗೆ ಭವಿಷ್ಯ ಉಂಟು ಇತ್ತನ ಈತ ಜನ ಈರ ತೀರ್ಮಾನದ ಮಿತ್ತುಳ್ಳೆ ಈ ಕಠಿಣವಾದ ತೀರ್ಮಾನದಿತ್ತು ಅವೇ ಪಜ್ಜಡು ದುಂಬು ಪೋಯಿರ್ನಾಡ ಮುಟ್ಟೆಟ್ಟು ಏರ್ಲ ತುಯರ್ ದಿಕ್ಕುಡಿಯರು ನನ್ನ ಒಂತ ಪೊರ್ತುಡು ದೇವಿನ ಕೈಗೆ ಮಾತೆಲ್ಲ ತಿಕ್ಕೊಂಡು ಮೆಕ್ಕ ಅವಕಾಶ ಕೊಡೋರ್ಚಿ ನಮ್ಮ ರಕ್ಕಸ ವಂಶನು ಹೀರೆ ನಡೆದು ಸಾಂಕದ ಮಲ್ಲೆ ಮಲ್ತನ ದೈ ಮರ ತಂದೆ ಆ ಮರ ನೀರು ಕಡ್ಪುವರ ನಮ್ಮ ಕುಲದ ಉನ್ನತಿಗೋಸ್ಕರ ಇಪ್ಪಣಂಚಿನ ನಮ್ಮ ರಕ್ಕಸ ವೀರನ ನಾಶ ಆತನ ಮೂಡು ನಷ್ಟ ಆಡಿ ಏತು ಜನ ನಮ್ಮ ಪುಣ್ಯನಗಳು ಕಣನೀರು ಜಪ್ಪವನ್ನುಳ್ಳಿರು ಕೈಪತ್ರ ಕಂಡನನ್ನು ಕಳೆ ಹೊಂದಿರಿ ತಾನು ಪೆದ್ದು ತನ್ನ ಬದುಕಿನ ಕಡೆಗೆ ಆಸರೆ ಅದು ಇಪ್ಪಣಂಚಿನ ತನ್ನ ಜೋಕುలను ಕಳೆವನಂಚಿನ ಆ ವೇದನೆ ಅನುಭವಿಸೋದಿಲ್ಲರಿ ಅಕ್ಕಲ್ಲ ಕಣ್ಣೀರ್ನ ತೂದಾಂಡಲ ಈರ ತೀರ್ಮಾನನು ಬದಲಾವಣೆ ಮಲ್ಪುಲೆ ಅಂಚಾದೀರ್ ದಾನ ಮಲ್ಪುಡುದು ಮಲ್ಪೇಕೇನು ಸತ್ಯ ಬೀಜ ಯಾನ ದುಮ್ಮತ್ತ ಪದ್ಧತಿ ಒಡನದಾದ ಮನ್ಪು ನಿನ್ನ ಅಭಿಪ್ರಾಯ ದಾದ ಒಂಜಿ ತಾದಿ ಪೋದು ಇದ್ದೀನಿ ಪೋದು ಇದ್ದೀನಿ ಅಪ್ಪಿನ ಸಿರಿಪಾದೊಗೆನಗದ ಮಾಪು ನಟ್ಟಿಡದ ಪೋದು ಇದ್ದೇನೆ ಅಪ್ಪಿನ ಸಿರಿಪಾದೊಗೆನಗದ ಮಾಪು ನಟ್ಟಿಡ ಭೇದದಾಂತಿನೆ ಕಾಪುವನ ಸಿರಿದೇವಿ ಮನ್ನಿತದೆ ಸಾದಿ ಒಂದುವೆ ದುಂಬುಗಂದ ಸೀದ ಪಾದರ ರಕ್ತ ಬೀಜನೆ ಆದಿ ನೊಟು ಪನ್ನಗನೇ ಪೋದು ಇದ್ದೇನೆ ಅಪ್ಪಿನ ಸಿರಿಪಾದೋ ಎರಗದು ಮಾಪು ನಟ್ಟುನು ಈತ ದುಂಬು ಬತ್ತದಾತನ ನಣಯಾಣ ದಾದ ಮಲ್ಪೊಡು ಒಂದತ್ತೆ ಇರೇಗ ಪ್ರಶ್ನೆ ಅಂತ ಯೋಚನೆ ಮಲ್ಪೊಡ್ಚು ನರಮಾಣೆ ಆದ ಜನ್ಮಗು ಬತ್ತನಾಯಿ ತಪ್ಪು ಮಲ್ಪುಣ ಸ್ವಾಭಾವಿಕ ಬುದ್ಧಿವಂತೆ ಆ ತಪ್ಪುಡು ತಿದ್ದಿದೆ ನನ್ನ ಬದಲಾವಣೆ ಪರಿವರ್ತನೆ ಇಂಚಿನ ಪಣಪುಡದ ಬಗ್ಗೆ ಚಿಂತನೆ ಮಲ್ಪುಡು ತೆರೆದು ಮಲ್ಪುಣವು ಅಪರಾಧ ತೆರಿಯಂದೆ ಆಪುಣನೆ ಪ್ರಮಾದ ಪರಮೋಸ ಅಂತ ಮಾಡ್ತೀರಿ ಈ ಕ್ಷಣ ಮುಟ್ಟ ಆಯ್ನಲ್ಲ ಪರಮೋಸದ ಮೇಲೆ ಅಪ್ಪೆ ಅವಳು ಉಗ್ರ ರೂಪುಡುಲ್ಲದೆ ಹಾಲಿನ ಸಮಾಧಾನ ಮಲ್ಪುಡು ಯೋಚನೆ ಮಲ್ಪೊಡ್ಚು ಅಪ್ಪೆಗೆ ಜೋಕುಲು ಓ ತಪ್ಪು ಮಲ್ತನಲ್ಲ ಅಪ್ಪೆ ಕ್ಷಮೆ ಕೊರ್ಪನೆ ಅಪ್ಪೆಗೆ ಮಾತ್ರ ಕ್ಷಮಾಗುಣ ಇಪ್ಪುನೆ ಲೋಕದ ಅಪ್ಪೆ ಅದೇ ಲೋಕದಲ್ಲಿ ನಮಲವುಲ್ಲ ಈರೆ ದಾರಂಜನ ತಪ್ಪು ಕಾರ್ಯದು ನನ್ನ ಪ್ರಾಯಶ್ಚಿತನ ಇಜ್ಜಿ ಪನ್ಪುನ ಯೋಚನೆ ಮಲ್ಪುನ ಬೊರ್ಚಿ ಅಲ್ಪರ್ದೇ ಪೋಯಿ ಯಾನೆ ಸಮೇತ ಒಟ್ಟಿಗೆ ಪೋಯಿ ಕದಂಬ ಕಾಡಿಗೆ ಪೋದು ಅವಳು ಏಕಾಂಗಿಯಾದಿ ಪುಣಂಚಿನ ಆರ್ನ ಪಾದದಲ್ಪ ಅಡ್ಡಬೂರ್ದ ಕ್ಷಮೆ ಕೇಳಿದ ಅಪ್ಪೆ ತೆರಿಯಂದ ಮಲ್ತನ ತಪ್ಪು ಕ್ಷಮೆ ಕೊರ್ಲಪ್ಪೆ ಅಂತ ಕೇಂಡ ಆ ಪುಜಿಯಿಂದ ಪಣ ಆ ಅಪ್ಪೆ ಮಾತೃ ಸ್ವರೂಪ ಅಂಚಿನ ಸಿರಿದೇವಿನ ಕಾರ್ಯ ಪತ್ತನಾಡ ಬ್ರಹ್ಮದೇವರ ಈರೆ ಕೊರ್ತನ ಆಯುಷ್ಯ ಮುಗೀಜಿ ಯಜಮಾನ್ರೆ ನನಲ ಉಂಡು ಸಾರ ಸಾರ ಕಾಲ ಈರು ಬದುಕುಡು ಎಂಕಲ್ಲ ಯಜಮಾನಾದಿ ರಕ್ಕಸ ವಂಶವು ಕೊಂಚ ಈರು ಮುಂಡೊಡಿಪುಡ ಗೊಟ್ಟುದೆಲಕ ಈರು ಒರಿಯೋಡು ಈರನ್ನು ಒರಿತೊಳ್ಳು ಪಣಪುಣಂಚಿನ ಆಶೆ ಎಂಕಲ್ಲ ಇದು ಇತ್ತನೆ ಪೋಪುನಾಡ ಈ ಕಾಲಡು ಎಡ್ಡೆಂದು ತುಜನಿಗೆ ನಮ್ಮೊಂಜಿ ಭಜನಾ ತಂಡ ಮಲ್ಪುಗ ಹಾಳು ಬೇಲೆ ಭಜನಾ ತಂಡದೊಟ್ಟಿಗೆ ಭಜನೆಗೆ ವಾದೇವೆಲ್ಲ ಒಲಿದು ಬರ್ತಾರೆ ಭಜನೆ ಪಂಡದೆ ಹಾರ್ಯನೆ ಆರಾಧನೆ ಆರಣ್ಯ ಪೂಜೆ ಮಲ್ಪುಗ ಆ ಪೂಜೆಗೆ ಒಲಿದ ನಂಚಿನ ದೇವಿ ನಂಗೆ ಅನುಗ್ರಹ ಮಲ್ಪರಿ ಶೋಣಿತಾಪುರನು ಪ್ರತಿ ಸ್ವರ್ಗ ಮಲ್ಪುಡಲ್ಪ ಈರೆಗೆ ಆರ್ನ ಅನುಗ್ರಹನೇ ಶಾಶ್ವತವಾದ ತಿಕ್ಕುಡು ಎಂಕುಲ ಈರ್ನ ಸೇವಕರಾದೆ ಈರ್ನ ಪಾದ ಸೇವೆಯನ್ನು ಮಲ್ತು ದಿಕ್ಕುಡು ಬಂದ ಈರಾದೆ ಉಂಡು ಅಂಚಾದೆ ಇತ್ತದ ಬೋಯಿ ಕಥ ಸೇವೆ ಕದಂಬ ಕಾಂತಾರೋಡಿ ಪೊಣ್ಣು ಅಲ್ಲೇನೆ ಪುಗಾರ್ದು ಪುಗಾರ್ದು ಪುಗಾರ್ತೇಡು ಎತ್ತರದ ಗೋಪುರ ಕಟ್ಟದ ಈ ಕುಲ್ಲಾದ ನಾಯಿ ಅಪ್ಪೆ ಅಪ್ಪೆ ಬಿಡು ಅಪ್ಪೆನ ಬಗ್ಗೆ ಅಪ್ಪೆ ಎತ್ತು ನಾವು ನಿಕ್ಕಾಂಡು ಇದಕ್ಕೆ ಯಾನ್ ಪನ್ಪುನ ಲೋಕದ ಅಪ್ಪೆ ಲೋಕದ ಅಪ್ಪೆ ಯಾರು ಯಾರು ಲೋಕದ ಅಮ್ಮೆ ಎಲ್ಲ ಬಾಳಗೀರ ಅಮ್ಮೆರೆ ಅಂದ ಈ ಲೋಕಪುರ ಏರ್ನ ಕೈಟುಂಡು ಇತ್ತ ಏರ್ನ ಆದಿರ ಅಂದ ಅಪ್ಪ ಓವ್ಲ ಪೊರ್ಲದ ವಸ್ತತ್ತು ನಾವು ಯಾನ್ ಬಯಕ್ ನಾವು ತಪ್ಪಂಡ ತಪ್ಪತ್ತು ತಪ್ಪತ್ತ ಅಂಚೆ ನಾವು ಎಂಕ್ ಪೊರ್ಲು ದೋಜು ನಾವು ಎನ್ನ ಸ್ಥಳ ಪೊಡೆ ಎನ್ನ ಕೈತಳಿ ಪೊಡೆ ನಾವು ತಪ್ಪಾಂಡ ತೂತ ಜೆಂಡ మరి పొర్లు ತೋಜಿರುತ್ತೀಯರೆ ಓಹೋ ಪೊರ್ಲು ಉಂಡು ಬಂಡದ ಕೈಟ ಬತ್ತನ ದಾನೆ ಕೊಡು ಅವು ಪೊತ್ತದು ಒಪ್ಪುಂಡು ಅವು ತೂತ ಕೆಂಡವು ಅಂದ ಆ ತೂತಗೊಂಡೇನು ಎಂಚ ಸಮಾಧಾನ ಬಂತು ಎಂಚ ತಣ್ಣು ಬಂತದು ಎನ್ನ ಕೈತಡು ಉಂತವಡು ಬಂದ್ಬಿಡ ಯಾನ್ ತೀರ್ಮಾನದೆ ತೊಂಡೆ ಅಂದ ಈತ ಪೊರ್ಲುಡು ಈ ಕನಗಾಲೇನು ಪುಗಾರಿಯ ಅಂಚೆ ನಾವು ಈ ಇಡೀ ಲೋಕನ ಆಳ್ವಿಕೆ ಅಂದ್ರೆ ಈ ಶುಂಭೆ ದಾಲತ್ತುಂದ ಅಯ್ಯೋ ಈರ ಯೋಗ್ಯತೆ ಎದುರು ಆರನು ಗುಂಡ ಬೇತಿ ಏರ್ಲೆ ಅಂದ ಈ ಪೊರ್ತುಗೆ ಯಾನೊಂಜಿ ಬನ್ನೊಂದುಲ್ಲ ಎಂಚ ಗೊತ್ತುಂಡ ಈ ಎಂಕ್ ಸಂಬಂಧ ಏರು ಅರವತ್ತೆ ಅತ್ತ ರಾಜಕೀಯ ಮಂತ್ರಿಲ ಅಂದದ ಅಂಚಿನ ಏನ ಬಾಡಿ ಪಾತ್ರೆ ಪಲ ಬರವಲ್ಲಿ ಅಂಚನ ಯಾನೊಂಜಿ ಯೋಚನೆ ಒಂದಿನ ಬೇತದಲ್ಲತ್ತು ಒಂಜಿ ಪೊರ್ಲದ ಪೂತ ಗಿಡತ ನಡುಟು ಒಂಜಿ ಮುಲ್ಲದ ಗಿಡ ಇತ್ತು ನಾವು ಏನ್ ಎಣ್ಣಿನಿ ಅಪ್ಪ ನಿಕ್ ಲಡ ಇದಾಗಿಯ ನಿಕ್ ಕಾಜಿನ ಪಾಡೊಂದು ರವಕೇನು ದೊಡ್ಡೊಂದು ಪಾಡಿಗೆ ಿ ತಿರಸ್ಕಾರ ನಿನಗ ಆ ಪೊಣ್ಣು ಬೋಡನ ಯಾನು ಜೀವದ ಆಶೆ ಉಂಡು ಆಸೆ ಪಡ್ತಿನ ವಾಲ್ ಬೋಡೆ ಜೀವದ ಆಶೆ ಇದ್ದಿದ್ದೆ ಯಾನು ಈ ಪಾತ್ರ ಹೊಣ್ಣತ್ತೆ ನಮ್ಮ ವಂಶದ ಬೆಳಗವನಂಚರ ಈರಲ್ಲಿ ಸೂರ್ಯ ದೇವರ ಕೈ ಪುಡಾರೆ ಈರನ್ನು ತೂವಳು ಪನ್ಪಣ ಅಭಿಲಾಷೆ ನಾನು ಈ ಪಾತ್ರ ಬಂಡೆ ಈರ ಮನಸಾಕ್ಷಿ ಒಪ್ಪುಜ ಈರ ಉಪ್ಪು ನೀರಿನ ಫರ್ದಿ ಬದುಕಲಂಚರ ಯಾನೆ ಈ ಶರೀರ ಉಪ್ಪುಡೆ ಈರ ಋಣತ್ತನುಪ್ಪು ಅಲ್ಲ ಆ ಪುಣ್ಣನೆ ಈರ ಇಚ್ಛೆ ಪ್ರಕಾರ ಕಾಡಲ್ಲಿ ಯಾಣ ಹೋಯ್ತಂದು ಬರ್ ಪಾಪ ಕೊಡ್ರೆ ಅವ್ನು ನಿನ್ನರ್ಧ ಸಾಧ್ಯ ಮಾತ್ರ ಬೇಗ ಹೋಯ್ತಂದ ಕ್ಷೇತ್ರ ಒಂದು ಕದಂಬಾವನ ಏಪಲ ಪಾರಿದಾತ ಎತ್ತರಗು ಬೆಳೆಯಿರಂಚಿನ ಮರಕ್ಕಳು ಸೂರ್ಯನ ರಶ್ಮಿಯೇ ಉಳೆಯಬಹುದಂದರಂಚಿನ ಪ್ರದೇಶದ್ದು ಅಂಚಿನಲ್ಪ ಈ ರೀತಿದ ಬಲ್ಪದ ವ್ಯವಸ್ಥೆ ಉಂಡು ಅಂದಾಂಡ ನೆಕ್ ದಾದಾ ಅಂದ ತೆರೆಯಂದರ್ಥ ಈ ಕಾಡಿನವರ ಕಣ್ಣಿನರ್ಥದ ತೂಂಡ ಎಂಚಿನ ಆಶ್ಚರ್ಯ ಶಾಂತಿ ದೇವತೆ ತಾನು ನಿಲೆವಂದಿ ಶಾಂತಿ ದೇವತೆ ತಾನ ನಿಲೆವಂದಿ ಮೂಡ ತಾಂದಿನ ಉದಾರ್ಮೆ ಶಾಂತಿ ದೇವತೆ ತಾನ ನಿಲೆವಂತಿ ಬೂಡು ಆ ಆ ಆ ಆಶ್ಚರ್ಯ ಮಿತ್ತ ಮಿರಿಲೋಕನೇ ತಿರ್ತು ಜಾರ್ತಮೈದಂಡ ಈ ಕದಂಬಾವನ ಇಂಚಿನ ಪೊರ್ಲುಡು ಸೇರ್ದನೆ ಪಂಡದು ಇನಿವುಟ್ಟ ತೆರಿನಾಯಿ ಅನತ್ತು ನಮ ಬರ್ಪುನದಾಲ ಪೊಸತ್ತತ್ತು ಇಡೆ ಏಪಲ ಬರ್ಪುನಕ್ಲೇ ನಮ ಅಂಡ ಇನಿ ಪೊಸ ರೀತಿಯ ಸಿಂಗಾರಾತಂಡತ್ತ ಶಾಂತಿ ದೇವತೆನೇ ವನದೇವತೆನ ಸೇವೆ ಮಲ್ಪೆರ ತಯಾರಾದುಳ್ಳಲ ಜಾತಿ ವೈರ ಜನ್ಮದ್ವೇಷ ಪಲ್ಪುರವು ಕೆಲವು ಪ್ರಾಣಿಗಳನ್ನ ಪುಟ್ಟದ ಮೂಲೊಡದೆ ಬೈದನವು ಮುಲ್ಪವು ತೋಜೊಂದುಜ್ಜಿ ಪಿಲಿತ್ತ ಒಟ್ಟಿಗೆ ಪೆತ್ತದ ಕಂಜೊಂಜಿ ನಲ್ತಂದುಂಡು ಅಲೆ ಅಲೆ ಒಂಜಿ ಮುಂಗುಳಿದೊಟ್ಟಿಗೆ ಒಂಜಿ ಉಚ್ಚು ಸೇರದು ಗೊಬ್ಬೊಂದುಂಡು ಒಂಜೆ ಗೂಡುಡ್ದು ಕಕ್ಕೆಲ ಕೋಗಿಲೆಲ್ಲ ರಾವೊಂದುಂಡು ಅಂಜಾಣನ್ನು ದಾದ ವಿಚಿತ್ರ ಪುಣ್ಯಕ್ಷೇತ್ರದ ಪೂರ ತಾರತಮ್ಯ ಇಜ್ಜಿಗೆ ಆ ವೈರ ಪಂಪನಕ್ಕೆ ಅವಕಾಶ ಇಜ್ಜಿಗೆ ಅಂಟಾಡನು ಪುಣ್ಯದ ನೆಲಾಂಡ ಓಹೋ ನಿಕ್ ಪೂರ ಕಾರಣ ಬೇತದಾಲೊಪ್ಪಿರ ಸಾಧ್ಯ ಯಾರು ವೈನ ಎನ್ನದೇನೋ ವೈರ ಶುಂಭಾಸುರನ ವಾಚ್ಯರೂಪಡು ಪಂಡ್ಯನ ಅವೇ ವಿಷಯ ಆ ಅಪ್ಪೆನ ಸಾಕ್ಷಾತ್ಕಾರ ಈ ನೆಲಟ್ಟಾದುಂಡು ಅಂಚಾದೆ ಇಂಚಿನ ಪೂರ ವಿಸ್ಮಯನು ತೋಜಿರ ಸಾಧ್ಯ ಆತಂಡು ಇಂಚಿನ ಉಪ್ಪಡು ಒಂಜಾತು ಪೊರ್ತು ಆಪ್ಪೆನ ನಾಡ್ದು ಆ ದೇವಿ ಓಲಲ್ಲಾಲೆ ಪನ್ಪುನ ತೂದು ಎನ್ನ ಕಣ್ಣಿನ ಪಾಪರು ಅಲ್ಲ ಕರೆಯೋಣಬೇ ತೂಕ ನಾಡಗದು ಕಲಿ ರಕ್ತ ಬೀಜಿಲ ಕಲಿ ರಕ್ತ ಬೀಜಿಲ ಕಲಿ ರಕ್ತ ಬೀಜಲ ಗರ್ವಡು ಕುಲುದಿ ದೇವಿನ ಗರ್ವಡು ಕುಲುದಿ ದೇವಿನ ತುವಿನ ಕಲಿ ರಕ್ತ ಬೀಜಲ ಆಯೆ ಮಾಯ ನಿಜದಾನಂದ ಮಲತ್ತ ಮಾಯಾ ಸ್ವರೂಪಿಣಿ ಮಾಯ ನಿಜದಾನಂದ ಲೋಕದ ಪಾಲಕಿಯೇ ಆದ ಮಾಯ ನಿಜದಾನಂದ ಲೋಕದ ಪಾಲಕಿಯೇ ಆದ ತೂಯಿನ ಕಲಿ ರಕ್ತ ಬೀಜಲ ಆಯೆ ದಾಯ ಶುಂಭಗ ಮೋಕೆ ಬಲಡ ದಾಯ ಶುಂಭಗ ಮೋಕೆ ಬಲಡ ಮೋಕೆ ಬಲಡ ನ್ಯಾಯ ನೀತಿದ ಕೆರನ ದಾಯ ಶುಂಭಗ ಮೋಕೆ ಬಲಡ ನ್ಯಾಯ ನೀತಿದ ಕೆರನ ತಟ್ಟದ ಪೋಯೆ ತಟ್ಟದ ಪೋಯೆ ಮಲ್ಪುವೆ ಎನ್ನ ಎನ್ನನು ಮಲ್ಪುವೆ ಎನ್ನ ಯತ್ನನು ಇದ್ದೆಲೆಂದದಗ ತೂ ಕಲಿ ರಕ್ತ ಬೀಜ ಗರುವಡು ಕುಲುದಿದೆ ಆ ಆ ಆ ಆ ತೂಯನ ಜನ್ಮನೇ ಸಾರ್ಥಕ ಶುಂಭಾಸುರನಾವಂತ ಕೈಪೆದ ಪಾತಿರನು ಪಾತಿರದಿದ್ದ ಯಾನು ಆಂಡ ಎನ್ನದಲ್ಲಿ ಶುಂಭಾಸುರ ಬಣ್ಣಂಚಿನ ಪಾತಿರ ಒಂಜರ್ಥಡೋ ಎಂಕ ಗೆಲ್ಕೈದ ಮೋನಿನ ತೋಜಾಂಡು ಎನ್ನ ಜೀವನಡು ಈ ಮೇಲನ ತಿಕ್ಕುನೋ ಇಂಬಲನ ತೂಪುನೋ ಇಂಬಲ್ಲ ಕೈತಲ ಉಂತುರಂಚಿನ ಸೌಭಾಗ್ಯನು ಎನ್ನ ಯಜಮಾನಿ ಕೊರತೆ ಪನ್ಪುರೆಗೆ ಸಂಶಯ ಇಜ್ಜಿ ಭಕ್ತಿದ ತುದೇ ಎನ್ನ ಉಡಲಡು ಉರ್ಕರ್ದು ಪರಿತೊಂದುಂಡು ಎಂಚಿನ ಯೋಗ ಮಲತ್ತಾ ಮಹಾಮಾಯೆ ಮಲತ್ತಾ ಸಿರಿದೇವಿ ಸಾಮಾನ್ಯರು ಏತ ಮಲ್ತನ ದಾನೆ ಮಲ್ಲೆ ಮಲು ಲೋಕನು ಕಾಪುನ ಅಪ್ಪೆ ಪನ್ಪುರಡು ಸಂಶಯ ಇಜ್ಜಿ ತೂಯಿ ಬೆಟ್ಟಿಗೆ ತೂಯಿನಕಲ್ಲ ಕಣ್ಣದ ಪಾಪ ಪಾರು ಪಾತೆರ್ನ ನಾಡಾಕಲ ನಾಲೈದ ಪಾಪಜಾರು ಎಂಕಲ ತೆರೆದೋ ತೆರೆಯಂದರೋ ಒವ್ವೋ ಜನ್ಮಡು ಮಲ್ತನಂಚಿನ ಪಾಪ ಪೂರ ಮಲ್ಲ ಕೈತಲ ಬತ್ತು ಉಂತನಗ ಕರ್ಪೂರಗು ತೂಪತ್ತಲೆಕ್ಕ ಪೊತ್ತುದು ಭಸ್ಮಲ ಒರಿಯಂದಲೆಕ್ಕ ಪಾಪಲೇಶಲ ಒರಿಯಂದಲೆಕ್ಕ ದೂರಾದ ಪೋ ಆಹಾ ಆಹಾ ಒಲ್ಪಡ್ದು ಬೈದನು ಮಲ್ಲ ತೊಟ್ಟಿಲ ಮಿತ್ತ ತೂಣುಂದಾಂಡ ದೃಷ್ಟಿ ಎಕ್ಕಂದರೋತ್ತು ಮಿತ್ತಿಡ್ದು ಬೈದನು ಬಂಗಾರದ ತೊಟ್ಟಿಲ್ ಐಟ ಕುಲಂದಲ ಅಂಚಿ ಇಂಚಿ ಇಂಚಿ ಅಂಚಿ ಉಯ್ಯಾಲಿನ ನಡಪ ಒಂದು ಲಾಲು ದಾನೆ ಮಲಿನ ಎಲ್ಲಿಯೊಪ್ಪರಗೇರ್ಲ ತೊಟ್ಟಿಲ್ದೆ ಪಾಡಿದ್ದೀರ ಅಂಚಾದ ತಿಕ್ಕನ ತೊಟ್ಟಿಲ್ದೆ ಕೊಲ್ಲುದು ತೊಂಕೊಂದುಲ್ಲ ಮಲು ಅತ್ತೆ ತೂಪುನಕ್ಲಿಗೆ ಅರ್ಥ ಅವಡು ಕಾಲಬೂಜೆನು ಯಾನು ಒರೊನೆ ದಾಂಟೆರೆ ತೂಯರೆ ಇನ್ನು ತೆರಿಯರ ಸಾಧ್ಯತೆನಾಲು ಪಲ್ಪುನೇನೆ ಕೇವಲ ತೊಟ್ಟಿಲ್ದ ತೂಂಕನಡು ಅರ್ಥ ಮಲ್ಪಲ್ಲ ಮೂಜಿ ಮೋನೆತ್ತನ ಮೂಜಿ ಮುಳ್ಳಿತ್ತನಂಚಿನ ತ್ರಿಶೂಲನ ಪತ್ತೊಂದಲು ಕಾಲಮೂಜಕ್ಕೆ ಯಾರೇ ಜಮಾಂದಿಲ್ಲೇ ನನೋರಿ ಎತ್ತು ಹಾಲ ಮುಂಡುಡುತ್ತನ ಕಣ್ಣು ಮುಚ್ಚಿದುಂಡು ಒಂಜಿ ವೇಳೆ ಬಿಚ್ಚಿಡುಂದಾಂಡ ಲೋಕ ಲೋಕ ಬತ್ತು ನಂಚಿನ ಗೆಂಡ ಇಟ್ಟು ಉಂಡು ಪಲ್ಪನೆಗೆ ಸಂಶಯ ಇಜ್ಜಿ ಇಂಚಿನಪ್ಪೆ ಈ ಕಾಡಲುಂಟು ಏರ್ಲಾಲೆಗೆ ಬೊಡ್ತನಕಲಿಜ್ಜಂದ ನಂಚಿನ ಜಾಗಿಡ ದಾಯ ಕೊಲ್ಲದಲು ಪಣ್ಣನಾಂಡ ಅರ್ಥಾವಂದನಾಕಲಿಗೆ ಅರ್ಥಾವಣೆಯರಣತ್ತುವುದು ಶುಂಬೆ ಮಲಿನ ದಾಯಗ ತೆರಿಗೆ ಶುಂಬಗ ತಿಳುವಳಿಕೆ ಕಡಿಮೆನೆ ನಾಲು ವೇದ ಆಜಿ ಶಾಸ್ತ್ರ ಪದ್ಯನ್ಮ ಪುರಾಣ ಸ್ವಲ್ಪತ್ತಾಜಿ ತತ್ವ 120 ಮೀಮಾಂಸೆಲಿನ ತೆರಿನಂಚಿನ ಶುಂಭಾಸುರೆ ಬಲ್ಲ ಬಗ್ಗೆ ಏತೇತೋ ಏತೇತೋ ಜನಕ್ಕಲು ಪಂಡ್ಯರು ಶುಂಭಾಸುರಡ ಒಂದೇ ಮಲನ ಮದಿಮಾವುಡು ಪಂಪನ ಹಠಬುಂಡ ಬೇತದ ಆಲಜ್ಜಿ ಯಾನು ಏತ ನೀತಿ ಪಂಡಲ ಆಯನ ಕಡೇತ ಪಾತೆರ ನಿಕ್ಕ ತೀರುಂಡ ಆಲ್ನಾಡೆ ಬಿಟ್ಟ ಪೋಲ ಅತ್ತು ಆಪುಜಿ ನಿತ್ತುಂಡ ಪೊನ್ನೆಲಕ್ಕ ವೇಷ ಪಾಡ್ದು ಉಲಾಯಿ ಕುಲ್ಲಲ ಅಂಚಾಡ ದಾದನೆತ್ತ ಅರ್ಥ ಶುಂಬೆ ದಾದನೋ ತೆರಿತೆ ಶುಂಬಗೆ ಇಡಮುಟ್ಟಾಗ ದಾದನೋ ಅರ್ಥಾತನು ಆ ಗುಟ್ಟು ನಾಯೆ ಬುಕ್ಕೊರೆಡೆ ಬುಡ್ದು ಕೊರಿಯರ ತಯಾರಿಗೆ ಅಂತಾದ ಆಯೆ ಪೋಪುರ ತಾದಿಡೆ ಆಯನಾಕ್ಲಿನ ತಯಾರು ಮಾಡ್ತದೆ ಕಡಪಡೊಂದಲ್ಲಿ ಎನ್ನ ಯಜಮಾನ್ಟಡೆ ಯಾನ ಕೈ ತಟ್ಟದ ಭಾಷೆ ಕುರಿದು ಬೈದೆ ಸಾಧ್ಯ ನಾಂಡ ಕೊಂದು ಬರ್ಪೆ ಐತ ಅರ್ಥದಾದ ಆಯಿಗಿ ನಾಂಡ ಜೀವ ಉಡ್ಪೆ ಅಂಚಾದಿದೆ ಬುಟ್ಟ ಬೈದೆ ಬಲಿನ ತುಣಗ ಎಂತ ಎನ್ನ ಅಂತರಂಗ ಪನ್ಪುಡು ಎನ್ನ ಮನಸ್ಸಿನ ಉಲಾ ಹಿಡಿದು ಒಂಜಿ ಸೂಚನೆ ಇಂಕ ತಿಕ್ಕೊಂದುಂಡು ಬಲು ಭಕ್ತಿಗೆ ಮೇಯ್ ಕೊರ್ಪುನಾಲು ಬಲು ಏರಾಂಡಲ ಸುಗಿತ್ತಿರುಂದಾಂಡ ದಾದಪ್ಪ ಪಂಡದು ಮೃದು ಹೃದಯಡುಕ್ಕೇನು ನಾಲು ಏತೇತೋ ಏತೇತೋ ರಕ್ಕಸೆರ ಮೂಲು ಸೈತು ಮುರಿದೇರು ಐಕೆ ಕಾರಣದಾನೆ ಏರ್ಲ ವಿವೇಕಿಲಿಜ್ಜೇರು ಏರು ವಿವೇಕಿಲು ಧೂಮ್ರಾಕ್ಷನ ಆಯನ ಬೆಚ್ಚನೆತ್ತಿರು ಕೊದಿಪ್ಪುನಲ್ಪ ಆಗ ಏರು ಸಂಸಾರ ಏರು ಅಮ್ಮೆ ಏರು ಮಗೆ ಎಂದೇ ಕೆಲವು ಸರ್ತಿ ಗೊತ್ತಾಪಿ ಧೂಮ್ರಾಕ್ಷ ಸೈತು ಪೋಯಿ ಚಂಡ ಮುಂಡೇರು ಎಂಕರದ ಮಿತ್ತಿ ಏರ್ಲೈಕಿ ಬಂದ್ಬಿಡ್ತೀರ ಅಹಂಕಾರದ ತೆತ್ತಿನ ತರೆತವಿತ್ತು ತುಂಬ ನಕ್ಲೆ ಅಂಚಾದ ತೈತೇರು ಎಂಕಲ ಸುಗ್ರೀವಾಗುವಂತ ತೆರೆಯುವು ಆಂಡ ಪ್ರಾಯದ ಪರಬೆ ಮಲ್ಲಿ ತೂಯ್ಲಕ್ಕನೆ ಕೈಕಾರು ಬಿಡ್ತೇ ಪಾಪ ಹಾಗೆ ಎಂಚಿನ ಅಂದು ನನ್ನೆಲ್ಲ ಅರ್ಥ ಆತಜಿ ಅಂಚಾದ ರಕ್ತ ಬೀಜನ ನಡೆ ಅಂಚಾಯರದಲ್ಲಿ ಇಂಬಲನ್ನು ಸುಗಿಪ್ಪಡು ಭಕ್ತಿ ಮಾತ್ರ ಕೊಂದು ಪೋಯರ ತೀರುಣ ತೋಡು ಚತುರ್ಭುಜೆ ಚಂದ್ರಕಳಾವತಂಸೆ ಕುಚೋನ್ನತೆ ಕುಂಕುಮ ರಾಗಶೋಣೆ ಪುಂಡ್ರೇಕ್ಷು ಪಾಶಾಂಕುಶ ಕುಸುಮ ಬಾಡಹುತ್ತೆ ನಮಸ್ತೆ ಜಗದೇಕ ಮಾತಾ ಕಲ್ಯಾಣಿ ಅಪ್ಪೇ ಇರ ಕಾರ್ದಲಿಟ್ಟು ಪಾತ್ರ ಚಂದ್ರಕಾಂತನ ಮೇರು ನೈಸಿರಿ ಚಂದ್ರಕಾಂತನ ಮೇರು ನೈಸಿರಿ ಪಾದದಡಿಟ್ಟೆ ಮೂರೊಂದುಲ್ಲೇ ರಕ್ತಬೀಜಿ ಕಲಾದೇವಿನ ಬಗೆ ಶುಂಭಾಸುರನ ಅರವತ್ತೆ ರಕ್ತಬೀಜ ಎಂದು ಪುದರು ಶೋಣಿತಾಪುರದ ಅಮಾತ್ಯ ಯಾರು ಇರನ ಬಗ್ಗೆ ಕೆಲ ಶೋಣಿತಾಪುರಟ್ಟು ಅಲ್ಪ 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 ಮಾತೆಲ್ಲ ಪಾತೆರಂದುಲ್ಲೇರಪ್ಪೆ ಬಾರಿ ಪೊರ್ಲ ಕಟ್ಟದ ಪೊಣ್ಣು ನಮ್ಮ ಕದಮಾವನುಟು ಉಯ್ಯಾಲದ ಮಿತ್ತು ಕೊಲ್ಲುದು ಪದ್ಯ ಪಣೊಂದು ಪರಿಮಳನು ಪೂರ ಗಾಲಿಡ ಕೊಡ್ದು ಭಾರೀ ಸೊಪ್ಪಡುಲ್ಲೇರಿ ಯಜಮಾನ್ರೆ ಈರ್ನ ಕೈ ಕೊತ್ತೋಡು ಸಂಸಾರ ನಡಪಾವಡು ಪರ್ಪುನಂಚಿನ ಒಂಜಿ ಆಶೆಡೆ ಕೆಲವು ಜನನ ಪೂರ ಪಣ್ಣದ ಕಡಪುಡಿಯರು ನುದಲ ಹೊಸ ವಿಷಯತ್ತೆ ಒಂತೆ ಪರತ್ತು ಆಂಡ ಈರು ಐಕಲ ಮನಸ್ಸು ಮಲ್ತಿಗಾರು ದಾದನ ಒಂಜಿ ಈರ್ನ ತೀರ್ಮಾನಗೆ ಅವ ನಡತನ ಮಾತ್ರ ಇಂಕ ಮದಿಮೆ ಅಂದು ಕೊಂಡರಿಗೆ ದಾದ ಒಂದು ಸ್ಪಷ್ಟ ಎನ್ನಂಚಿನ ಅರ್ಥ ಆತಿಜಿ ಅಂಚಾದ ಈರ್ನ ಬಗ್ಗೆ ಒಂಜಾತ್ ಅಲ್ಪ ಪಂಡ ಇಡೆ ಮುಟ್ಟ ಬರ್ತದೆ ಈರ್ನ ಕಾರಗೆ ನಮಸ್ಕಾರ ಬರ್ತದೆ ಕೇಂಡುಣ್ಣಿ ಈರ್ನ ಬಂಜಿಡ್ದು ಬತ್ತರ ಬಾಲೆಂದೇನಿಲ್ಲ ಅತ್ತೆ ಈರ್ನ ಒಪ್ಪ ಕೊಟ್ಟ ಮೆಗಿಂದೇನಿಲ್ಲ ಅತ್ತೆ ಈರ್ನ ಹಿತೈಷಿ ಈರ್ನ ಬಂಧೂಂದೇನಿಲ್ಲ ಅಂದಪ್ಪೆ ಪುಣ್ಣ ಒರಟು ಈರು ತೋಜುವರು ಈರ್ನ ಅಂಚೆಂಚಿನ ದುಂಬೆಂಚಿನ ಇಂಕ ತೆರೆಯಂದು ಯಾನು ತೂಪುನ ಕಣ್ಣಗೆ ಇರು ಪೊಣ್ಣಾದು ತೋಜೊಂದುಲಾರು ಈರ್ನ ಮುಂಗುರುಡು ಗಾಳಿಡು ರಾವೊಂದುಂಡು ಐತ ನಿರಲೆ ಈರ್ನ ಮೋರಡೆಗೆ ತೋಜು ಅಂತಾದೊಂದು ಶರೀರ ಪಲ್ಪುನ ಉಂಡು ಒಂದು ಯಾರು ಅರ್ಥ ಮಲ್ತೊಂದೆ ದೇಹ ಧರ್ಮ ಅಂದು ಒಂಜಿ ಉಂಡತ್ತೆ ಪೊಣ್ಣ ಧರ್ಮ ಅಂದು ಒಂಜಿ ಉಂಡತ್ತೆ ದೇಹ ಧಾರಣೆ ಮಲ್ತೊಂದು ಪೊಣ್ಣ ಹೊರತು ತೋಜುವಂಚಿನ ಇರು ಈ ಪೊರ್ತುಗು ಒಂಜಿ ಮದಿಮೆ ಪಲ್ಪುನಂಚಿನ ಸಂಸ್ಕಾರಗೂ ಈರಿನ ಉಲೈ ಮಲ್ತೊಂದು ಒಂಜಿ ಹತ್ತು ಜೋಕುలను ಪಡೆದು ಈ ದೇಶಕ್ಕೂ ಐನ ಕಾಣಿಕೆಯಾದ ಕೊರ್ದು ಈರ್ನ ಜನ್ಮನು ಸಾರ್ಥಕ ಮಲ್ಪುನ ಬುಡ್ದು ಭೂತ ಬೇತಾಳಾದಿಲು ತಿರ್ಗುಣ ವಿಷಜಂತುಲು ಪರಪ್ಪುನ ಎಂಕಲುಚಿನ ರಕ್ಕಸೆರು ಉಪ್ಪುನಂಚಿನ ಈ ಜಾಗಡೆ ಈರು ಪದ್ಯ ಪಣ್ಣೊಂದು ಈರ್ನ ಉಯ್ಯಾಲದ ತುಂಕಡನ ಮಲ್ತೊಂದು ಇಂಚ ಕುಲ್ಯರ್ನಾಂಡ ಬದುಕ ಪರ್ಪುನ ವ್ಯರ್ಥ ತೆಪ್ಪೆ ಐನ ದಾಯ ಸದ್ವಿನಿಯೋಗ ಮಲ್ಪುಜಾರು ನೇ ಈರ್ನ ರೂಪಗೂ ಸರಿಯಾಯಿನಂಚಿನ ರೂಪ ಶುಂಬಡ ಉಂಡು ಯಾನು ಪನಯ ಐವಂತೆ ಕಪ್ಪು ಒಂತೆ ಗಟ್ಟಿ ಅಣತಿಗಡೆ ಒಂಜಿ ಆಣ ಬೋಡು ಒಂದು ಪೊಣ್ಣಾಯಿನ ನಾಡುವಲದಾಡ ವರ್ತಮಾನ ಕಾಲಡು ಆಯನಂಚಿನ ಜವನರು ಬೇತೆಜ್ಜರು ಆ ಪರಾಕ್ರಮುಡು ಪರದೇವತೆಯಾದ ಪರಮೇಶ್ವರಗ ಸಮಾನ ಆಯನ ರೂಪದ ಬಗ್ಗೆ ಯಾನು ಪನಯೆ ಅವನ ಐಶ್ವರ್ಯ ಬ್ರಹ್ಮಾಂಡದ ಆಯನ ಕೈತುಂಡು ಅಂಚಿನ ಒರಿ ಕೇನು ನಮಲ್ಲೆನ ಇರು ಬರ್ಪು ನಮಲ್ಲೆನ ತಾಯಿಗ ತಿರಸ್ಕಾರ ಮಾಡ್ತಾರಂದು ತಿರುಗತ್ತೆಪ್ಪೆ ಈ ರಕ್ತಬೀಜನ ಅಂದೆ ರಕ್ತಬೀಜನಕ್ಕೆ ಅಂಗದ ಕಲಕಿನ ರಕ್ತಬೀಜನಕ್ಕೆ ಅಂಗದ ಕಲಕಿನ ಶಕ್ತಿ ಒಂದಿಗೆ ತೆರಿದೆ ಸತ್ಯ ತೆರಿಯರಂದು ಪಂಡದ ತುಂಬುಗು ಬತ್ತದಲ್ಲ ಪೊತ್ತುಡೆ ಈ ರಕ್ತಬೀಜ ಅಂದಪ್ಪೆ ಸುಮ್ಮನ ಮಂತ್ರಿ ಇಡುವರಿ ಅಂದೆ ಸಂಬಂಧಡೆ 60 ಅಂದೆ ಎಡ್ಡೆ ಪಾತೆರುವರಿ ರಕ್ಕಸರ್ನ ಕೂಟುಡ್ಲ ಈತ ಬುರ್ಲುಡು ಪಾತಿರ್ನಕಲಿ ಉಲ್ಲೇರು ಅಯ್ಯೋ ಎನ್ನ ತಮ್ಮಲೆ ಎರಡ್ದೆಚ್ಚ ಪಾತಿರುವೆ ಅಂಡ ಇಂಕಾನು ಹೋಗುವತ್ತಿನ ಇತ್ತೆ ಆರು ಬೈಜೇರು ಮಾತ್ರ ನನ್ನ ಬರುವೇರ ಅಂಡ ಪೊರ್ಲಗಂಟಿದ ಪಾತೆರ ದಾದನೋ ಒಂಜಿ ಸಾಧನೆ ಮಲ್ಪೋಡು ಅಂತ ಉದ್ದೇಶ ಬೈದಿನ ದಾದನೋರ್ದು ಪನ್ಪುನ ಹಿಡ್ದಿಲ್ಲ ವಿದಾಟ್ನ ಕೆಲಸ ಇಂಕ ಜಯ ಆವಡು ಅನ್ನೋ ಉದ್ದೇಶ ನಿನ್ನ ನಿನ್ನ ಮೋನೆಡೊಂಜಿ ಪುರ್ಕಾಸಲ ತೋಜೊಂದು ನಿರೀಕ್ಷೆ ಉಪ್ಪು ನಿಕ್ಕಿ ಆಂಡ ಒಂಜಿ ಸಂಗತಿ ಉಂಟು ಯಾನ ಆಲೋಚನೆ ಮಲ್ತು ಇತ್ತೆ ಅಂಚಿರ್ದು ಬರ್ಪುನಕ್ಲು ಪೂರ ಆಕ್ಲ ಹಾಡ್ಲ ಕೆರ್ಲ ಅಂತ ಬರ್ಪುನಕ್ಲೇ ಬರ್ಪುನೆ ಅಂಡ ಪೊರ್ಲಗಂಟಿದ ಪಾತೆರ ಪಾತೆರ್ನಕ್ಲೆಲ್ಲ ಬರ್ಪೀರಂದು ಗೊತ್ತಾಯನೆ ನೀನಂತೂ ದಾನಗ ಏತ್ತು ಜನ ಉಳ್ಳೇರು ಇಂಕಲಲ್ಪ ಪಾತೆರ್ನಕ್ಲು ಪಾತೆರ್ನ ಕಡಪುಡಿಜಿ ಪೊರ್ತಾಪುಂಡು ಹಾಗೆ ಅತ್ತೆ ನಿನ್ನ ತಮ್ಮಲೆಗಿ ಅಥವಾ ನಿಕ್ಲ ಅರಸಾಗಿ ವಾವ ನಮೂನೆದ ಪೊಣ್ಣ ಮರಲು ಉಂಡು ದಯನೊಂಡ ಏನನ್ನ ಪಡೆಯೋಡು ಅನ್ನೋ ಉದ್ದೇಶ ಮಸ್ತ್ ಜನ ಈ ಅತ್ತಿ ದುಂಬುಲ ಬತ್ತೀರ್ ಮಸ್ತ್ ಜನ ಅಯ್ಯೋ ಪೊಣ್ಣ ಮರಲಜ್ಜಿ ಪೊಣ್ಣ ಮರಲೇ ಈತನಾಟ ಒಂಜಿಲ ಮದುವೆ ಆತಿ ಜಾಯ ಆಂಡಲ ಏನನ್ನ ಬಯಕಿದೆ ಈರನ್ನ ತೋನಗ ದಾದನೋ ಒಂಜಿ ಎಂಕಲ ಪುಣ್ಯ ಮನಸಾತನ ಆಂಡ ನಿನ್ನ ಪಾತೆರ ನಿನ್ನ ಈ ವ್ಯವಹಾರನ್ನು ತೂದಾನಗ ನಿನ್ನ ಬಗ್ಗೆ ಒಂಜಿ ಚೂರು ಆಶ್ಚರ್ಯ ಉಂಟು ರಕ್ಕಸೇರು ಪೂರ ಕಾಯರ್ದ ಮರ ತಲಕ ನಿನ್ನಿತ್ತೆ ಆಂಡ ಒಂಜಿ ಗಂಧದ ದೈಲ ಆಯ್ತು ಅವನು ನಡುಟುಂಡು ಗೊತ್ತಾಯ್ನಿ ಇತ್ತು ಆಂಡ ತುಳಸಿಗೆ ಪೂಜಾ ಹೊಡೆದ ತುಳಸಿ ಓಲುಪೋಡು ಓಲುಪೋಡು ಬೃಂದಾವನಡು ಪೋಡು ಅಂದಿ ಮಸಣದ ತುಳಸಿಗೆ ಪೂಜೆ ಉಂಡ ಅಡ ತುಳಸಿನ ಮಸಣದ ನಡಿಯರುಂಡು ದೂಪೇಡು ನಡಿಯರುಂಡು ಆಂಡ ಆಂಡ ಆ ಪೂಜೆ ಎಡ್ಡೆಯಿಂದ ಆ ಪೂಜೆತ್ತವು ಅದು ನಡ್ಡಗ ಎಡ್ಡೆಂದ್ರೆ ನಡ್ಪುಡಿ ಅಂದಿ ಆಂಡಲ ಪೂಜೆ ಸಲ್ಲುನೆ ಬೃಂದಾವನದ ತುಳಸಿಗೆ ಮಾತ್ರ ರಕ್ಕಸರ್ನ ಕುಲಟಿ ಬೃಂದಾವನದ ತುಳಸಿ ಇತ್ತಿಲೆಕ್ಕ ಅತ್ತು ಕಾಯರ್ದ ಮರತ ನಡುಟಿತ್ತಿನ ಗಂಧದ ದೈ ಇತ್ತಿಲೆಕ್ಕ ಅಥವಾ ಗಂಧದ ಮರ ಇತ್ತಿಲೆಕ್ಕ ಆಂಡ ಇಂಕೊಂಜಿ ಕೆಲಸ ನೆಟ ವಿಶೇಷ ತೋಜುಂದು ಎಂಕಿ ಈ ಕಾಯರ್ದ ಮರನ ಪೂರ ಕಡ್ಪೇರೆಂದ ಆಲೋಚನೆ ಮಲ್ತು ಕುಲಿನಾಲೆ ಅಂಡ ನಡುಟು ಈ ಒಂಜಿ ತಿಕ್ಕದ ಇಲಾ ಇತ್ತ ಒಟ್ಟಿಗೆ ನಾಶಾಪನೆ ಬಂದು ಒಂಜಿ ಬಂಜಿ ಬೇಕೆ ಪಂಡ ಈ ಇತ್ತ ಬತ್ತದ ಪೊರ್ಲಗಂಟೆ ಪಾತೀರಿಯ ಆ ನಿನ್ನ ಅರಸುಗೆ ನನ್ನ ಮದ್ವೆ ಮಲ್ತಿರ್ಲಿ ತುಂಬೋಯಾರೆ ಬಂಗಾರದ ಪಲ್ಲಕ್ಕಿ ಕೊಡುತ್ತದೆ ಕಣತ್ತದತ್ತ ಮಹಾಸೇನಾನಿ ಅಂತಾರೆ ಯಾನೇ ಪುಗೆಲ ಕೊಡ್ತೀರನ್ನು ಶೋಣಿತ ಪುಟ್ಟ ಕುನೋಡುಂದುಲ್ಲೆ ಇತ್ತ ನಿನ್ನ ಪಾತ್ರನ ತೀರ್ಮಾನ ಎಂಕು ಗೊತ್ತಾಂಡ ಅಕ್ರಪೂರ ಬತ್ತನ ಕ್ಲಿಯನಡ ಸೈತದಿರಿ ಕೆಲ ಮಸ್ತ್ ಜನ ಸೈತದಿರಿ ಏರ್ಲ ಒರಿದಿ ಜೇರಿ ಪಿರ ಬೋತಿ ಜೇರಿ ಅತ್ತ ಈ ಒರಿ ಪಿರ ಬೋಡು ಉದ್ದೇಶ ಬೈದಿನಿ ತಾಯಿಗು ಬೋಡ ಅದೇ ಈತ ಪೂರ್ಲುಡು ಬುಲ್ಲಿ ಹಿಡಿದು ಕುಜಾಲ ಹೋಯ್ತಿಲಕ ಪೊರ್ಲ ಗಂಟದ ಪಾತಿರ ಪಾತಿರ ಒಂದಿಲ್ಲ ನೀನು ಪೂರ ಆಲೋಚನೆ ಮಲ್ತದ ನನಗ ಎಂಕು ತೋಜಿನ ಒಂಜಿ ಈ ಜೀವ ಒರಿತ ನೋಡು ಬಂಪನಾಯಿ ಲಡಾಯಿ ವಿಜ್ಜಂದೆ ಪ್ರಾಣ ಬಯಟು ವಿಧ ಬತ್ತಿನಾಯಿ ಈ ಒರಿ ರಣ ಹೇಳಿ ಸರಿ ಸರಿ ಮೇನೆ ಲಡಾಯಿ ಮಲ್ಪೋಡು ಸೃಷ್ಟಿ ಆವಡಿ ಅಂಚ ಬೇಡ ಲಡಾಯಿ ಮಲ್ಪಿರ ಬೋಡಾದಿ ಆಯಾಸವಾಯಿನ ಎನ್ನ ಶರೀರ ವರ ಉಂಟಾದಿ. ಸಪ್ತ ಮಾತೃಕೆರಲು ಚಾಮುಂಡಿ ವಾರಾಹಿ ಇಂದ್ರಾಣಿ ಪನ್ಪುನ ಸೃಷ್ಟಿ ಮಲ್ತೊಡು. ಕೋಟಿ ಕೋಟಿ ಗಟ್ಟಲೆ ಇಡ್ಬಿಟ್ಟು ಅಪಣ ಇಂದಕ್ಕೆ ಪೂರ ಕಾರಣದಾನೆ ಬ್ರಹ್ಮನ ವರನ ಅಪಣ ಐನು ಉಂತಾವನೆ ಎಂಚ ಸರಿ ಇಮ್ಮೆನ ಒಂಜಿ ಬಟ್ಟು ನೆತ್ತಿರ ಭೂಮಿಗೆ ಊರಿರಬಲ್ಲಿ ಐಕ್ ಬೇತೇನೆ ರೂಪಾವುಡು ರಕ್ತೇಶ್ವರಿಯಾದ ವಿಶಾಲವಾಯನ ನಾಲಿಗೇನೆ ಪ್ರಪಂಚ ವ್ಯಾಪಿಯಾದ ಪರಟಿದು ಒಂಜಿ ಬಟ್ಟು ನೆತ್ತಿರ ಬೂರಂದಿಲಕ ಇಮ್ಮೆಗೆ ಬೋಡದು ರಕ್ತೇಶ್ವರಿಯ. ಶರಣು ಶರಣು ಶರಣು. ಎಣ್ಣೆ ಕೊಡ್ತುಂಡು ಮೀಯರ ಗೊತ್ತಿ ಸ್ವಾಮಿ ರತ್ನೇಶ್ವರಿ ಆಯ್ಜ ಆಜಂತ ನಮಸ್ಕಾರ ಕೊತ್ತು ಕಜ್ಜ ಮೀರೊಂದುಂಡು ಸೀರ್ದ ಒಲ್ಲಿದ ಮುಟ್ಲೆ ವಿಶ್ವಕರ್ಮರು ಸೋಮಪಿ ರಕ್ತೇಶ್ವರಿ ಬಲಬತ್ಕಂದ ಲೆಕ್ಕೇಶ್ವರಿ ಗುಂಡಬತ್ಕಂದ ರಕ್ತೇಶ್ವರಿ ಮಾಡೋದು ತುಳುವ ನಾಡು ಮೇರೆ ಒಂದು ಬತ್ತರ ಚಿತ್ರದ ಸತ್ಯ ಇನಿ ಈ ಜಾಗಡು ತುಳುವ ಪೆಜೋಕುಲು ಪತ್ತ ಜನ ಒಟ್ಟು ಸೇರಿಗೆ ಒಂದು ದಿಕ್ಕ ತರಳಿ ತಗ್ಗಾದು ಬೆರಳು ಬಗ್ಗಾದು ಬಲ್ಪಡ ಚಿತ್ರ ಪ್ರಾರ್ಥನೆ ಸೋಮಪಿ ರಕ್ತೇಶ್ವರಿ ಕೇಂದ್ರಿತ ರಮಾಣ ಕಚ್ಚಿದ್ದಿ ಕೈಲಿ ಜಪಡಾಯಿ ಭಂಡಾರ ಕೆರ್ಪಾಯಿ ಭಂಡಾರ ಕೊರ್ಪಾಯಿ ಎಣ್ಣೆ ಮೀಪಾಯಿ ನೀರು ಉಂತಾಯಿ ವಾಣಿ ಪಂಜಿಡು ಜನನ ಬೆರಿಟು ಮರಣ ಉಪ್ಪುಳಿಪಿ ಬಾಣವೆರೆದು ಅನೇಕ ತತ್ವ ಹೆಚ್ಚು ಕಮ್ಮಿ ಏರ ಮೀರ ತಪ್ಪು ತಾಂಗು ಎತ್ತ ಜಪ್ಪೆಲು ವಿಷ ಅಮೃತ ಬರುಬರದುಗಳು ಮನುಷ್ಯ ಮಾತ್ರ ಪಡೆಯರ ಸಾಧ್ಯ ಅಚಿತ್ರ ವಿಚಿತ್ರ ತಟ್ಟಪಾರಲ ಅಮೃತನಿ ಜಾಗಮನ್ನ ಪಾಡುಕೊರ್ಲ ತುಳು ಅಪ್ಪೆಜೋಕನ್ನು ಉದ್ಧಾರ ಮಲ್ಪುಲ ಯಾಳು ಬಂಡು ಪಾರ್ಯತ್ತೆ ತಂತ್ರದಾರ ಬಂಡ್ಬಿ ಪಾರಿಮಲ್ತಲ್ಲ ಸರಾಡೇರು ಬಂಡ್ಬಿ ಪಾರಿಮಲ್ತಲ್ಲ ನಾಲ್ಕು ಗುತ್ತಕ್ಕಲು ಬಂಡ್ಬಿ ಪಾರಿಮಲ್ತಲ್ಲ ನಾಲ್ಕು ಬರ್ಕೆದಕ್ಕಲು ಬಂಡ್ಬಿ ಪಾರಿಮಲ್ತಲ್ಲ ಇಳಿತದಿರಟ್ಟು ಹಿರಿಯಾಕಲು ಬಂಡ್ಬಿ ಪಾರಿಮಲ್ತಲ್ಲ ಈ ಪೊರ್ತುಳು ಈ ಜಾಗೆಡು ಈ ತುಳು ಮನ್ನಡು ಯಾಳು ಬಂಡ್ಬಿ ಪಾರಿಡು ಪದ್ನಾಜಿಗಳ ದೈವ ಪದ್ನಾಜಿಗಳ ದೆಂಜ ಒಂದು ಆಕಾಶ ಬಿಡ್ಲ ಭೂಮಿ ಇಡಲ್ಲ ಭೂಮಿ ಬಿಡ್ಲ ವನವಂಚೋಡಲ್ಲ ವನವಂಚ ಬಿಡ್ಲ ದೇಶತ್ತಿಗಡಲ್ಲ ದೇಶತ್ತಿಗೆ ಬಿಡ್ಲ ಪ್ರತರು ಬಿಡಲ್ಲ ಪ್ರತರು ಬಿಡ ಪತ್ತಿಚಿತ್ತ ಆಯ್ದಾಡಲ್ಲ ಪತ್ತಚಿತ್ತ ಆಯ್ದಾಡ ಉಂಡ ಉಂಟ ಚಿತ್ತ ಮಾಡಡು ಮುಕ್ಕಾಲು ಮೋಜಿಗಳು ಉಂಡಾದ ಮಾಡಬಾರ್ದು ಪತ್ತಪ್ಪ ಜೋಗು ಬ್ರಹ್ಮತ್ವ ನೂದು ಸ್ಥಾನಮಾನ ಒಡಸ್ಥಾನ ಹತ್ತುಗಾರ ಮಗನೆ ಕೂಡಿದಿ ರಾಜ್ಯ ನಂಬುದಿ ಸಂಸಾರ ಪಟ್ಟೆ ಇಷ್ಟೆ ಬಂಧು ಬಾಂಧವ್ಯರ ತನ್ಮಧ್ಯರು ಕುಲ ಕುಟುಂಬ ಮೆಗ್ಗೆ ಫಲೆಯೇ ತಮ್ಮಲೆ ಅರವತ್ತೆ ತಗೆ ತಂಗಡಿ ಆಣು ಪೊಣ್ಣು ಎಲ್ಲಿಯ ಮಲ್ಲ ರಾಷ್ಟ್ರದ ಕುಟುಂಬ ಆರಾಧನೆ ಮಲ್ತೊಂದು ಮೈದಿನ ಸತ್ಯ ನಮ್ಮ ಪಂಚವರ್ಣದ ಮಣ್ಣುಡು ಧರ್ಮನಾಶಾದ ಗೋಪಿನ ಪೊರ್ತುಡು ಅಧರ್ಮ ತರಬೇತಿ ಮೆರೆಪಿನ ಪೊರ್ತುಡು 33 ಕೋಟಿ ದೇವತೆಗಳು ಮೂಜಿ ಮೂರ್ತಿಲು ಒಂಜಾದ ತನ್ನ ದಿವ್ಯ ಶಕ್ತಿಯನ್ನು ಬಾನಗು ರಾಪಾಯಿನ ಪೊರ್ತುಡು ಒಂಜಿ ಪೊಣ್ಣವರವಾದ ತೀರ್ಥಿಗೆತ್ತ ಬತ್ತನತ್ತೆ ಆ ಶಕ್ತಿಯ ಯಾನಿನಿ ಮಿತ್ತ ವಿಲೋಕನು ಬುಡಿಯ ತೀರ್ಥ ಭೂಲೋಕವು ಎತ್ತ ಬತ್ತೆ ಹಕ್ಕದ ಜಾಗೆ ಲೆಪ್ಪದ ಮಣ್ಣು ಗಜಬಾರ್ದು ನೆಲೆ ಹಾಪಿನ ಪೊರ್ತುಡು ದೈವಲಾಯಿನಿ ಕೋಡಿಡು ರಾಜಕೀಯ ಮಂತ್ರಿಗೆ ಪಂಪಿನ ಅಪವಾದ ವರ್ರೆ ಬಲ್ಯತ್ತೆ ಅಪ್ಪೇ ಈ ರಾಜಕೀಯ ಮಲ್ತನ ಎಂಕುಲು ಈ ಮಣ್ಣಡು ತುಳುವ ಮಣ್ಣಡು ಬದುಕೆಲ್ಲ ಸಾಧ್ಯನಾ ಈ ಜಪ್ಪರ ಬಲ್ಲಿ ಎಂದು ಪ್ರಾರ್ಥನೆ ಅಪ್ಪೆ ದೈವ ಒರಿಯನ್ ಲೆತ್ತಿನಿಗೆ ಒರಿಯನ್ ಲೆತ್ತಿನಿಗೆ ಪಂಪಿ ಅಪವಾದ ಬರ್ರೆ ಬಲ್ಯತ್ತೆ ಅವನು ಇಕ್ಕಿಪ್ಪೆರ ಬರ್ಲಿ ಎಂಕ ಬರ್ರೆ ಬಲ್ಲಿ ಏತುವಲ್ಲ ಒಂದು ಕಾರ್ಯಕ್ರಮ ಮಲ್ಪೊಡಣ್ಣ ನೆತ್ತ ಬಿರೋಡು ಮಲ್ಲ ಶಕ್ತಿ ಉಪ್ಪಡತ್ತೆ ಸತ್ಯ ಆ ಶಕ್ತಿದ ಒಟ್ಟಾಯಿನ ಪೂರ ಏರಿ ಅಲ್ಲ ಎದೋಡಿತ್ತು ನಾನೇರ್ ನಕಲು ಪೂರ ನಾನೇ ಅಕುಲ್ ಬಿತ್ತು ಬರ್ಪೇರಿಯನ ದೈವ ತಿರ್ತು ಕೆತ್ತು ಬರೋಡಿಯನ ಕಡೇತ ಬರ್ತದು ಬರ್ಪೇರ್ಡ ಬರ್ಪೇರಿ ಮನಸ್ಸು ಚಿತ್ತ ಈ ಕೋರೋಡಕ್ಲಿ ಮಲ್ಲಜ್ಜಿ ನಮ್ಮ ತುಳುನಾಡದ ಪೂಯಿ ಪುದರ್ನ ಒರಿಪೇರೆ ಮಾಡಾದು ಎಕ್ಕೇರ್ಲ ಮಂಡೆ ವೆಚ್ಚ ಮಲ್ಪುನ ಅಗತ್ಯ ಇಜ್ಜಿ ಅಪ್ಪೆನ ಪುದರ್ ಬಂಡು ಒಂಜಿ ಪುಂಡಿ ಫಲವನ್ನು ಕೊಪ್ಪರಿಗೆ ಪಾಡು ಕೊಪ್ಪರಿಗೆ ನಿಲ್ಕೆ ಮಲ್ತು ಕೊರ್ಪೇನು ಎಂಕುಲು ಮದ್ದೋಡು ಪಾಪ ಈ ಎದುರು ಸಾರಥಿ ಅವಡು ಪಿರವುಡು ಪಾಸಾಡಿಲ ಅವಡು ನಟ್ಟು ಬೇಲ ನಿಕ್ಕು ಮಲ್ಲಜ್ಜಿ ವಾಜಾಗಿಡು ಪೋದ ಅಕುಲು ಪೋದು ಉಂತುವೆರ ಎರಡ ಕೇನೆರೆ ಅಂದ ಅಕುಲು ಬಿದಡುವೆರ ಅಕಲ್ಲ ಕೊಡಿನಾಲಡಿ ಯಾನು ಕುಳ್ಳುದು ಪಂಡಿನ ಪಾತ್ರೆಯನ್ನು ಸತ್ಯ ಮಲ್ತು ಕೊರ್ಪೆ ಆತ ಮಲ್ತನ ರಕ್ತೇಶ್ವರಿ ಉಲ್ಲಾಲೊಂದು ಲೆಕ್ಕ ಅಕಲ್ಲ ಕುಟುಂಬನ ಉತ್ತರ ಉತ್ತರ ಅಭಿವೃದ್ಧಿ ಮಲ್ಪೆ ಗೊತ್ತಿನಾರೆ ನಮ್ಮ ಇಂಜನೇ ಪಾತ್ರೆಯನ್ನು ಪೊರ್ತುದೆಪ್ಪುನ ಸರಿಯತ್ತು ವೇಳ ನೀರೊಂದು ಬತ್ತುಂಡು ಅಂಚಾದ ಯಾನು ಕೂಡ ಈ ಕಾಯನ್ನು ಕುಡಿದು ಮಾಯಡು ಸೇರುತ್ತೆ ಎಂಕು ಸಂದೋಡ ಏನದಲ್ಲ ಬೊಂಡ ಉಂಡ ಬೊಂಡ ಮಂಚ ಅವಡು ದೀತೇರು ರಾಜಸ್ಥಾನಡು ರಾಜೇಶ್ ಅವಲೇರು ಗೊಂಜಿ ಬೂಲೆ ಕೊರಡಪ್ಪೆ ರಾಜಸ್ಥಾನಡು ಇತ್ತಿನ ರಾಜೇಶ್ ಆಳ್ವೇರು ವರ ತಿತ್ತು ಬರ್ಪೇರಿಗನ ತಿತ್ತು ಬರ್ಪೇರಿಗನ ಇಜ್ಜ ರಾಜೇಶ್ ಆಳ್ವೇರು ಸಮೀನಾ ಆಳ್ವೇರು ರಡ್ಡು ಜನ ರಾಜೇಶ್ ಶೆಟ್ಟಿ ಮೂಜಿ ಜನ ಅಪ್ಪೆ ದೇವನು ಕಾಪಾಯರೆ ಬಲ್ಲಿ ಅತ್ತಪ್ಪೆ ಬ್ರಹ್ಮೆ ವಿಷ್ಣು ಮಹೇಶ್ವರಿ ಮೂರು ಜನ ನಿನ್ನ ಶಕ್ತಿ ದತ್ತ ಅಂಚ ಮೂರು ಜನ ಬಪ್ಪು ನಾನು ಎಕ್ಕಡೆ ಪಂಡ್ಯಕ್ಕ ಆತನ ಶಕ್ತಿನ ಬಾನು ರಾಮಾಯಣ ಕೊಡ್ತದೆ ಯಾನು ತಿತ್ತು ಶಕ್ತಿ ಬರ್ತೇನೆ ನೋಡಿದ್ವಿ ಅದೇ ನಗು ಬರೋಡು ಸಮೀನ್ ಆಲ್ವೇರು ರಾಜೇಶ್ ಶೆಟ್ಟಿಯರು ರಾಜೇಶ್ ಆಲ್ವೇರು ಮೂರು ಜನ ತ್ರಿಮೂರ್ತಿಲು ಹೊರ ಮಿತ್ತು ಹೊರ ನನ್ನ ಶಕ್ತಿ ತುಂಬು ಬರಡು ಅಪ್ಪೆ ಅತ್ತ ಈಲಪ್ಪೆ ಆರ್ಲಪ್ಪೆ ಬರಡು ಭಾಗ್ಯಲಕ್ಷ್ಮಿ ತುಂಬು ಬರಡು ಅಮ್ಮ ಎದುರು ಬಲಿ ಮಲ್ಲಜ್ಜಿ ಭಾರಿ ಸಂತೋಷ ಭಾರಿ ಸಂತೋಷ ಎನ್ನನೇ ಕುಟುಂಬ ನನ್ನ ತುಂಬುವುದಾನೆಂದು ಮಂಡ್ಯ ಬಚ್ಚವಲ್ ಕೂಡ ಅಗತ್ಯ ಹೆಚ್ಚಿ ವಾಬೇಲಿಗೆ ಬಿದಣ್ಣಲ ಅಪ್ಪನೇ ನೇವರಿಗೆ ಬಂತದೆ ಎನ್ನ ಗಂಡ ಪ್ರಸಂಗ ಮುಂಡೋಗು ಮುಟ್ಟಾದು ಗೋವಿನಲ್ಪ ಉಪ್ಪಿನಟ್ಟು ಬೋಂಡ ಗೋವಿನಲ್ಪ ಮತ್ತಿನಲ್ಪ ಕಾಲ ತೊಂದರೆ ಇಚ್ಚಿಗೆ ದೈವ ಶಕ್ತಿಯನ್ನು ಬೆರಿಸಾಯ ಉಂಡಿಗೆ ಅಂತ ಹೊಂಟಿ ತೊಳಿಪಾದು ಕೊರಪೇನು ಏಳು ಕಾಲ ಉಂಟು ಆರು ಕಾಲ ಬಿಟ್ಟಲ್ಲ ಕುಟುಂಬವನ್ನು ಒರಿಪಾದು ಕೊರಪೆ ಇಂತಲ್ಲ ಕುಟುಂಬದ ಪುದರ್ನ ಒರಿಪಾದು ಕೊರಪೆ ಜೋಕುಲ ಮನೆಯಲ್ಲಿ ಸುಖ ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲಿಕ್ಕೆ ಅನುಗ್ರಹ ಮಾಡ್ಪೆ ಸ್ವಾಮಿ ಕೀರ್ತಿ ಬರು ರಾಜೇಶ್ ಶೆಟ್ಟಿ ಹನ್ನೆರಡು ಬರು ಕಾರ್ಯಂತೇರಿ ನಮ್ಮ ಇನ್ನಿಂದ ಕಾರ್ಯಕ್ರಮ ಗೀತಕಾಲಿ ಮಲ್ಲ ಕಾರ್ಯಕ್ರಮ ಮಲ್ಪಡಲ್ಲ ಕಾರ್ಯಂತರಿಗೆ ದೇವ ಕಾರ್ಯಕ್ರಮ ಲಾಪುಜಿ ಇಂತೇನೆ ಪ್ರತಿ ಸರ್ತಿಲ ಕಾರ್ಯಕ್ರಮವನ್ನು ಮಲ್ತಂದ ಮೇಲೆ ಮೂಲಿ ಏರ್ಪುರ ತುಳುಕು ಪೊರ್ಬುದೇರ ಅಕಲೆ ಊರಲ್ಲಿ ಗೌರವ ಅರ್ಪಣೆ ಮಲ್ತಂದ ಮೇಲೆ ತುಳುನು ಒರಿಪೇರೆ ಏರ್ಪುರ ಪ್ರಯತ್ನ ಮತ್ತೇರ ಅಕಲ ಬಿರೋಡು ನಿಕ್ಕುಂತುಲೆ ಬೆರಿಸಾಯ ಅದು ಯಾನುಲ್ಲೆ ನಿಕಲ್ಲ ಬೆರಿಯ ಮತ್ತು ಪೋಯಿನಲ್ಪ ಮತ್ತಿನಲ್ಪ ದಳ ತೊಂದರೆ ಯಾವುದಿಲ್ಲ ದೈವದ ರಕ್ಷಣೆ ಉಂಟು ಅಂತ ಕೀರ್ತಿ ಬರುವ ರಾಜೇಶ್ವರ ರಾಜೇಶ್ವರ ತುಂಬಲಿ ಸಂಚಾಲಕರು ಹಿಡಿತ ಪಾಪ ಏತ್ ಪದ್ಯ ತರೆದಿನ ದೇವಿಗೆ ಗೊತ್ತಪ್ಪೆ ಪಾದ ತೆರೆ ಅಂಡ ಪಾದ ತೆರೆ ಒಂದಿಲ್ಲ ಕೈ ರಕ್ಷಣೆ ಯಾನು ಕೊರ್ಪು ಈರು ಮಂಡ್ಯ ಹೆಚ್ಚು ಮಲ್ಪೋಚಿ ಅದ ಬರ್ತ ವರ್ಷ ಬತ್ತಿಗೆರಡುಲ್ಲ ಬತ್ತಿಗೆರಡ ಪರಿಪೂರ್ಣ ಶಕ್ತಿ ಉಂಡು ಮತ್ತೆ ಓಲ್ಗೊಂಡಲ ಮಲ್ಲಜೀರ್ಣ ಬಿರೌಡಿ ಯಾನುಪ್ಪೆ ಇಂದೇ ತೆಲಿಕೆದ ಮೋನಿನ ಒರಿಪಾದು ಕೊರ್ಪೆ ದುಂಬಿತ್ತಿರುವ ಪುದರ್ ಉಂಡ ಅವೆಲ್ಲ ಕೇರಿ ಮುಟ್ಟಲ ಒರಿಪಾದು ಕೊರ್ಪೆ ಪೋಯಿನಲ್ಪ ಪತ್ತಿನಲ್ಪ ಹೂವೆ ತೊಂದರೆ ಯಾವುದಿಲ್ಲ ಆರೋಗ್ಯ ಭಾಗ್ಯರು ಕೊರದು ಉತ್ತರೋತ್ತರ ಅಭಿವೃದ್ಧಿ ಹೊಂದಲಿಕ್ಕೆ ಅನುಗ್ರಹ ಅಲ್ಪೆ ಅನುಗ್ರಹ ಅಲ್ಪೆ ಅನುಗ್ರಹ ನಿಕಲ್ಲಿಗೆಲ್ಲ ಸ್ವಸ್ಥಾನ ಸೇರಲಿ ದೈವ ಮತ್ತು ಬಿರಾಡು ಬರ್ಪುಡು ದೈವಗೂ ಕೊರಡ ಇರೇನು ದೈವ ತಿರ್ತು ಬಂದಾಗ ಕೊಡಲಿ ಗೊತ್ತಿನಾರೆ ಬೊಂಡ ಬೊಂಡ ಉಂಡಾದ ಬೊಕ್ಕ ಯಾನು ಮಾಯಾಡಿದೆ ನೋಡವನು ಅವು ಈ ಸರ್ತಿ ಮಾಯಾಡಿಗೆ ಬರ್ತ ವರ್ಷ ಈ ಜಾಗಡಿ ಇಂಚೆನೆ ಉಂಡ ಅಂಡ ಜೋಡಾಗೇನು ಜೋಡು ಬಂಡಲಿಕ್ಕು ನಾನು ಇರೇನು ಕರಂಚಾವಡ ಏರೇನು ಏನನ್ನ ಪರಿಚಯ ಅಂಡ ಬರ್ತ ವರ್ಷ ಯಾರು ನಿನ್ನೆ ಎದುರುಜ್ಜಿ ಅವಳು ಅನುಮಂಡಗೆ ಏನು ಪ್ರಾಸಡಿಗೆ ಜನ ಬೋಡತ್ತ ಕಿನಾರೆ ವೇಳೆ ನೀರನ್ನು ಬತ್ತಿಂಡು ಇಸ ಇತ್ತಂಡೆ ಏಳು ಕಡಪ ರಾಜ್ಯ ಬರೆದ ಅಮೃತ ಒಂದು ಕೈಗೂಡದು ಕೊಟ್ಟು ನಮ್ಮಿನ ಪುಲಿ ಸಲಿಕಾಡು ಕಂಜಿ ಕೈ ಕಂಜಿ ಮುಡಾಯಿ ಪೆಡ್ಡಾಯಿ ಬೆಡಕಾಯಿ ತನಕಾಯಿ ವಾರಿದ್ರೆ ಕುಂದುವರ ಮನೆಗ ನಮ್ಮಿನ ಗಲಿಗೆ ಮುಡಿಗೆ ತೊಜಿ ಕೊರ್ಪೆ ನಮ್ಮಿನ ಗಲಿಗೆ ಮುಡಿಗೆ ತೊಜಿ ಕೊರ್ಪೆ ಮುಲಿ ಏರ್ಪುರ ಮತ್ತು ಸೇರ್ದಾರ ಹಾಕಲ್ಲ ಬೇರೆ ಯಾನುಬೋದು ಅದೆಲ್ಲ ಕುಟುಂಬ ರಕ್ಷಣೆ ಮತ್ತೊಂದು ವೇಳೆ ನೀರು ಬತ್ತಿನ ಮಾಯನು ಸೇರ್ನತ್ತೆ ಅಮೃತ ಗಳಿಗೆ ಉಂಡಾಡಿ ತಪ್ಪೆ ಅಮೃತ ಗಳಿಗೆ ಕಟ್ಟು ಮನೆ ಬಟ್ಟೋ ಸೇರ್ಲಪ್ಪೆ ಿ ಅಂದ ಇನಿ ಕನಗ ಯಾನಕ್ಕೆ ಏನಂಚಿನ ಪ್ರಶ್ನೆಗೆ ಎನ್ನ ದುಡ್ಡು ಸರಿಯಾದ ಉತ್ತರ ಕೊರಡು ಇದಕ್ಕೇನು ಪ್ರಶ್ನೆಗೆ ಇತ್ತೆ ಪೊರ್ತತ್ತು ಅಂದ ವೈನ ಮಲ್ಪೊಡೊಂದು ಗೊತ್ತಿದ್ರಿ ಭಾಷೆ ಇದ್ದ ನಿಕ್ಲೆಗ್ ಪ್ರಶ್ನೆಗೆ ತರಗರ್ಪುನ ಒಂಜೆ ಅಂದ ಯಾನಕೇನು ಒಂಜೆ ಸುಗ್ರೀವನ ಎನ್ನ ತಾಳ್ಮೆನ ಪರೀಕ್ಷೆ ಮಲ್ಪೊಡ್ಚಿ ಈ ಏರೊಂದು ಸುರುಕುವನು ಏನು ಏರೊಂದು ಗೊತ್ತಾಯ್ತಾ ಇಜ್ಜಿ ಈತ ಜನಕಲ ರಕ್ಷಕನ ಆದಿತ್ರೆ ಮೂಜು ಲೋಕದ ಅರಸು ಆದಿತ್ರೆ ಶುಂಬೇಣ ಎಂಕಲು ನಾ ನಿರಿಲೋಕಡು ಉಂತುಲೆಕ ಇಜ್ಜಿಂದು ಆಣಿ ಒಂಜಿ ಪಾತ್ರ ಬಂಡಿತ್ತೆ ಅಲ್ಪ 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 ಮುಲ್ಪನೇ ಉಪ್ಪುಲೆ ಎನ್ನ ಲೀಲೇನು ಎನ್ನ ಮಹಿಮೆ ಎಂಚಿನ ಐನು ಪೂರ ನಿಕಲು ತೂವೋಡುಂದು ಇಂಗುಲ ವೇಷ ಮಾಜ ಅದು ತೂವೊಂದಿ ಏತು ಜನ ರಕ್ಕಸರು ಬತ್ತೀರಿ ಧೂಮ್ರಾಕ್ಷ ಬತ್ತೆ ಆಯನ ಕೆರಿಯರೆ ಧೂಮಾವತಿ ಆಯ್ ಚಂಡ ಮುಂಡೇರು ಬತ್ತೀರಿ ಅಖಿಲ ಕೆರಿಯರೆ ಮಹಾಕಾಳಿ ಚಂಡಿಕೆ ಅದು ತೋಜಿದು ಬತ್ತೆ ರಕ್ತ ಬೀಜಾಕ್ಯನ ಕೆರಿಯರೆ ರಕ್ತೇಶ್ವರಿ ಅದು ಗೋಚರಿತ್ತೆ ದುಷ್ಟಾನಿತಿನ ಶುಂಭ ನಿಶುಂಭಾದಿಲನ್ನು ಕೆರಿಯರ ಒಡದು ಶಾಂಭವಿ ರೂಪಡು ತೋಜಿದು ಇದೆ ಇಂದು ಎನ್ನ ಮಹಿಮೆ ಶ್ರೀ ಸಿರಿದೇವಿ ಮಹಿಮೆ ಎಂದು ನಿಕ್ಲಿಗೆ ಸಂತೋಷ ಅಂಡತ್ತ ಅಂಡ ಇಡೆಗೆ ಮುಗಿಜಿ ನೇರವಾದ ನನ್ನ ಈ ಸಿರಿಲೋಕಗೂ ಬೋಡು ಮಿರಿಲೋಕಗೆ ಆ ದೇವತೆಲ್ಲ ಒಟ್ಟಿಗೆ ಸೇರಿದು ಸುಖ ಶಾಂತಿ ನೆಮ್ಮದಿ ಇಡು ಎನ್ನ ಪಾದನ್ನು ನೆನೆತ್ತೊಂದು ಅಲ್ಪ ಆಳ್ವಿಕೆ ಮಲ್ತೊಂದು ಬಲ ನೆಮ್ಮದಿ ಆಪುಣು ಶುಭ ಆಪುಣು ಎಡ್ಡೆ ಆಪುಣು. ಅಮ್ಮ ಈ ಸಿರಿದೇವಿನ ಮಹಿಮೆನ ಈ ರೂಪಡು ನನರ ತೂವರೆ ಎಂಕ್ಲಿಗೆ ಭಾಗ್ಯ ಇಜ್ಜ ಅಮ್ಮ ಆಸೆ ಉಂಡು ನಿಕ್ಕು ಅಂಡ ಈ ರೂಪಡು ತೂಯರ ಸಾಧ್ಯ ಇಜ್ಜಿ ನನ್ನ ಬರ್ಪುನಂಚಿನ ದ್ವಾಪರ ಯುಗಟ್ಟು ಶ್ರೀಕೃಷ್ಣನ ತಂಗಡಿಯಾದಿ ಮಾಯೆ ಬನ್ಪುನಂಚಿನ ಪುದಾರಿಡು ಮುಹೂರ್ತ ಮಾತ್ರ ಈ ಪ್ರಪಂಚಡು ತೋಜಿದು ಬರ್ಪೆ ಅಡೆಗೆ ಮುಟ್ಟ ಯಾನು ಅವ್ಯಕ್ತ ಆಪೆ ಮಾಯೆಗೆ ಸಂದನ್ವೆ ನಿಕ್ಲೆ ಗೆಡ್ಡೆ ಆವಡಿ ಶುಭಾವಡಿ ಶುಭಾವಡಿ. ಸಿರಿದೇವಿನ ಮಹಿಮೆ ಅವೇತೋ ರಕ್ಕಸರನ್ನು ಕೆರ್ದು ದೇವಿ ಯಾರನ ಮಹಿಮೆಯನ್ನು ಲೋಕಗೂ ಪೂರ ತೊಜಿಪಾದೇನು ರಕ್ಕಸರನ್ನು ಕೆರ್ನ ಒಂಜಿ ರೂಪಕ ಮಾತ್ರ ಪ್ರಪಂಚಡು ಸಿರಿದೇವಿನ ಮಹಿಮೆ ಪ್ರತಿಯೊರಿಯನ ಜೀವನೊಡ್ಲ ಆಪುಂಡು ಮಾತೆರ್ನ ಮಾತೆರ್ನ ಬದುಕಡ್ಲ ರಕ್ಕಸರು ಬರ್ಪೇರಿಂದ ಅರ್ಥತ್ತು ಸಿರಿದೇವಿನ ಮಹಿಮೆ ಪನ್ಪುನ ರೂಪಕನು ನಮ್ಮ ಜೀವನಡು ಅಳವಡಿಸವು ನೆಂಚಿನ ಪನ್ಪುನಂಚಿನ ತಾತ್ಪರ್ಯ ತತ್ವ ಗೊತ್ತುಪೋಡು ಮಧುಕೈಟ ಬೇರೆ ಬಂಡ ಅಜ್ಞಾನದ ಸಂಕೇತ, ಮಹಿಷಾಸುರೇ ಬಂಡ ಅಹಂಕಾರದ ಸಂಕೇತ, ಶುಂಭ ನಿಶುಂಬೇರೆ ಬಂಡ ಅಧಿಕಾರ ಮದತ್ತ ಸಂಕೇತ, ಚಂಡಮುಂಡೇರಿ ಬಂಡ ಸಾಧನದ ಸಂಗ್ರಹದ ಅಮಲದ ಸಂಕೇತ, ಧೂಮ್ರಾಕ್ಷೆ ಬಂಡ ಬಲತ್ತ ಮದತ್ತ ಸಂಕೇತ, ರಕ್ತಬೀಜೆ ಬಂಡ ಬೊಕ್ಕಲ ಬೊಕ್ಕಲ ಕೊರ್ನ್ಯಾತು ಪುಟ್ಟುನಂಚಿನ ಆಸೆದ ಸಂಕೇತ. ಈ ಶುಂಭ ನಿಶುಂಭ ರಕ್ತಬೀಜ ಮಹಿಷಾಸುರ ಮಧುಕೈಟ ಬೇರೆ ಮೊಕ್ಲಿನ ಪೂರ ಕೆರ್ನ್ಯವು ಅಜ್ಞಾನನು ಪೂರ ದೆತ್ತದು ಅಹಂಕಾರನು ದೆತ್ತದು ಭಕ್ತಿದ ಸಾಧಿದ ಪೋಂಡ ಸಿರಿದೇವಿನ ಅನುಗ್ರಹ ಪುಣು ಪನ್ಪನೆಕ್ ಭಕ್ತಿದ ಸಂಕೇತ ಆಯಿನಂಚಿನ ದೇವೇಂದ್ರಗೆ ಒಲಿನಂಚಿನ ಸಿರಿದೇವಿ ಮಾತೆರ್ನ ಬದುಕಲ್ಲ ಒಲಿದು ಬತ್ತದು ಮಾತೆರ್ಲ ಜೀವನಡ್ಲ ಆಯುಷ್ಯ ಸೌಭಾಗ್ಯ ಸಂತಾನ ನೇನು ಕೊರ್ದು ಆಸ್ತಿಕರನ್ನು ಪೂರ ಕಾಪಾಡದಂದು ಪಂಡೊಂದು ಸಿರಿದೇವಿನ ಮಹಿಮೆ ಇಂಚಿನ ಒಂಜಿ ಈ ಎಡ್ಡ ಆಖ್ಯಾನನು ನಡಪಾದ ಕೊರಿಯರೆ ಅವಕಾಶ ಮಲ್ತು ಕೊರಿನಕಲಿಗೆ ಮೂಲು ನಡಪಾಯಿನಕಲಿಗೆ ಮಾತೆರೆಗಲ ಸಿರಿದೇವಿಲ ಮಹಾಗಣಪತಿಲ ಏಪಗುಲ ಸುಖ ಸೌಭಾಗ್ಯನ್ನು ಕೊರಡು ನಟ್ಟೊಂದು ಕತೆಕ್ಕೆ ಮಂಗಳನ್ನು ಬನಿಯರೆ ಸಭ್ಯರ್ನ ಅಪ್ಪಣೆ. ಶೃಂಗಾರ ಭೂಷಿತಿಗೆ ಶೃಂಗೇರಿ ವಾಸಿನಿಗೆ ಸಂಗೀತ ಸಾಹಿತ್ಯ ಸುಪ್ರೀತಿಗೆ